ರಂಗಸ್ವಾಮಿ ಹಾಯ್ ಮ್ಯಾಮ್, ಊಟ ಆಯ್ತು ಅಂತ ಕೇಳ್ತಾ ಇದ್ದಾರೆ. ಹಾಯ್ ರಂಗಸ್ವಾಮಿ ಅವರೇ, ಊಟ ಆಗಿದೆ, ನಿಮ್ದಾಯ್ತಾ? ಎಂತ ಸ್ಪೆಷಲ್ ಇವತ್ತು? ಸಂಡೇ ಸ್ಪೆಷಲ್ ಊಟಕ್ಕೆ ಏನು ಮಾಡಿದ್ದೀರಾ? ಏನು ತಿಂದಿದ್ದೀರಾ? ನಂದಾಗಿದೆ ಊಟ, ಚಿಕನ್. ಆಯ್ತು ಮ್ಯಾಮ್. ಪಲಾವಾ? ಓಕೆ ಓಕೆ, ಪಲಾವ್. ನಮಗೆ ಗೀ ರೈಸ್, ಚಿಕನ್ ಮತ್ತೆ ಚಿಕನ್ ಚಿಲ್ಲಿ. ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ ಆಯ್ತಾ? ಉಗ್ರಂ ಟಿ ಮಹಾದೇವ್ ಅವರು ಬಂದ್ರು. ಹಾಯ್ ಮಹಾದೇವ್ ಅವರೇ, welcome welcome. ಊಟ ಆಯ್ತಾ ಮಹಾದೇವ್ ಅವರೇ? ವನಸಾಂಡ ಆಂಡ ಆಂಡ್ ವನಸಾಂಡ್ ಇನ್ನು ಚಿಕನ್ ಈರ್ನಾಡೆ ವನಸು. ಲೈಕ್ ಕೊಡದವ್ರು ಲೈಕ್ ಕೊಡಿ. ದಾದ ಸ್ಪೆಷಲ್ ಮನಸ್ಸುಕು? ಇಜ್ಜಿ ನನಾವುಡು ಮನಸ್ಸು. ಎಂಕ್ ಮಾಮೂಲಿ ಕೋರಿ ಅವೇ ಸಂಡೆ ಸ್ಪೆಷಲ್. ಅಂದಂದು ಹೆಚ್ಚ ಜನಕ್ಕೆ ಸಂಡೆ ದಾನಿ ಕೋರಿ ಇಪ್ಪುಂಡು. ಕೋರಿ ಮಲ್ಪುವೆರ್ ಹೆಚ್ಚ ಜನಕ್ಕೆ. ಎಂಗ್ಲೆಲ ಕೋರಿ ಆನ್ಕ್ ಪಂಡ ಅಮ್ಮನಿಲ್ಲಡ್ ಪೋದಿತ್ತೆ. ಅಮ್ಮ ಪಂಡ ಅಟಿಲ್ ಮಲ್ಪೊಚ್ಚಿ ಇಡೆಗೆ ಬಲ ವನಸ್ಕೊಂಡು ಅಂಚ ಅಮ್ಮನವರು ವನಸ್. ಎಮ್ ಎನ್ ಸಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಎಮ್ ಎನ್ ಸಿ ಅವರೇ, welcome. Like ಕೊಡದಿದ್ರೆ ಲೈಕ್ ಕೊಡಿ ಆಯ್ತಾ? ಈಗ ಊರು ಮಂಗಳೂರು, ಮಂಗಳೂರು ಕುಡ್ಲ. ಯಾಕೆ ಮೇಡಮ್ ಸ್ವಲ್ಪ ಡಲ್ ಆಗಿದ್ದೀರಾ? ಏನಿಲ್ಲ ಎಮ್ ಎನ್ ಸಿ ಅವ್ರು, ಏನಿಲ್ಲ, ಹಾಗೇನಿಲ್ಲ. ಜನ ಬರ್ತಾರಲ್ಲ ಈಗ, ಈಗ ಸ್ಟಾರ್ಟ್ ಆದದ್ದು ಅಷ್ಟೇ ಅಲ್ಲ. ಎಲ್ಲರೂ ಮಾತಾಡ್ತಾ ಇರುವಾಗ ನಮ್ಗೆ ಕೂಡ ಬೋರಿಂಗ್ ಎಲ್ಲ ಹೋಗ್ತದೆ. ಈಗ ಸ್ಟಾರ್ಟ್ ಮಾಡಿದ ಅಷ್ಟೇ ನಾನು. ಒಬ್ಬೊಬ್ಬರು ಬಂದು ಮಾತಾಡುವಾಗ ಮತ್ತೆ ಸರಿ ಆಗ್ತದೆ. ಹಾಗೆ ಅಂದೆ ಅಂತ ಹೇಳ್ತಾ ಇದ್ದಾರೆ. ನಂದಿ ಮಂಗಳೂರು, ನೀನವರು ಓಲು? ಯಾವುದೋ ಟೆನ್ಷನ್ ಅಲ್ಲಿ ಇದ್ದಾಗಿದೆ. ಹಾಗೇನಿಲ್ಲ ಹಾಗೇನಿಲ್ಲ, ಟೆನ್ಷನ್ ಎಲ್ಲ ಅದೆಲ್ಲ ಇದ್ದದ್ದೇ ನಮ್ದು. ನಾವು ಹೆಂಗಸರು ಅಂದ್ಮೇಲೆ ಟೆನ್ಷನ್ ಅದೆಲ್ಲ ಇದ್ದದ್ದೇ ಯಾವಾಗ್ಲೂ ಕೂಡ. ಅದು ನಾವು ಬದುಕಿರುವವರೆಗೆ ಇದ್ದೇ ಇರ್ತದೆ ಟೆನ್ಷನ್ ಎಲ್ಲ. ಎನ್ನ ಊರು ಕುಡ್ಲ ಪಡೀಲ ಅಂದೆ. ಹಾ ಹಾ, ಪಡೀಲ್ದಾರ ಇದು. ಸೈಕಾಲಜಿ ಓದಿದ್ದೇನೆ ಮೇಡಮ್, ಫೇಸ್ ರೀಡಿಂಗ್ ಮಾಡ್ತೇನೆ. ಹೌದಾ? ಹಾಗಾದರೆ ಎಂತ ಹೇಳಿ, ನೀವು ಹೇಳಿ. ಫೇಸ್ ರೀಡಿಂಗ್ ಮಾಡ್ತೀರಲ್ಲ, ನೀವು ಹೇಳಿ ಹಾಗಾದರೆ. ಬೃಂದಾವನ ಮ್ಯೂಸಿಕ್ ಮಾಡೋರು. ಹಾಯ್ ಬೃಂದ ಸಿಸ್, welcome. Brinda ಸಿಸ್, ಓ ಕಾಂಪಿಟೇಷನ್ಗೆ ಪೋಂದುಲ್ಲಾರಿ? ಇದು ಎಂಚ ಉಲ್ಲಾರಿ? ಯಾರು ಹುಷಾರುಲ್ಲೇ ಬೃಂದ ಸಿಸ್? ಆಂಡೆ ಚಾನಲ್ ಮೋನೋ ಆಂಡ ಇರ್ನಾ? ಚಾನಲ್ ಮೋನೋ ಆಂಡ? ಬೃಂದಾಕ್ಕೋ ಅಂತ ಹೇಳ್ತಾ ಇದ್ದಾರೆ. ದಾದ ಕಜಿಪು? ಕಜಿಪೋರಿಯೇ ಪೋರಿ. ಇನಿ ಸಂಡೆ ಅಂಚ ಕೋರಿ. ಬಾರಿ ಅಪರೂಪದಾರ್ ಮಾರ್ರೆ. ಅಂದಂದು ನಮ್ಮ ಬೃಂದ ಸಿಸ್ ಬಾರಿ ಅಪರೂಪ ಆತಿರುದು. ಹಾಯ್ ಉಗ್ರಂ ಅಂತ ಹೇಳ್ತಾ ಇದ್ದಾರೆ ಬೃಂದ ಸಿಸ್. ಬೃಂದ ಸಿಸ್, ಈರ್ ಚಾನಲ್ ಮೋನೋ ಆಂಡೆ ಮೊನ್ನೆ ಒಂತೆ ಅವಡಿತ್ತನ್ ಪಂಡರತೆ ಆಂಡೆ. ಹಾಯ್ ಉಗ್ರಂ ಅಂತ ಹೇಳ್ತಾ ಇದ್ದಾರೆ. ಆಂಡಿ ಅಂತ ಹೇಳ್ತಾ ಇದ್ದಾರೆ ಬೃಂದ ಸಿಸ್. ಆಂಡ? Okay okay, congratulation. ಏನು ಯೋಚನೆ ಮಾಡಬೇಡ, ನಾನು ನಿನಗೆ ಸಪೋರ್ಟ್ ಮಾಡ್ತೀವಿ. Thank you, thank you M N C ಅವರೇ. Thank you so much, thank you. ಯಾನ್ ಇವೆಂಟ್ ಉಲ್ಲೆ ಅಂದೆ ಎಕಡೆ ಏರ್ ಪನ್ನಿ? ಮೌನೇಶ್ ಪಾಂಡೆ, ಮೌನೇಶ್ ಪಾಂಡೆ ಒಬ್ಬಟ ಪಾರ್ಟಿಸಿಪೇಟ್ ಮಲ್ದೇರು ಪದ್ಯದ ಒಯ್ತನ ಪಂಡೆ ಪಾತೆರ್ನ ಕೇನು ಜೊತೆ. ಹೋ, ಅಂಚ ಅಂಚ, ಓಕೆ ಓಕೆ. ಹಾ, ಯಾನ್ ಪಾತೆರ್ನ ಕೇನುಜಾ? ಕಟ್ಟೆ ಇಲ್ಲದ ಕೆರೆಯಲ್ಲಿ ತಟ್ಟೆ ತೇಲಿ ಬಂತು ಒಗಟು. ಕಟ್ಟೆ ಇಲ್ಲದ ತೆರೆಯಲ್ಲಿ ಕೆರೆಯಲ್ಲಿ ತಟ್ಟೆ ತೇಲಿ ಬಂತು ಒಗಟು. ನನಗೆ ಉತ್ತರ ಗೊತ್ತಿಲ್ಲವ. ಕಟ್ಟೆ ಇಲ್ಲದ ತಟ್ಟೆಯಲ್ಲಿ ಇದುವಾ? ಕಣ್ಣ ಕಣ್ಣ ಕಣ್ಣು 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 ಕಣ್ಣು. ಬೃಂದಕ್ಕೋ, ಈರು ಅಲ್ಪ ಇತ್ತರು ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಹ್ಯಾಪಿ ದಿವಾಲಿ ದಾದಿ. ಹ್ಯಾಪಿ ದಿವಾಲಿ ಅಂಚ ಇನಿ ಎಂಚ ದೀಪಾವಳಿ ಆಯ್ನಿ ಕಿರಣ್? ಕಿರಣ್ ಎಂಚ ದೀಪಾವಳಿ ಆಯ್ನಿ? Roll number 3 present teacher. Thank you, thank you, thank you. Event sing ಪಂಡ್ರೆ ಅಂದೆ. ಗುಡ್ ಲಕ್ ಇರೆಗ್. ಅವೇ ವಿನ್ನಾದ ಬಲೆ. ಸನಾತನ ಕಿರಣ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಉಗ್ರಂ ಅವರು. ಕಿರಣ್ ಬ್ರೋ ವನಸಾಂಡೆ? ಬೃಂದಸಿಸ್ ವನಸಾಂಡೆ ಯಾನ್ ಪನ್ನೆ ಕೇನು ಜೊತೆ ವನಸಾಣಿ ಬೃಂದಸಿಸ್. ಕೆಸುವಿನ ಎಲೆಯ, ಕೆಸುವಿನ ಎಲೆಯ ಆನ್ಸರ್. ಹೈಟ್ ಟುಲ್ಲೆ, ಹೈಟ್ ಟುಲ್ಲೆರಾ? ಓಕೆ ಓಕೆ. ಹಣತೆ ಅಂತೆ, ಹಣತೆ. ಹೌದಾ ಎಮ್ ಎನ್ ಸಿ ಅವರೇ? ಹಣತೆಯಾ? ಹಣತೆಯ ಕಣ್ಣ? ನಾನು ಕಣ್ಣ ಅಂತ ಹೇಳಿದೆ. ಹಣತೆ ಮತ್ತೆ ಸೂಪರ್ ಅಂತ ಹೇಳಿದ್ದಾರೆ ಸೂರ್ಯ ಟಗರ್ ಅವರು. Thank you Surya, thank you. Like ಕೊಡದಿದ್ರೆ ಲೈಕ್ ಕೊಡಿ ಆಯ್ತಾ. Welcome ಸೂರ್ಯ ಲೈವ್ಗೆ. Welcome ಕಿರಣ್ಗೆ, welcome ಬೃಂದಸಿಸ್ಗೆ, welcome ಮತ್ತೆ ಉಗ್ರಂಗೆ, welcome M N C ಅವರಿಗೆ, welcome ಎಲ್ಲರಿಗೂ ಕೂಡ welcome. ತಟ್ಟೆ ಇಲ್ಲದಕ್ಕೆ ಕಟ್ಟೆ ಇಲ್ಲದ ಕೆರೆಯಲ್ಲಿ ತಟ್ಟೆ ತೇಲಿ ಬಂತು. ಆಕಾಶದಲ್ಲಿ ಚಂದ್ರ. ವಾವ್, ಸೂಪರ್ ಆಗಿದೆ. ಹೌದೌದು, ಕಟ್ಟೆ ಇಲ್ಲಲ್ಲ, ಆಕಾಶಕ್ಕೆ ಕಟ್ಟೆ ಎಲ್ಲಿ ಉಂಟಲ್ವಾ? Super super. Mahadev, Mahadeva brother ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ. Good afternoon and sweet days, all days happy your life ಅಂತ ಹೇಳ್ತಾ ಇದ್ದಾರೆ. ಅವರು ಯೋಗ ಮಾಡ್ತಾರೆ ಕಾಣಬೇಕು. ಕಿರಣ್ ಅವರು ಯೋಗ ಮಾಡಿರ್ಬೇಕು. ನನಗೆ ನನ್ನನ್ನು ಮಾತ್ರ ಯೋಗ ಮಾಡ್ಲಿಕ್ಕೆ ಕೇಳಬೇಡ ಆಯ್ತಾ, ನನ್ಗೆ ಆಗುದಿಲ್ಲ. ನಾನು ಸೂಪರ್ ಕಿರಣ್, ನೀವು ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ. ರಮೇಶ್ ರಾವ್ ಅವರು ಬಂದು ಹಾಯ್ ಮೇಡಮ್, ಊಟ ಊಟ ಆಗಿದೆ ರಮೇಶ್ ಅವರೇ, ನಿಮ್ದು ಊಟ ಆಯ್ತಾ? ನಮ್ಗೆ ಇವತ್ತು ಚಿಕನ್, ಊಟಕ್ಕೆ ಚಿಕನ್ ಇವತ್ತು. ಕಿರಣ್, ಊಟ ಆಯ್ತಾ ನಿಮ್ದು? ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಮ್ಮ ಅವರು ನಗ್ತಾ ಇದ್ದಾರೆ ಸ್ವಲ್ಪ. ಓಕೆ ಮಹಾದೇವ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಬತ್ತೆ ಒಂದು ನವೀನ್ ಬ್ರೋ, ಎಂಕ್ ಬರ್ರೆ ಆಯ್ಜಿ ಕಡೆ ಒಂತೆ ಬೇಲೆ ಇತ್ತಂಡ್. ವಿಡಿಯೋ ತೂಯೆ ಒಂಜಿ ಬೇಲೆದ ನಡುಟು ಇರ್ನ ಆಟಿದ ಒನಸ್ದ ಬಾರಿ ಶೋಕುದ ವಿಡಿಯೋ. ಆಟಿದ ಒನಸ್ ಎಂಕ್ ಖುಷಿ ಆಂಡ್. ಆಟಿದ ಒನಸ್ ಯಾನ್ ಒನಸ್ ಇತ್ತೆ ಅವಾಗ ವಿಡಿಯೋ ತೂನಾಗ ಒನಸ್ಲ ಐತೊಟ್ಟಿಗೆ ಒನಸ್ಲ ಆಂಡ್ ಎಲ್ಲ. ಮಲ್ಲೇಜಿಗೆ ಬೈಯಾಡ್ ಬರ್ಪೇವೆ, ಬೈಯಾಡ್ ಬರ್ಪೆ. ಬೇಲೆ ಪೂರ ಆದಾನಗ ಒಂಚೂರು ಇನಿ ಪ್ರೀತಿಸಿನ ಲೈವ್ ಇಜ್ಜತೆ, ಅಂಚೆ ಯಾನ್ ಒಂಚೂರು ಬತ್ತಿಲ್ಲ ಲೈವ್. ನೋ ವರೀಸ್ ಪನೊಂದುಲ್ಲೆರ್. Thank you, thank you. ಒನಸಾಂಡೆ ಕುಲಲ್ ಬ್ರೋ. ಊಟ ಆಯ್ತಾ ನಿಮ್ದು? ಎಂತ ಪದಾರ್ಥ, ಎಂತ ಸ್ಪೆಷಲ್? ಭಾವ ಬಂದ ಮನೆಗೆ ಅಂತ ಹೇಳ್ತಾ ಇದ್ದಾರೆ. ಭಾವವ ಎಲ್ಲಿಂಟು? ಭಾವ ಬರ್ಲಿಲ್ಲ. ಬಂದರು ಬಂದರು ಭಾವ ಬಂದರು, ಬಂದರು ಬಂದರು ಭಾವ ಬಂದರು. ಟ್ರೆಂಡಿಂಗ್ ಅಲ್ಲಿ ಉಂಟಲ್ಲ ಅದು ಸಾಂಗ್. ಇಜ್ಜಿ ಬಿರಿಯಾನಿ ಆವೊಂದುಂಡು. ವಾವ್, ಬಿರಿಯಾನಿ ಏನಿ ಎಂಕ್ ಇನಿ ಅಮ್ಮನವಳು ಮನಸ್ಸು. ಚಿಲ್ಲಿ ಚಿಕನ್ ಚಿಲ್ಲಿ ಬೊಕ್ಕ ಗೀ ರೈಸ್ ಬೊಕ್ಕ ಕೋರ್ ರೈಸ್ ಅಂಚ ಎನ್ನ ಅಂಚ. 1K special ಬೈಯಡ. ಬಿರಿಯಾನಿ ಇತ್ತೆ 1K special. ಶಂಕಲ್ಪುರ ಬೈದ್ವ ಮಾರ ಬಿರಿಯಾನಿ ಇತ್ತಂಡ. ಎಂಕಲ್ಪುರ ಬೈದ್ವ ಬಿರಿಯಾನಿ ತಿಂದ್ರೆ. ರಮೇಶ್ ಅವರು ಹೋದ್ರಾ? ರಮೇಶ್ ಅವರು ಇದ್ದೀರಾ? ಸಂಗೀತಕ್ಕ ಯಾನ್ ಯೋಗ ಮಲ್ಪೆ ಅಂದ್ ಅವೇ ಪನ್ನಿ ಉಗ್ರಮ್ ಕಿರಂಡ ಪನ್ಪಿನಿ ಯಾನ್ ಅರಡೆ ಆರ್ ಯೋಗ ಮಲ್ಪೇರ್ ತೋಜೋಡು ಉಂದು ಐಕೆ ಎನ್ನೊಂಜಿ ಬಗ್ಗೆ ಮನಚಿ ಯೋಗ ಮಲ್ಪೆರೆ ಯಾನ್ ಪನ್ಪಿನಿ. ಹೌದಾ ಕಿರಣ್ ಬ್ರೋ, ಏನು ಹುಷಾರಿಲ್ವಾ ಅಂತ ಹೇಳ್ತಾ ಇದ್ದಾರೆ. ಏರಿಗೆ ಹುಷಾರಿಜ್ಜಿ? ಕಿರಣ್ ಹುಷಾರಿಜ್ಜ ದಾನೆ? ದಾನೆ ಕಿರಣ್ ಬ್ರೋ ಹುಷಾರಿಜ್ಜಿ? ಇಡೀ ಹಿಡಿದರೆ ಇಡೀ ತುಂಬ, ಬಿಟ್ಟರೆ ಮನೆ ತುಂಬ. ಇಡೀ ಹಿಡಿದರೆ ಇಡೀ ತುಂಬ, ಬಿಟ್ಟರೆ ಮನೆ ತುಂಬ. ಮಹಾದೇವರು ನಗ್ತಾ ಇದ್ದಾರೆ. ಎಂತ ನನ್ಗೆ ಅದು ಅರ್ಥ ಆಗ್ಲಿಲ್ಲ. ಹಿಡಿ ಹಿಡಿದರೆ ಗೊತ್ತಿಲ್ಲ, ಅದು ಗೊತ್ತಿಲ್ಲ ನನ್ಗೆ ಎಂತ. ಮೈಸೂಡಿಯಾ? ಹಿಡಿಸುಡಿಯಾ? ಸರಿಯಾ? ಹಿಡಿಸುಡಿಯಾ? ಅಡಿಪುನ ಮೈಸೂಡಿಯಾ? ಅವರು ಕನ್ನಡವಾ ಅಂತ ಎಮ್ ಎನ್ ಸಿ ಅಲ್ವಾ? ಎಮ್ ಎನ್ ಸಿ ಹಿಡಿಸುಡಿಯಾ? ನೋಡಿ ನಮ್ಮ ನವೀನ್ ಬ್ರೋ ಇದ್ದಾರೆ, ಅವರು ಹುಷಾರಿದ್ದಾರೆ ಅದರಲ್ಲೆಲ್ಲ. ಅವರು ಒಗ್ಗಟ್ಟು ಕೇಳ್ತಾರೆ, ಕ್ವಶನ್ ಕೇಳ್ತಾರೆ ಅವರು. ಕಿರಣ್ ಬ್ರೋಗು ಗೊತ್ತುಜ್ಜಿ ಒಂತೆ ಹುಷಾರುಲ್ಲೆ ಪಂಡೇರು. ಕಿರಣ್ ಬ್ರೋಗು ಗೊತ್ತುಜ್ಜಿ ಒಂತೆ ಹುಷಾರುಲ್ಲೆ ಪಂಡೇರು ಅಂತೆ. ಪೋಲಿರಿ ಕಿರಣ್ ಬ್ರೋ ಪೋಯಿರ ಅಂದ್ ಮಾರ್ರೆ. ಏನಲ್ಲ ಇವಳು ಹೊರಾನಿ ಜನ ಕಮ್ಮಿ ಆಪಿನ್ ಮಾರ್ರೆ. ಹೌದಾ ದಂದೆ ಗೊತ್ತಾಪುಜಿ. ಪೊರಕೆಯಾ? ಹೌದು, ಪೊರಕೆಯಾ ಅಂತ ಕೇಳುದು ನಾವು ಕೂಡ. ಸರಿಯಾ ಉತ್ತರ? ಎಮ್ ಎನ್ ಸಿ ಅವರೇ ಉತ್ತರ ಸರಿಯಾ? ಎಮ್ ಎನ್ ಸಿ ಅವರೇ ಉತ್ತರ ಸರಿಯಾ? ಅಂದ ಇಲ್ಲಿ ಏನೋ ಸಮಸ್ಯೆ ಇದೆ ಸಂಗೀತಕ್ಕ. ಹೌದೌದು, ಸಮಸ್ಯೆ ತುಂಬಾ ಇದೆ ಇಲ್ಲಿ, ತುಂಬಾ ಸಮಸ್ಯೆ ಇದೆ. ಅದು ಏನಂತ ನನಗೆ ಗೊತ್ತಾಗುದಿಲ್ಲ ಮಾರ್ರೆ, ಹಾಗೆ ಆಗಿದೆ ಸಮಸ್ಯೆ. ಸಮಸ್ಯೆಗೆ ಪರಿಹಾರ ಬೇಕೀಗ. ಹೊರಾಣಿ ಜನ ಕಮ್ಮಿ ಆಪೇರಿ ಎಂಚಿನಂದು ಗೊತ್ತಿಜ್ಜಿ. ಪೋಯಿ ವಾರ ಫುಲ್ಲು ಒಂತೆ ವೈರಲ್ ಇತ್ತಲತೆ, ಅದಕ್ಕೆ ಎಂಚ ಹೊರಾಣಿ ಕಮ್ಮಿ ಆಯ್ರ ಅಂದ್ ಅವ್ಲ ಗೊತ್ತಿಜ್ಜಿ. ಸೈಯಡ್ ಒಂದು ಬತ್ತಿನ ಜನ ಉಂತುಜಿ. ವೈರಲ್ ಬಡ್ಚಿ ಅಣ್ಣ ಬರ್ತೀರಲ್ಲ ಇತ್ತೆ ಎಕಡೆ 0 ತೋಜನ್ ಇತ್ತದ ಒಂಜಿ ತೋಜನ್ ಇತ್ತೆ 5 ತೋಜನ್ ಉಂಡು. ನನ್ನ ವರ್ತೆ ಒಂತೆ ಬರ್ತಾರೆ 0 ತೋಜುಂಡು. ದಾದ ಸಮಸ್ಯೆ ಉಂಡು ಅಂತ ಹಿಂಗೆ ಗೊತ್ತಿಜ್ಜೈ. ದಾದನ ಒಂಜಿ ಸಮಸ್ಯೆ ಉಪ್ಪು ಉಪ್ಪಂದೆ ಕುಲ್ಲಂದು ಮಾತ್ರ. ಇಜ್ಜಿನ ಹೊರನೆ ಜನ ಎಂಚ ಕಮ್ಮಿ ಆಪಿನಿ ಅತ್ತೆ. ಇತ್ತೆ ಆಜೆ ಕಾಜಿ ತೋಜುವೆರು. ಆಟಿ ಅವ್ವೆ ಆಟಿ ತಿಂಗಳು ಆಟಿದ ಅಂದಂದ ಆಟಿದ ಮಹಿಮೆ ಹೆಚ್ಚಿನ. ಆಟಿದ ಆಟಿದ ಫಸ್ಟಿಗೆ ಜನ ಜಾಸ್ತಿ ಇತ್ತೀರಿ ಕುಲ್ಲಲ್ ಬ್ರೋ. ಸಡನ್ ಅದು ಜನ ಕಮ್ಮಿ ಆಯ್ರು ಗೊತ್ತುಂಡೆ. ದೀಪ ದೀಪವಾ ಆನ್ಸರ್? ದೀಪ. ಒಂಜಿ ಲಿಂಬೆ ಪುಳಿ ಒಂಚು ಕಟ್ಟೊಡಿಯೇ ಅಂದಂದು ಕಟ್ಟುಡು ಕಟ್ಟುಡು ಒಡೆ ಕಟ್ಟುಡು ಮೊಬೈಲ್ ಕಟ್ಟು ತಿರ್ಗುಡು ಅವು ಯಾರು ದೇವ. ದೀಪ ಅಂತೆ ಆನ್ಸರ್, ದೀಪ ಅಂತೆ. ಒಂಜಿ ಲಿಂಬೆ ಪುಳಿ ಮುಂಚಿ ಪೂರ ಕಟ್ಟುಂಡ ಪೊಕ್ಕಡೆ ದಾಯ ಲಿಂಬೆ ಪುಳಿ ಕಾಸು ಕೊರ್ಪಿನಿ. ಲಿಂಬೆ ಹುಳಿ ಕಟ್ಟುಂಡಲ ವೈಟ್ ಇದೆ ಇದೆಲ್ಲ ಒಂದು ವೈರಲ್ ಮಲ್ಪುಜಿ. ಅಗಲಿಗೆ ಏಪ ಬೋಡು ಅಪಗ ಮಾತ್ರ ವೈರಲ್ ಮಲ್ಪುಡು. ಮಲ್ಲಿಂಜಿ ತೂಕ ಎಂಜಿ ಏತ್ ಜನ ಬರ್ಪಿರಿ ಒಂದೆಂತ ಆಂಡಲ ಯಾವಡು. ಈರ್ ಕೆಬಿತ ಡೈಲಿ ಚೇಂಜ್ ಮಲ್ಪೋರತೆ ಆನ್ಲೈನ್ ದಿನ ಅವೇನು ಕಟ್ಟಲೆ. ಈರ್ ಕೆಬಿತ ಡೈಲಿ ಚೇಂಜ್ ಮಲ್ಪೋರತೆ ಆನ್ಲೈನ್ ದಿನ ಅವೇನು ಕಟ್ಟಲೆ. ಸತ್ಯ ಅವು ಇತ್ತೆ ಗುದನಾಮಣಿ ಐಕುದು ಚೇಂಜ್ ಮಲ್ದುಜಿ. ಇನಿ ಐಕ್ ರಡ್ದಿಲ್ಲ ಚೇಂಜ್ ಮಲ್ತೊಂದು ಇಜ್ಜಿ. ಏನೇ ಸಮಸ್ಯೆ ಇದೆ ಇಲ್ಲಿ ಸಂಪರ್ಕಿಸಿ. ಉಗ್ರಂ ನಗ್ತಾ ಇದ್ದಾರೆ. ಒಂದು ಅವೇನೆ ಕಟ್ಟೋಡ ಅವನಿಜಿನಲ್ಲ. ಒಂಜಿ ದಿನ ವರದಲ್ಲೇರು ಅಂದಂದು ಒಂಜಿ ದಿನನ ರಡ್ಡು ದಿನನ ಪೊಕ್ಕಡೆ ಕೆಬಿತ ಪೊರಡಿ ಮಕ್ಕೋಡೆ ಮಲ್ಲಪ್ಪ ಕೆಬಿತ ಪಾಡೊಂದಿತ್ತೆ ಪಾಡ್ ಬೈದಿತ್ತೆ. ಓಲ್ ಜನ ಇತ್ತೆ ಆಲ ಜನ ಇಜ್ಜೆ. ಈರೆ ಮಲ್ಪುನೆ ಬಿರಿಯಾನಿ ಕುಲಲ್ ಬ್ರೋ, ನವೀನ್ ಬ್ರೋ ಈರೆ ಬಿರಿಯಾನಿ ಮಲ್ಪುನ ಅತ್ತು ಬೇತೆ ಹೇಳಲ್ಲ ಆರ್ಡರ್ ಕೊಡ್ತೀನ ಬಿರಿಯಾನಿದ. ಖಾಲಿ ಬಿರಿಯಾನಿ ಮಾತ್ರನೇ ಬಿರಿಯಾನಿ ಕಬಾಬ್ ಒಂಜಿತ್ತು ನಾವು ಎಡ್ಡೆ ಆಪುಜ ಬಿರಿಯಾನಿ ದೊಟ್ಟು ಒಂಜಿ ಕಬಾಬ್ಲ ಬೋರ್ಡ್ ಮಾರ್ರೆ ಅತ್ತಿಯೇ ಪನೊಂದುಲ್ಲೇರು. ಎಂಕ್ಲೆನ ಫ್ರೆಂಡ್ ಉಂದೆ. ಹಾ ಓಕೆ ಓಕೆ ಫ್ರೆಂಡ್ ಉಲ್ಲೇರಾ. ಒಂಜಿ ದಿನ ದಾದ ಆಂಡ್. ಹಾ ಒಂಜಿ ದಿನ ಅಂದಾರು ಒಂಜಿ ದಿನ ಪಂಡೇರು ಒಂಜಿ ದಿನ ದಾದ ಆಂಡ್ ಪಲ್ಲೆ. ನವೀನ್ ಬ್ರೋ ಒಂಜಿ ದಿನ ಪಂಡೇರತ್ತೆ ಒಂಜಿ ದಿನ ದಾದ ಆಂಡ್. ಒಂಜಿ ದಿನ ಕೆಬಿ ತನಕ ಅಂತ ಕಟ್ಟೋಡು ಬನ್ಬಿನಾರ್ ವೀಡಿಯೋಡು ಟೊಪ್ಪಿ ದೀದ್ ಇತ್ತೆ ಅತೆ ಆಯ್. ಆ ಹಾ ಹಾ ಆರಾ ಓಕೆ ಓಕೆ ಆರ್ ನಾಳೆ ಕೊಡಿನಿ ಬಿರಿಯಾನಿಯಾ. ಅಲ್ಲೇ ಒಂಜಿ ದಿನ ದಾದ ಆಂಡಿಗೆ ಉಗ್ರಂ ಕೇನೊಂದುಲ್ಲೆ. ಒಂದೇ ಒಂದು ಆಸೆಯು ಆನ್ಲೈನ್ ಹತ್ತು ಒಂಜಿ ದಿನ ಆನ್ಲೈನ್ ಹತ್ತು ಒಂಜಿ ದಿನ ಪಂಡೇರ ಹೆಂಗ್ ಅರ್ಥ ಇಜ್ಜಿ. ಆನ್ಲೈನ್ ಹತ್ತು ಒಂಜಿ ದಿನ ಬನ್ನಿ. ಓ ಅವು ಮಿಸ್ಟೇಕ್ ಆಯ್ನಾ. ಆ ಈರ್ ಕೆಬಿತ ಡೈಲಿ ಚೇಂಜ್ ಮಲ್ಪೊರತೆ ಒಂಜಿ ದಿನ ಅವೇನು ಕಟ್ಟಲಿ. ಹಾ ಹಾ ಅಂಚ ಅಂಚ ಗೊತ್ತಾಂಡ್ ಗೊತ್ತಾಂಡ್. ಅವು ಆನ್ಲೈನ್ ಇತ್ತಿನ ಅವು ಹತ್ತು ಒಂಜಿ ದಿನ. ಹಾ ಹಾ ಇತ್ತೆ ಅರ್ಥ ಆಂಡ್. ಎಸ್ ಎಸ್ ಹಾ ಅವು ಅರ್ಥ ಆರೆ ಪೊರ್ತಾಂಡ್ ಮಾರ್ರೆ ಅರ್ಥ ಆನಗ ಪೊರ್ತಾಂಡ್ ಅವು. ಯಾನದ ಒಂಜಿ ದಿನ ಒಂಜಿ ದಿನ ಯಾನಲ ಸಪೋರ್ಟ್ ಮೆಸೇಜ್ ಅಂದ ಎನ್ನಿಯ ಬೊಕ ಉಗ್ರಂ ಕೇಂಡಿರತ್ತೆ ಒಂಜಿ ದಿನ ಪಂಡದ ಅದನ್ ಅಂಚ. ಅತಿಲಿಪ್ಪೆರ್ ಉಗ್ರಂ. ಆ ಟೈಪಿಂಗ್ ಮಿಸ್ಟೇಕ್ ಮಲ್ಲಿಜ್ಜಿ ಅವು ಆಪುಂಡು ಟೈಪಿಂಗ್ ಮಿಸ್ಟೇಕ್ ನಮ್ಮದು ಟೈಪಿಂಗ್ ಮಿಸ್ಟೇಕ್ ಆಪುಂಡು. ಒಂದೇ ಒಂದು ಆಸೆಯು ನಿನ್ನ ತೋಳಲಿ ಬಳಸಲು. ಒಂದೇ ಒಂದು ಬಯಕೆಯು. ಬರಡು ಕಟ್ಟುನ ಅಂದ್ ಲೈವ್ ಜನ ಬರ್ಪೇರ ಕಟ್ಟಿ ಬೆಡಿಗೆ ಅವರ ಪೊಕ್ಕಡಿ ದಾಲಿಜ್ಜ ಪುರ ಬತ್ ಬತ್ತಿನಕುಲು ಬರ್ಪೇರ ಅಂಚ. ಬತ್ತಂಡ ಜನಕ್ಲೆನ್ ಉಂತಾರ ಅಂಚ ಬರೊಂದೆ ಉಪ್ಪುವೆರ್ ಒಂಥರ ಬೈಜಿರಿ ಇಜ್ಜಿ ಅಂಚ. ಲೈಕ್ ಕೊರಿ extra. Thank you, thank you Naveen bro, thank you so much, thank you, thank you. ನನ್ನ ಬೈಯಡ್ 7 ಗಂಟೆಗೆ ಲೈವ್ ನವೀನ್ ಬ್ರೋ. ಏ ಕಿರಣ್ ಪೋಯಿರತೆ ಅಂಚನೆ ರಮೇಶ್ ಕಿರಣ್ ಬ್ರೋ ಅಕುಲು ಪೂರ ಪೋಪಿನಕುಲು ಅತ್ತು ಒಂಜಿ ಮೆಸೇಜ್ ಪಾಡ್ದು ಪೋಂಡ ದಾದನ ಮಿಸ್ಟೇಕ್ ಉಂಡು ಇಜ್ಜಿಂಡಲ. ಅಂದ ಅಂದ ಅಂದ್ ಆನ್ಲೈನ್ ಬರಿತಿನಾರ್ ಆನ್ಲೈನ್ ಪಾಡೋಡು ಎಂಚಿನ ಬರೀತೇರು ಅವು ಅತ್ತಿಗೆ ಒಂಜಿ ದಿನ ಅಂದ್ ಒಂಜಿ ದಿನ ಕಟ್ಟಲೆ ಅಂದ್ ಅಂಚ ಅಂದ ಅಂದ ಅಂಚ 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 ಪನ್ನೆ ತುಲೆ ಇತ್ತೆ ತುಲೆ ಒಂಜಿ ಇಪ್ಪುಂಡು ಖಾಲಿ ಓಡೆ ಪೋಯೆರ್ ಪೂರ. 7 ಶಾರ್ಪ್ ಅವು 7 ಲೈಕ್. ಸಂಡೇ ಅತೆ ಬಿಸಿ ಇಪ್ಪುವೆರ್ ದಾಲೆಜ್ಜಿ ಪೊಕ್ಕಡೆ ಸಂಡೇ ಎಲ್ಲ ಬಿಸಿ ಇಪ್ಪುಜೆರ್ ಸಂಡೇ ಪೂರ ಆನ್ಲೈನ್ ಇಪ್ಪುವೆರ್ ಹೆಚ್ಚ ಯೂಟ್ಯೂಬ್ಡ್ ಇನ್ಸ್ಟಾಡ್ ಫೇಸ್ಬುಕ್ ಪೂರ ಉಪ್ಪುವೆರ್. ಆಂಡ ಎನ್ನ ನೆಟ್ವರ್ಕ್ ಸರಿ ಇಜ್ಜಿ ದಾದನ ತುಲೆ ಇತ್ತೆ ಝೀರೋ ತೋಜುಂಡು ತುಲೆ ಅಂಚ ಬರ್ಪೆ ಪಿರ ಪಿರವುಡು ಪೋದು ಬರ್ಪೆ ಅಲ್ಪ ಅಲ್ಪ ಒಂಚೂರು ಉಂದಾಪುಂಡು ತೂದು ಬರ್ಪೆ ಅಲ್ಪ ಜನ ಬರ್ಪೆರ್ ಅಂದ್ ಪಿರವುದಲ್ಪ ಅತತ್ ಮುಲ್ಪ ದಾದನ ಇದೆ ಯಾನ್ ಉಪ್ಪುಜಿ ಅಂಡ ಕುಲ್ಲೆರೆ ಯಾನ್ ಕಾಣೆಲ ಒಂಚೂರು ಅಲ್ಪನೆ ಇತ್ತೀನಿ ಬೊಕ ಅಲ್ಪ ಸರಿ ತೋಜಿಪಾವುಂಡು ಉಂತುಲೆ. ಇಜ್ಜಿ ಎಂಕಲ ಏರ್ಲ ಬೈಜೆರ್ ಏರಿಗ್ಲ ಏರ್ಲ ಇತ್ತಿಜೆರಾ ಅಚಲ ಪೂರ ಬೊಲ್ಲೊಡು ಪೂರ ಬೊಲ್ಲೊಡು ಪೋತುಂಡು ತೋಜೋಡು ಡೌಟ್ ಎಂಕ್. ರೆಗ್ಯುಲರ್ ದಕುಲು ಎಂಕ್ ರೆಗ್ಯುಲರ್ ದಕುಲು ಇಜ್ಜೆರಿಯೇ ದಾಯೆ ಗೊತ್ತುಂಡು ಅಕ್ಲೆಗ್ ಎನ್ನ ನೋಟಿಫಿಕೇಶನ್ ಬರ್ಪುಜಿ ಎಕ್ಕಡ್ ಒಂಜಿ ರಡ್ಡ್ ಜನ ಬತ್ತ್ ಪಂಡೆರ್ ಎನ್ನ ಉಂದೆಟ್ ಅನೀಶ್ ಬಾಜೆರ್ ಪೇಸ್ ಓಂಡಿಯೆ ಪೇಸನ್ ಬರಿಟ್ ದೀತುಂಡು ಸಂಡೆ ಮಾತ್ರ ಇಲ್ಲನೆ ಇಪ್ಪುವೆರ್ ಬೇಲೆ ಇಪ್ಪುಂಡು ಬಿಸಿ ಇಪ್ಪುವೆರ್ ಅತೆ ಅಂದಂದ್ ಪೇಸ್ ತೋಜುಜಿ ಪೇಸನ್ ಬರಿಕ್ ದೀತುಂಡಿಯೆ ಪೇಸ್ ತೋಜ್ಜಿನಿ ಪೇಸ್ ತೋಜಿತ್ತೆ ಅನೀಶ್ ಅನೀಶ್ಲ ಪೋಪೆರ್ ಪೇಸ್ ತೋಜ್ಜತ ಪಂದ್ ದಾಯಿ ಅನೀಶ್ ಪೇಶ್ ಪೇಸ್ ಪೇಸ್ಡ್ ದಾದ ಉಂಡು ಪಲ್ನೆ ದಾಲ ಇಜ್ಜಿ ಪೇಸ್ಡ್. ಕವನ ಸಮುದ್ರ ದಡದಲ್ಲಿರುವ ಮರಳಿನಿಂದ ಕಟ್ಟಿರುವ ಮನೆಯಂತೆ ನನ್ನ ಮನಸ್ಸು, ಸಂಜೆ ಹೊತ್ತಲ್ಲಿ ಜೋರಾಗಿ ಅಪ್ಪಳಿಸುವ ಅಲೆಯಂತೆ ಅವಳ ಕನಸು, ಅಲೆ ರಭಸಕ್ಕೆ ತಡೆಯದೆ ಚೂರಾಯಿತು ನನ್ನ ಕನಸು. ಹಾ ನೆಗಿರದಕುಲು ಏರ್ಲ ಬೈಜೆರ್ ಅಂದಂದ್ ಪಂಡ ಇನಿ ಬಿನ್ನೆರ್ ಪೂರ ಇತ್ತುಂಡ ಎಡ್ಡೆ ಕಜಿಪು ಪೂರ ಆವಡ್ ಅಂಚ ಲೇಟ್ ಆಪುಂಡು. ದೇವರೇ ದಾಲ ಪನುವರ್ ದಾದೆ ಅನೀಶ್ ಛೀ ಅವು ದಾದ ಬೊಲ್ಲೆ ದಾಯೆ ನೀಟ್ ಪಾಡ್ದಿನ ತಿನ್ಪಿ ಎಡ್ಡೆ ಮಾತ್ರ ಪೇಸ್ ಇತ್ತುಂಡ ಈರ್ ಪಾತೆರ್ನ ತೂಯರೆ ಆಪುಂಡು ಓ ಅಂಚ ಒಂಜಿ ನಿಮಿಷ ಪೇಸ್ ತೋಜಿಪಾವು ಬರ್. ಅಂದ್ ಬೊಕ್ಕ ಕೆಲವೊರ ಪ್ರೋಗ್ರಾಮ್ ಉಂಡತೆ ಆಟಿ ಕೂಟ ಪೂರ ಅಂದ್ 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 ಆಟಿದ ಪ್ರೋಗ್ರಾಮ್ ಉಂಡತೆ ನನೊಂಜಿ ಏತ್ ಒಂಜಿ ಐತಾರ ಉಪ್ಪುನ ಅಂದತೆ ಆಂಡ ಅಂದ್ ಉಂದು ಲಾಸ್ಟ್ ಐತಾರ ನಾನು ವನಸ್ ಪೂರ ಆಂಡೆ ಆಂಡ ಆಂಡ್ ವನಸ್ ಆಂಡ್ ವನಸ್ ಆಂಡ್ ಈರ್ಲಾಂಡೆ ವನಸ್ ಅನೀಶ್ ಇರ್ನ ವನಸ್ ಆಂಡೆ ಓಡೆ ಪೋಯರ್ಯೆ ಉಲ್ಲೆ ಉಲ್ಲೆ ಇಲ್ಲಿದ್ದೇನೆ ನಾನು ನಿಮ್ಮ ಮುಂದೆ ಇದ್ದೀನಿ ಬರ್ತೆ ಬರ್ತೆ ಒಂಜಿ ನಿಮಿಷ. ಇಂಚ ನಿಕ್ಕನ ಅವೆಲ್ಲ ಕಣ್ಣದ ಡಾಪ್ಸದ ಕವರ್ ಆಂಡ್ ವನಸು ಆಟಿಡ್ ಏತ್ ಪೋಂಡು. ಓಕೆ, ಆಟಿಡ್ ಏತ್ ಪೋಂಡು? ಏ ದಾನ್ ದಾನ್ವೇರಿಯೇ ಕಣಿ. ಉಲ್ಲೆ ಉಲ್ಲೆ, ಇಲ್ಲಿ ಇದ್ದೇನೆ ನಾನು. ಯಾನ್ ಇಂಚಿ ಬತ್ತಿ ಬಡಿಗೆ ಜೀರೋ ತೋಚ್ಪೋಂಡು ಮಾರೆ. ಅಲ್ಪ ಪೋಯಿ ನಂಗೆ ಮೂಜಿ ನಾಲ್ ತೋಚ್ಪೋಂಡೆ ಯಾನ್. ಐಕ್ ಅಂಚಿ ಒರ ಬತ್ತೀನಿ. ಇಂಚೆ ದಿಡೆ ಬತ್ತಿನ ಐನ್ ತೋಚ್ಪೋಂಡು. ಓ ದೇವರೇ, ಬಾಲೆನ್ ಬುಡ್ಲಿ, ಬಾಲೆನ್ ಬತ್ತೊಂದು ಜಾನ್. ಬಾಲೆ ಸಿಂಟೆಕ್ಸ್ ಬಿತ್ತು ಕುಲ್ದು ನಾವೇ ಜಬಡಾರೆ ಓದ್ತೀನಿ. ಬಾಲೆ ಸಿಂಟೆಕ್ಸ್ ಬಿತ್ತು ಕುಲೊಂದುಂಡು. ಐಕೆಗ್ ಪೋಡಿಗಾಣ ಐಕ್ ಜಬಡಾರೆ ಪೋತೀನಿ ಅವೇನು. ದಾದ ತಿಂದರು? Chilli, chicken chilli, ghee rice, ಬಕ್ಕ ಒಂದು ಕೋರಸ, ಚಿಕನ್ ರಸ. ದಾದ ತಿನ್ ವಾವ್ ಪನೊಂದುಲ್ಲೆರ್ ಒಂದು ಅಮ್ಮನವು ನೀನಿ. ಅತ್ತ್ ಸಂಗೀತಕ್ಕ, ವೈಟಿದಕ್ಲೆಗ್ ಆಟಿಡ್ ಒಂಜಿ ದಿನ ಇಜ್ಜ ಅಂದ ಬೋಡತೆ. ವಟಿ ವೈಟಿದಕ್ಲೆಗ್ ಆಟಿಡ್ ಒಂಜಿ ದಿನ, ಆಟಿಡ್ ಒಂಜಿ ದಿನ ಎಂಚಿನೇಕ ಮಲ್ಪುನು? ಪೂರೆಲ್ಲ ವಿಡಿಯೋ ಪಾಡ್ದಿರ ಆಟಿದ. ನನಗೇನಿಕ್ ವೈಟಿದಕ್ಲೆಗ್ ಆಟಿಡ್ ಒಂಜಿ ದಿನ ಮಲ್ಪುಡಾಪುಂಡು. ಆಂಡ ಏರ್ ಮಲ್ಪುನು? ಒಂಜಿ ದಾದ ಗೊತ್ತುಂಡೆ, ನಮ್ಮ ಒಂಜಿ ಕುಡ್ಲಡ್ ವೈಟಿ ಆಫೀಸ್ ಇತ್ತಂಡ ಅವ್ಲೆ ಪೋದು ನಮ್ಮ ಪೂರೆಲ್ಲ ಒಟ್ಟುಗಾದ್ ಪೂರ ಒಂಜಿ ಆಟಿಡ್ ಒಂಜಿ ದಿನ ಮಲ್ಪೊಲಿ. ಉಂದು ಓಲುಂದು ಮಲ್ಪುನು? ವಾ ಆಫೀಸ್ ಉಂಡು ಓಲು? ಫೈನಲಿ ಫೇಸ್ ಬರ್ತದೆ ಅಂದಂದು, ಫೇಸ್ ಬರ್ತದೆ. ಫೈನಲಿ ಫೈನಲಿ ಫೇಸ್ ಬರ್ತದೆ. ದಾದ ಫೇಸ್ ಉಂಡು, ದಾಲೆಂಜುಂಡು ಫೇಸ್. ಬೊಕ್ಕ ಬೊಕ್ಕ ಪನೋಡು ಅನೀಶ್, ದಾದ ಸ್ಪೆಷಲ್ ಇಡಿ ಸಂಡೇ ಸ್ಪೆಷಲ್? ಆಟಿಡ್ ಒಂಜಿ ದಿನ ಮಲ್ಪುನ ಐಕ್ ಒಂಜಿ ಪ್ಲೇಸ್ ಬೋಡು. ಐಕ್ ಮಾತ ವೈಟ್ ದಕುಲು ಬರೋಡು, ಹೆಲ್ಪ್ ಮಲ್ಪೊಡು, ಮಾತ ಒಟ್ಟುಗು ಸೇರೋಡು, ಒಂಜೊಂಜಿ ಬಗೆ ಮಲ್ತ್ ಕನೋಡು ಅಟಿಲ್. ಅಪಗ ಆಟಿಡ್ ಒಂಜಿ ದಿನ ಆಪುಂಡು. ಇಜ್ಜಿಂಡ ದಾಲ ಪ್ರಯೋಜನ ಇಜ್ಜಿ ಆಟಿಡ್ ಒಂಜಿ ದಿನ ಮಲ್ತುಂಡ. ಇತ್ತೆ ನಮ್ಮ ಸಂಘ ಸಂಸ್ಥೆದಕುಲು ಪೂರ ಅಲ್ಪ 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 ಆಟಿಡ್ ಒಂಜಿ ದಿನ ಮಲ್ಪುವೆರ್. ಬಾರಿ ಜೋರು ಮಲ್ಪುವೆರ್ ಅಂಚ. ಅನ್ ಅಂದವ್ವೆ ಅಂದಿ ವೈಟಿದಕ್ಲೆಗ್ ಫೋನ್ ಮಲ್ತ್ ಪನೊಡು. ದಾದಂದ್ ಪನೊಡು? ವೈಟಿದಕ್ಲೆಗ್ ಫೋನ್ ಮಲ್ತ್ ಏರ್ನ ನಂಬರ್ ಕೊರ್ಪೆರ್ ಫೋನ್ ಮಲ್ಪೆರೆ? ಫೋನ್ಗ್ ಏರ್ನ ನಂಬರ್ಲ ಕೊರ್ಪುಜೆರ್. ಐನ್ ನಮ್ಮ ಊರುಡೆ ವೈಟ್ ಆಟಿಡ್ ಒಂಜಿ ದಿನ ಮಸ್ತ್ ಚೋಕ್ ಆಪುಂಡು ನಮ್ಮ ಊರ್ದನೆ. ಅವ್ವೆ ಯಾವು ಈರ್ ಪನ್ನ ಅಂದ್ ಅಂದತೆ. ಯಾನ್ ಪನ್ನೆ ಅಂದ್ ಇಜ್ಜಿಂಡಲ ವೈಟಿಡ್ ಒಂಜಿ ಆಟಿಡ್ ಒಂಜಿ ದಿನ ಆವೊಡು. ಪಿನ್ ಕೊರ್ಲೆ, ಪಿನ್ ಪಿನ್ ಮಲ್ಪೊಡ, ಪಿನ್ ಮಲ್ಪೊಡ ಅಂದ ಅವ್ವ ಅಂದೆ. ಅನೀಶ್, ಪಿನ್ನ ಪಿನ್ ಕೊರ್ಲೆ ಪಂಡ ದಾದಿ? ಮಲ್ಪಿ ಪನೊಂದುಲ್ಲೆರ್. ಪಿನ್ ಮಲ್ಪೊಡ? ಓಕೆ. ಹಾಯ್ ಪನೊಂದುಲ್ಲೆರ್. ಪ್ರಶಾಂತ್ ಬ್ರೋ ಬತ್ತೆರ್. ಹಾಯ್ ಪ್ರಶಾಂತ್ ಬ್ರೋ, welcome. Gautami ಅವರು ಬಂದ್ರು. ಹಾಯ್ ಗೌತಮಿ, welcome. Pin ಮಲ್ ಮನ್ಪುಲೆ. ಓಕೆ ಓಕೆ, ಮಲ್ತೆ ಮಲ್ತೆ. ಅನೀಶ್ ಅನೀಶ್ ಅವರಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಲಿಲ್ಲ, ಕನೆಕ್ಟ್ ಆಗಿದೆ ಪಿನ್ ಐಡಿಗೆ. ದಾದ ಮಲ್ತೊಂದುಲ್ಲರಿ? ಯಾನ್ ಕುಲೊಂದೆ ಮಾರ್ರೆ, ಮೂಲು ಕುಲೊಂದೆ. ಎನ್ನ ಮಗನೊಟ್ಟು ಕುಲೊಂದೆ. ಗೌತಮಿ ವನಸಾಂಡೆ ಆಂಡ್ ಆಂಡ್ ವನಸಾಂಡ್ ಇರ್ನಾಂಡೆ. ನಿಶಾಂತ್ ಬತ್ತೇರಿ. ದೂರ ಪೋಸ್ ಪಿದಾರ್ದಿನಿ, ಓಡೇಲ ಪಿದಾರ್ದಿಜಿ. ಇಲ್ಲಡ್ ಕುಲೊಂದಿನಿ. ಪಿದಾರ್ಡ ದಾಲ ಇಜ್ಜಿ, ಇಲ್ಲಡ್ ಕುಲೊಂದಿನಿ. ವನಸಾದ್ ವನಸ್ ಪೂರ ಆಂಡೆ ಆಂಡ್ ಆಂಡ್ ವನಸಾಂಡ್. ವನಸಾದ್ ಚೂರು ಕುಲ್ಲಿನಿ ಮುಲು. ಲೈವ್ ಪ್ರೀತಿ ಸಿಸ್ನ ಲೈವ್ ಇತ್ತು ಜೊತೆ ನೀ ಅಂಚ ಇತ್ತೆ ಮಲ್ತೀನಿ ಯಾನ್. ಜನ ಎಲ್ಲ ಬರ್ಪಿನ ತೋಜಿ, ಗಡಿ ಗಡಿ ಜನ ಮಾಯ ಒಂದುಲ್ಲೆರ್. ಐಕ್ ಯಾನ್ ಪನ್ಪಿನಿ ದಾದನಾ ಪ್ರಾಬ್ಲಮ್ ಉಂಡು. ಅಕುಲು ಪನ್ಪೆರ್ ದಾದನಾ ಪ್ರಾಬ್ಲಮ್ ಉಂಡು. ಎಂಚಿನ ಪ್ರಾಬ್ಲಮ್ ಎಂಕ್ ಗೊತ್ತಾಪುಜಿ ಮಾರ್ರೆ. What about lunch? Rice and ghee rice and chicken curry and chilli. ಎಂಕ್ ಇಂಗ್ಲೀಷ್ ಬರ್ಪುಜಿ, ಆಂಡಲ ಯಾನ್ ಪನ್ನೆ. ಲೈವ್ ಎದುರು ಬನ್ನಗ ಪೊಣ್ಣುಲು ಸೋಕು ಬರೋಡು ಅತೆ. ಐಕ್ ಅಂದಂದ್ ಯಾನ್ ಓಲ್ ಸೋಕು ಬರ್ಪೆ? ಯಾನ್ ಓಲ್ ಸೋಕುಲ್ಲೆ? ಯಾನ್ ಒಂಜಿ ಇಂಚಕ ತರೆ ಕಟ್ಟುನು, ಒಂಜಿ ಇದು ಮಲ್ಪುನು, ನನ್ ಬರ್ಪಿನಿ ಅಂಚ. ಪಂಡ ಒಂದು ಮಾತ ಮಸ್ತ್ ಜನ ತೂಪಿನ ಲೈವ್ ಅತ್ತೆ, ಒಟ್ರಾಸಿ ಬರೆಲ ಆಪುಜಿ, ಅಂಚ ಆಪುಂಡು. ಅಯ್ಯೋ, ಪುಗೆ ಬತ್ತುಂಡು ಲಕ್ಷ. ಪುಗೆ ಪೂರ ಇಂಚಿ ಬರೋಡು. ದಿಕ್ಕೆಲ್ದ ಪುಗೆ ಪೂರ ಇಂಚಿ ಬರ್ತುಂಡು. ಇರ್ಲ ಇರ್ಲ. ಲೈವ್ ಮೇಯ್ನ್ ಅಂದೆ ಡಬ್ಲ್ಯೂ ಎಚ್ ಅವಡನ ಲೈವ್ ಮೇಯ್ನ್ ಅಂದೆ. ಲೈವ್ ಮಲ್ಪೊಡೆ ಆಪುಂಡು ಡಬ್ಲ್ಯೂ ಎಚ್ ಅವಡ. ಈರ್ ಮಲ್ಪೊರೆ ಅನೀಶ್ ಲೈವ್ ಲೈವ್ ಮಲ್ಪೊರೆ ಇರು. ಪ್ರಶಾಂತ್ ಬ್ರೋ, ದಾದಿ ವನಸಗಿರೆಗ್ ದಾದಿ ಸ್ಪೆಷಲ್ ಇನಿ? ವಾವ್, ಸೂಪರ್. ಚಿಲ್ಲಿ ಚಿಲ್ಲಿ ಇಷ್ಟನಾ? ಅಂದೆ ಕೋರಿ ಚಿಲ್ಲಿ ಅಂದನ್ ಕೋರಿ ಚಿಲ್ಲಿ ಯಾನ್ ಮಲ್ದಿನತ್ತಿ. ಅವ ಅಮ್ಮ ಲೇದಿನಿ, ನೀ ಅಮ್ಮ ಲೇದಿರು ಇನಿ ದಾಲ ಅಟಿಲ್ ಮಲ್ಪೊಚ್ಚಿ ಎಂಕಲ್ನಡೆನೆ ಬಲ ಪಂತೆರ್ ಅಂಚ ಅಡೆಗೆ ಪೋಯಿನಿ. ಅಲ್ಲೇ ತ್ರೀ ಪಿನ್ ಉಂಡು ದೆಪ್ಪುಲೆ ಪನೊಂದುಲ್ಲೆರ್. ಆ ಪಿನ್ ಅವ್ವ ಪಿನ್ನಲೆ ಮೂಲು ಪಾಡ್ದು ಅನಿಶಿಗ್ ಪಿನ್ನು ಪಾಡ್ದು ನನ ಕದಟ್ರೆ ಇಜ್ಜಿ ಅಲ್ಪ ಆರ್ ಮುಲ್ತದ ಪೋಯರೆ ಇಜ್ಜಿ ಪಿನ್ನು ದೆತ್ತೆಕ್ಕನೆ ಪೋಯರೆ ನಾನು. ಎಸ್ ಗುಡ್ ಪನೊಂದುಲ್ಲೆರ್. ಅಂದಂದ್ ಯಾನ್ ಮಲ್ದಿಜಿ, ಅಮ್ಮ ಮಲ್ದಿನಿ. ಅಮ್ಮ ಮಲ್ದಿನ ಪಂಡ ಅಮ್ಮನ ಕೈ ರುಚಿ ಪಂಡ ಸೂಪರ್. ರಡ್ಡ್ ಜಾಸ್ತಿ ಉಣೋಲಿ ಅಂಚ. ಯಾನ್ ಮಲ್ತಂಡ ಎಡ್ಡೆ ಆಪುಜವು. ಕೋರಿಲ ಬಲಿ ಪಲ್ತಿರ್ದೆ. ಇಂಚಿನೆ ಕಾವು ತಿನ್ಪಿನಿಯ? ನಿಶಾಂತ್ ಅಂದ್ ಪಿನ್ ಪಿನ್ನೊಂಜಿ ಪಾಡ್ದದ ಅನಿಶ್ ಒಂಜಿ ಪಿನ್ ಪಾಡ್ದ. ರಾಜೇ ಹಾಯ್ ರಾಜೇಂದ್ರ ಅವರು, welcome. ಒಂದು ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಡದವರು ಒಂದೊಂದು ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ? ಅಭಿ ಸುವರ್ಣ ಅವ್ರು ಬಂದ್ರು. ಹಾಯ್ ಅಭಿ, welcome. Abhi ಊಟ ಆಯ್ತಾ? ರಾಜೇಂದ್ರ ಅವರೇ ಊಟ ಆಯ್ತಾ ನಿಮ್ದು? ಲೈಕ್ ಡನ್ ಅಂತ ಹೇಳ್ತಾರೆ. Thank you, thank you. Like ಕೊಡದವರು ನೆನಪಲ್ಲಿ ಒಂದೊಂದು ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ? ಹೆಚ್ಚಿದ್ರೆ ಮತ್ತೆ ಕೊಟ್ಟು ಬಿಡಿ ಹೆಚ್ಚ ಕೂಡ. ರಾಹುಲ್ ರಾಹುಲ್ ಬಂದ್ರು. ಹಾಯ್ ರಾಹುಲ್, welcome. ಊಟ ಆಯ್ತಾ ರಾಹುಲ್? ರಾಹುಲ್ ಬ್ರೋ ಊಟ ಆಯ್ತಾ? ಮಲ್ಪೊಚ್ಚಿ ಅಂಚ ಅಂಚ ಮಲ್ಪೊಚ್ಚಿ ಬಾಬಾ. ಲೈಕ್ ಡನ್ ಅಂತೇಳಿ. Thank you, thank you Rahul, thank you so much. ಎಂಚ ಉಂಡು ಬರ್ಸ ಊರುಡು? ಬರ್ಸ ಇನಿ ಕಮ್ಮಿ ಉಂಡು, ಮುಗಾಲುಂಡು ಮಾತ್ರ. ಎನ್ನ ವನಸಾಂಡ್ ಈರ್ನ ಆಂಡೆ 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 ಎನ್ನಲ ಆಂಡ್ ವನಸು. ಅಕ್ಕ ಇಂದು ಒವು ಚಾನಲ್ ದಾಯಿ? ಎನ್ನ ಚಾನಲ್ ದಾಯಿ? ಶ್ರೀ ದುರ್ಗಾ ಚಾನಲ್. ದಾದಾಂಡು ದಾದಾಂಡು ರಾಹುಲ್? ಎನ್ನನಿ ಶ್ರೀ ದುರ್ಗಾ ಚಾನಲ್ ದಾಯಿ? ಇರೆಗ್ ಒವು ಚಾನಲ್ ಅಕ್ಕ ತೋಜುನು? ಪತ್ತೊಂಜಿ ಲೈಕ್ ಕೊರಿಯ. Okay okay, thank you so much Rajendra ಅವರೇ. Thank you, thank you, thank you so much. Sangeetha ಪುದರ್ ಬರೊಂದುಂಡು ಅಂದೆ. ಎನ್ನ ಪುದರ್ ಸಂಗೀತನೆ. ಫ್ರೈಯಿಂಗ್ ಫಾರ್ ಚಿಕನ್ ಚಿಲ್ಲಿ ಅಂದಂದು. ಎಂಕಲ್ಲ ಮುಲ್ಪ ಕಕ್ಕೆ ಉಪ್ಪುಂಡು, ಅವ ತಾಂಕಿಲ ಕಣಿ ಅವ್ ಬರೊಂದೆ ಉಪ್ಪುಂಡು. ಯಾನ್ ಪಾಡೊಂದು ಉಪ್ಪೆದೆ ದಾಲ ಬೊಕ ಮುಲ್ಪ ಉಂಡು ಅಲ್ಪ ಮುಲ್ಪ ಕಕ್ಕೆ. ಅಣ್ಣ ಬೋರ್ಡ್ ಬನ್ನ ಬರ್ಪು ಜಾತಿ ಬೋರ್ಡ್ ಬನ್ನ ನಮನ್ ಗೊಬ್ಬ ಉಂಡು. ಚಿಲ್ಲಿ ಅರೆಗೆ ಮೇರೆ ಚಿಲ್ಲಿ ಏನು ಅದೇ ಪ್ರಶಾಂತ್ಗೆ ಚಿಲ್ಲಿ ಏನು ತೋಜೋಡು. ಶ್ರೀದುರ್ಗ ಚಾನಲ್ ಅಂದಂದ ಅವೇ ಶ್ರೀದುರ್ಗ ಚಾನಲ್. ಸಂಗೀತ ಬಂದೆನ್ನ ಪುದರ್ ಚಾನಲ್ ಪುದರ್ ಶ್ರೀದುರ್ಗ. ಕಕ್ಕೆದ ಕಜಿಪ್ಪು ಸೋಕಾಪುಂಡು, ವರ ಟ್ರೈ ಮಲ್ಪೆ. ಬಿಲ್ಕುಲ್ ಟ್ರೈ ಮಲ್ಪುಜಿ ನಿಶಾಂತ್, ಬಿಲ್ಕುಲ್. ಇನಿಕುಲು ಬತ್ತದ ಕಜಿಪ್ಪು ಕೊರಿಯಡಲ್ ಎಂಕ್ ಬೊಡ್ಚಿ ಕಕ್ಕೆದ. ಕಕ್ಕೆದ ಕಜಿಪ್ಪು ತಿಂದ್ರೆ ಬಲ್ಲಿ ಗೊತ್ತುಜಿ ಎಂಕ್ ಏರ್ ಪರ ತಿನ್ಪೇರಂದು ಅಲ್ಲ ಎಂಕ್ ಬೊಡ್ಚಿ. ಯಾನ್ ಕೋರಿ ಮಾತ್ರ, ಕೋರಿ ಮಾಸ ಬೊಕ್ಕ ಫಿಶ್. ಫಿಶ್ ಓಕೆ. ಬೊಕ ಪೂರ ಈರ್ ಮಲ್ತಿ ನೋಡು ಕಕ್ಕೆ ಪೂರ. ಎನ್ನ ಪಿನ್ the ಇಪ್ಪಡು, ಇರ್ನ ಪಿನ್ ಉಪ್ಪಡು ಮೂಲುಂಡು. ಈರ್ ಪಿನ್ ಪಾಡ್ದುಂಡು ಮೆಲ್ಲ ಮಾತ್ ನಿಶಾಂತ್ ತೆಲ್ತೊಂದುಲ್ಲೆರ್. Pin ID connected, please return after watch the video. Okay, pin ID, after you watch the video ಬಕ್ಕ ರಿಟರ್ನ್ ಮಲ್ಪಲೆ ಅವೇ. ಎನ್ನ ಪಿನ್ ಉಪ್ಪಡು. ದುರ್ಗಾಪ್ರಸಾದ್ ಬಂದ್ರು, ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ನಮಸ್ತೆ ದುರ್ಗಾಪ್ರಸಾದ್ ಅವರೇ, welcome. Durgaprasad ಅವರೇ, ದಾದ ಕಜಿಪು ಮಲ್ತಾರಿ ನೀ? ಯಾನಿನಿ ಕಜಿಪು ಮಲ್ದಿಜಿ, ದಾಲ ಮಲ್ದಿಜಿ. ಯಾನೆ ಅಮ್ಮನಿಲ್ಲಡೆ ಪೋಯಿನಿ, ಅಮ್ಮ ಪಂಡೇರು ಕಜಿಪು ಮಲ್ಪೊಚ್ಚಿ, ಚಿಲ್ಲಿ ಉಂಡು ಬೊಕ ಗೀ ರೈಸ್ ಉಂಡು, ಇಡೀನೆ ಬಲ ಪಂಡೇರು. I can ಸೀದ ಅಮ್ಮನಿಲ್ಲಡೆ ಪೋಯೆ, ಉಣಿಯೆ ಬತ್ತೆ. ಅಯ್ಯೋ ಅಕ್ಕ, ವನಸ್ ಮಲ್ತೆ ಬರ್ಪೆ ಯಾನ್, ಬಡವುಡು ಕಣ್ಣು ತೋಜುಜಿ ಎಂಕ್. ಓಕೆ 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 ರಾಹುಲ್, ವನಸುಂದು ಬಲೆ. ಓಕೆ ಓಕೆ, ಏರ್ಲ ವನಸುನಂದೆ ಬರೋಚಿ, ಉಂಡುದೇ ಬಲೆ. ಬಕ ಬಡವುಡು ನಿಕಲ ಕಣ್ಣು ತೋಜಿ ಬಕ್ಕ. ಅದೇ ರಾಹುಲ್, ವನಸುಂದು ಬಲೆ ಮಾತೆರೆ ಪೂರ ವನಸುಂಡೆ ಪಂದ್ ಪೋಲೆ, ವನಸುಂಡ್ರೆ ಪೋಪನ್. ಪಿನ್ ಎನ್ನನೆ ಅನ್ನ ನೀರ್ನೇ ಪಿನ್ನವು ಮಂದರ್ಸಿ ಸತ್ತಿರು ಉಲ್ಲೆ ಬರಂದಿಲ್ಲ. ಆಂಡ ದಾದೆ ಅವು ಬೀಲ ಸೆಡ್ಲ ದಾದೆ? ಅಮ್ಮನ ಇಲ್ಲು ಕೈತಲಿತ್ತಂడి ಎಡ್ಡೆ ಅತ್ತೆ. ಅಮ್ಮನ ಇಲ್ಲು ಮೂಲೆ ತಿರ್ತಿ. ಯಾನ್ ಅಮ್ಮನ ಇಲ್ಲಡೆ ಉಪ್ಪುನು, ಮಿತ್ರ ಸೆಕೆಂಡ್ ಫ್ಲೋರ್ ಯಾನ್ ಉಪ್ಪುನು, ಅಮ್ಮನಕುಲು ತಿರ್ತುಡು ಉಪ್ಪುನು ಫಸ್ಟ್ ಫ್ಲೋರ್. ದುರ್ಗಾಪ್ರಸಾದ್ ಕೋಡೆ ಈಡ ಒಂಜಿ ಕೇಂಡೆ, ಮಲ್ಲ ಜನ ಆಯರತ್ತೆ ಅಕ್ಕ ಆವುಲಿ ಈರು ಏರು. ದುರ್ಗಾಪ್ರಸಾದ್ ದಾದ ಕೇಂಡರಿ ಎಂಡ? ದುರ್ಗಾಪ್ರಸಾದ್ ಎಂಡ ಕೇನ್ಯ? ಕೋಡೆ ಓಲಿತ್ತೇನು ಕೋಡೆರೆಗ್ ತಿಕ್ಕದೆ ನಾನು ಮಲ್ಲೆ ಮಲ್ಲೆ ಕುಡೋರ ಕೇಳಲಿ. ಯಾನ್ ಮಲ್ಲ ಜನ ಆತಿಜಿಯೇ ಕೇಳಲಿ. ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಾಮ್ ರಾವ್ ನಗ್ತಾ ಇದ್ದಾರೆ. ಹಾಯ್ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕುಲಾಲ್ ಸಿಸ್, welcome Kulal. Hi ಮಂದರಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಎನ್ನ ಅಕ್ಕ ಬೈದಿರ ಅಂದಂದು ಬೈದಿರು ಬೈದಿರು ಅಕ್ಕ ಬೈದಿರು, ಮಲ್ಲಕ್ಕ ಬೈದಿರು ಇರ್ನ. ಕಜಿಪು ಕಜಿಪು ಕೋರಿಯೇ, ಚಿಲ್ಲಿ ಚಿಲ್ಲಿ ಕಜಿಪು ಚಿಲ್ಲಿ. ಪ್ರಶಾಂತ್ ಅವರು ಕಕ್ಕೆಗ್ಲ ಉಂಡು ಆಯುಷ್ಯ 1000 ವರ್ಷ, ಎಂಕ್ಲೆನ ಆಯುಷ್ಯ ದೇವೆರ್ನ ಕೈಟ್. ಓ ಕಕ್ಕೆ, ಈರ್ನ ಆಯುಷ್ಯ ಕೊರ್ಲೆ. ಈ ಭಗವಾನ್ ಹಮಾರ ಬಾತ್ ಸುನೋ, ಹೇ ಭಗವಾನ್ ಹಮಾರ. ಇರೆಗ್ ಎಂಕೊಡತೆ ಆತ್ ಒಂಜಿ ಸಾರ ಆಯುಷ್ಯ ದಾಯೆ ನಮಕ್ ಪರಬಿರಾಪು ಜನ ಮಾರಾಯ. ರಾಹುಲ್ ಏರಿಗೆ ಅಕ್ಕ ವನದಿನಿ ದಾದಿ ಮಂದಿರ ಸಿಸ್. ರಾಹುಲ್ ಅಕ್ಕ ಪ್ಲೀಸ್ ಪಾತಿರ್ಲಿ. ನಾಗರ ಪಂಚಮಿ ಒಂಜಿ ವಿಡಿಯೋ ಪಾಡ್ಯರತ್ತೆ, ವಿಡಿಯೋ ತೂಯೆ. ಅವು ಒಲ್ಪದ ಕೇಂಡೆ ಕೋಡೆ ಕೇಂಡರೆ ಇದು ಅವು ನಾಗರ ಪಂಚಮಿದ ವಿಡಿಯೋನಾ? ದಾಯ ಪನ್ಲೆ, ದಾಯ ಪನ್ಲೆ, ಅವು ಪಂಡ್ರಿಜ್ಜಿ ಒಲ್ಪದಂದು. ಇರೆ ಗೊತ್ತು ಗೊತ್ತುಪ್ಪು, ನಮ್ಮ ಕೈತಲ್ ಮುಲ್ಪನೆ ಸುರತ್ಕಲ್ಡಂಡ ಇರೆ ಗೊತ್ತುಪ್ಪ ಓ ಊರ್ದನ್. ಅವು ವಿಡಿಯೋದ ಊರು ಪೂರ ಪಂಡ್ರೆಜ್ಜಿ, ಐಕೆ ಅನ್ ಪಂತಿಜಿರೆಗ್. ಆಣ ಎಂಕಿರಿ ಅಪಕೇನೇರಂದು ಗೊತ್ತು ಜೆಂಡ ಒಂದಿಟ್ ಕೇಂದಿನ ಮೆಸೇಜ್ ಕೇಂದಿನ. ಅವ ಹಿಂಗ ಮೆಸೇಜ್ ಬೈಜ್ಜತ ಮಾರ್ರೆ. ಈರ್ ತೂತಾರ ಅವು ದುರ್ಗಾಪ್ರಸಾದ್? ಈರವು ಪ್ಲೇಸ್ ತೂತಾರ? ತೂತುಂಡ ದಾಲ ಮಾಡಿ വെಚ್ಚಿ ಜಿರೆ ಗೊತ್ತಾದಪ್ಪ ಅವು ಒಲ್ತ ಅಂದತೆ. ಆತ್ ಮೋಕೆ ಇತ್ತಂಡ ಕೋಡೆ ಎನ್ನ ಲೈವ್ಗ್ ಬೈದು ವರತೆ ಪನ್ಪೇರು. ರಾಹುಲ್ ಬ್ರೋಗ್ ಸಾರಿ ಅಕ್ಕ ಪನೊಂದುಲ್ಲೆರ್. ಮಂದರ ಸಿಸ್, ಕುಲಾಲ್ ಸಿಸ್ ಮಾ ಪನೊಂದುಲ್ಲೆರ್. Okay, bye, see you later. ದಾನೆ ಪ್ರಶಾಂತ್ ಬ್ರೋ, ಇನಿ ರಜೆ ಇಜ್ಜಾ ಪನ್ನೆ. ಅವು ನಾಗಬನತೆ, ನಾಗಬನ ನಾಗಬನ ಅವು. ಅಕ್ಕ ಪನೊಂದುಲ್ಲೆರ್. ಹಾಯ್ ಆಲ್ ಸಿಸ್ಮಾ ಅಂತ ಹೇಳ್ತಾ ಇದ್ದಾರೆ ಕುಲಾಲ್ ಬಾಯ್, ಕುಲಾಲ್ ಬ್ರದರ್ ಪಂಡ ನವೀನ್ ಬ್ರದರ್. ಪುಚ್ಚೆ ತೋಪಲೆ, ಪುಚ್ಚೆ ಓಲುಂಡು? ಪುಚ್ಚೆ ಇಜ್ಜಿ ಎಂಕುಲು ಪುಚ್ಚೆನ್ ಕೊಡ್ತಾಯಿ. ಎಂಗಲ ಪುಚ್ಚೆ ಇತ್ತಂಡ, ಪರ್ಷಿಯನ್ ಕ್ಯಾಟ್ ಇತ್ತಂಡ. ಅವು ದಾದ ಗೊತ್ತುಂಡ, ಅವು ಕಿನ್ನಿ ದೀತೀನಿ. ಕಿನ್ನಿ ದೀದ್ ಅವು ಒಂಜಿ ನಾಲ್ ಕಿನ್ನಿ ದೀದಿತ್ತುಂಡು ಮಾರ್ರೆ. ಕಿನ್ನಿದ ಕೈತಲೇ ಬರ್ಪುಜಿ ಅವು. ಅಂಚ ಕಿನ್ನಿ ಸೈತುಂಡಿಯೇ. ಕಿನ್ನಿದ ಕೈತಲ್ ಮೋಕೆ ಅಲ್ಪ ಬೇಗ ಪೆದ್ದುದು ತೋಜು. ಅಂಚ ಕಿನ್ನಿಗೆ ಕೆಲವೊಂಜಿ ರಡ್ಡ್ ಕಿನ್ನಿಗ್ ಕೈ ಇತ್ತುಜಿ, ಕಾರ್ ಇತ್ತುಜಿ, ಅಂಚ ಪೂರ ಇತ್ತುಂಡು ಮಾರ್ರೆ. ಐಕ್ ಬೊಕ ಅವೆನ್ ಕೊರ್ನಿ ಪುಚ್ಚೆ ತಾಂಕುನಕ್ಲೆಗ್. ಎಡ್ಡೆ ತಾಂಕುವೆರುತ್ತೆ, ಅಕ್ಲೆಗ್ ಕೊರ್ನಿ ಎಂಕುಲು. ಅಕುಲು ಅಕುಲು ತಾಂಕುವೆರ್ ಶೋಕ್ ಮಲ್ತ್. ಇತ್ತೆ ಅವು ಕಿನ್ನಿ ದೀತನ್ಗೆ ಕೂಡ, ನಾಲ್ ಕಿನ್ನಿ ದೀತನ್ಗೆ. ಐಕ್ ಒಂಜಿಟ್ ಮಾತ್ರ ಐಕ್ ಒಂಜಿ ದಾದನ ಕೈ ದಾದನ ಚೂರು ಉಂಡುಗೆ. ಅಂಚ ಇತ್ತೆ ಶೋಕ್ ಉಂಡುಗೆ ಅವು. ಅಂಚ ನನ ತೂವೆರೆ ಪೋಡು. ರಕ್ಷಾಬಂಧನ ಲೈವ್ ಯಾನ್ ಎರೆಗ್ ಮಲ್ದಿನಿ ಯಾನ್ ರಾಹುಲ್ ಅಂದಂದ್ ಅಪಗ ಬರೋಡತ್ತೆ ರಕ್ಷಾಬಂಧನ ಲೈವ್ ಮಲ್ಪುನಗ. ಪ್ಲೀಸ್ ಅಕ್ಕ ಪಾತೆರ್ಲೆ ಪನೊಂದುಲ್ಲೆರ್. ದೇವಸ್ಥಾನಗ್ ಪೋತುಜರ? ಪೋತೆ ಪೋತೆ, ನಾಗರ ಪಂಚಮಿ ದೇವಸ್ಥಾನ ಪೋತೆ, ಇನಿ ಪೋತುಜಿ. ನಾಯಿ ತೋಪನೆ, ನಾಯಿ ಬರಿತಿಲ್ಲದ, ನಾಯಿ ಓಡಿ ತೋಜಿ ಪೋವುಡು. ನಾಯಿ ಬರಿತಿಲ್ಲದ ಕಲ್ಲ. ನಿಕ್ಲೆನ್ ಫ್ಯಾಮಿಲಿ ಪಿಕ್ ಇತ್ತಡತೆ ಏನು? ಆ ಅಕ್ಕ ಗುರ್ತುಂಡಾ? ದುರ್ಗಾಪ್ರಸಾದ್ ಗೊತ್ತುಂಡೇರಿಗ ಇನಿ ಬರ್ಪೆ. ಈರ್ ವಿಡಿಯೋ ತೂನಗ ಒಂಜಿ ಕಮೆಂಟ್ ಪಾಡ್ಲೆ ದುರ್ಗಾಪ್ರಸಾದ್. ಅಪಗ ಎಂಕ್ ಈರ್ನ ವಿಡಿಯೋಲ ತೂವೆರೆ ಆಪುಂಡು. ಇಜ್ಜಿಡಲ ನಿಕಲ್ನ ಫೋಟೋ ಇತ್ತಿನವೇನ್ ತೂವೆರೆ ಆಪುಂಡು. ನಿಕುಲು ಏರ್ ಎಂಕಲ ಗೊತ್ತಾಪುಂಡು. ಇನಿ ಬರ್ಪೆ ಪ್ಲೀಸ್. ಮೆಗ್ಗೆನಕುಲತ ಅಂದ್ ಅಂದ್ ಪೋದು ವನಸ್ ಮಲ್ತ್ ಬಲೆ ರಾಹುಲ್ ಅಂದ್ ವನಸ್ ಮಲ್ತ್ ಬಲೆ ರಾಹುಲ್. ಬೊಕ್ಕ ಪನೊಂದುಲ್ಲೆರ್ ಬೊಕ್ಕ ಪನೊಡು. ಅಕ್ಕ ರಾಖಿ ಇನಿ ಕಟ್ಟಲೆ ಓಕೆ. ನಿಶಾಂತ್ ದಾಯೆ ದಾದ ಮೆಸೇಜ್ ಡಿಲೀಟ್ ಮಲ್ತ್ ಕೊಚ್ಚಿಡ್ ದಾದನ ದೋಷ ಉಂಡಾ ಅಂದ್. ಮಾತೆಕ್ಲ ದೋಷ ಉಂಡು. ಎನ್ನ ಮೂಲ ಲೈವ್ ಜನ ಬರ್ಪುಜಿರ ಐಕ್ಲ ದೋಷ ಉಂಡು. ಇತ್ತ ಒಯ್ಕ ದೋಷ ಇಜ್ಜಿಂದು. ಬೊಕ್ಕ ಎನ್ನ ಲೈವ್ ಗಲಾಟೆ ಮಲ್ಪಿಲ ರಾಹುಲ್ ಇರೇನ ಎಂಡ ಗಲಾಟೆ ಮಲ್ಪೆರೆ ಇಜ್ಜಿ ರಾಹುಲ್. ಎಡ್ಡೆ ವಿಡಿಯೋ ಉಂಡು ಅಂದ್ ಎಡ್ಡೆ ವಿಡಿಯೋ ಅಂದ್ ದುರ್ಗಾ ಸಿಸ್ ಶಾಂತ ಸಿಸ್ ಓಲ್ಲರಿ ಶಾಂತ ಸಿಸ್ ಕಾಂಡೆಲ ಇಜ್ಜಾರೆ ಎಂಕ್ ಬೋರ್ ಆಪುಂಡು ಶಾಂತ ಸಿಸ್. ಐದಕ್ಕ ಮಂದರ ಸಿಸ್ ಬರ್ತೇರಿಗೆ ಐದಕ್ಕೊಂದು ಸರಿ ಆಂಡ್ ಬೊಕ್ಕ ಬಿಸಿ ಇತ್ತೆ ಸಿಸ್. ಬಿನ್ನೆರ್ ಬೈದೇರಾ ಶಾಂತ ಸಿಸ್ ಡಿಪಿಡ್ ಉಂಡು ಪಿಕ್ ಅಂದಂದು ಈರ್ನ ಪಿಕ್ ಡಿಪಿಡ್ ಉಂಡು ಎಂಕಿತ್ತು ತೂವೆರೆ ಆಪುಜೆ ವಾ ಪಿಕ್ಲ. ಫಸ್ಟ್ ಈರ್ ಕಮೆಂಟ್ ಮಾಡೋಡು ಅಪಗ ಮಾತ್ರ ಪಿಕ್ ತೂವೆರೆ ಆಪಿ. ಪಾತೆರೊಂದು ಯಾನ್ ವನಸ್ ಮಲ್ಪೆ ಇಜ್ಜಿಂಡ ವನಸ್ ಮಲ್ಪೆ. ಪಾತೆರ್ಗ ಪಾತೆರ್ಗ ಈರ್ ವನಸ್ ಮಲ್ಪಲೆ. ಹಾಯ್ ಮಂದರ ಸಿಸ್ ಪನೊಂದುಲ್ಲೆರ್ ಶಾಂತ ಸಿಸ್ ವನಸ್ ಆಂಡೆ ಮಂದರ ಸಿಸ್. ನಿಶಾಂತ್ ಬಿರ್ವಾಸ್ ಗಣೇಶ್ಪುರ ಕೈಕಂಬ ಜೈ ಅಂದಂದ್. ನಿಶಾಂತ್ ಗೊತ್ತಾಂಡ್ ಸ್ಕಿಪ್ ಆಂಡೆ ಓಲ್ ಮಾರ್ರೆ. ಕುಲಲ್ ಓಲಿಯೇ ಓಲ್ ನವೀನ್ ಬ್ರೋ ಸ್ಕಿಪ್ ಆಯ್ನಿ. ಆ ತಿಕ್ಕಂಡ್ ತಿಕ್ಕಂಡ್ ಏಪಗ್ ತೊಟ್ಟಿಲ್ ಪಾಡ್ರೆಗೆ. ಹಾ ತೊಟ್ಟಿಲ್ ಪಾಡ್ರೆ ಐಕ್ ತೊಟ್ಟಿಲ್ ಮಾಡುವೆರ ಮಾರ್ರೆ. ಆ ಡಿಪಿ ಉಂಡು ಪಿಕ್ ಐಕ್ ತೊಟ್ಟಿಲ್ ಮಾಡು ಚೆರಿ ಅಣ್ಣ. ಕಾಂಡೆ ಇತ್ತುಂಡೆ ಲೈವ್ ಅಂದ್ ಸಿಸ್ ಕಾಂಡೆ ಇತ್ತುಂಡೆ. ಹಾಯ್ ಶಾಂತಕ್ಕ ಬರಂದುಲ್ಲೇರು ಕುಲಾಲ್ ಬ್ರೋ. ರಾಹುಲ್ ಬಾಬಾ ಪೋಲೆ ಉಗ್ಗವುಲ್ನೆ ಅಂದಂದು ಪೋಲೆ ಉಗ್ಗೋಲ್ನೆ ಬಾಬಾ ಪೋಲೆ ಮಂದರಕ್ಕ ಅಲ್ಪದಾರು ಆರು ಮೂಡಬಿದ್ರೆ ಸಾವಿರ ಕಂಬದ ಬಸದಿ ತೂತಾರ ಆಯ್ತ ಬರೀಟೆ ಅರ್ನ ಒಂಜಿ ಬಸತಿ ಅತಿ ಸಾವಿರ ಕಂಬದ ಬಸದಿದ ಬರೀಟು ಮೂಡಬಿದ್ರೆ. ಹಾಯ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಾಹುಲ್ ಬ್ರೋ ಅಂತ ಹೇಳ್ತಾರೆ ಶಾಂತ ಸಿಸ್ಟರ್. ಕುಂಕುಮ ಅವರು ಬಂದು ನಮಸ್ತೆ ಸಿಸ್ಟರ್. ನಮಸ್ತೆ ಕುಂಕುಮ ಅವರೇ, welcome. ಮಂದ ದುರ್ಗಾ ದುರ್ಗಾ ಹಾಯ್ ಪನೊಂದುಲ್ಲೆರ್. Thanks ಅಕ್ಕ ಪನೊಂದುಲ್ಲೆರ್. ಲೈಕ್ ಡನ್ ಕುಂಕುಮ್ ಜಿ. ಕುಂಕುಮ್ ನಿಮ್ದು ಚಾನಲ್ ಇದೆಯಾ? Like thank you thank you Kumkum thank you. ವನಸಾಂಡೆ ರಾಹುಲ್ ಬ್ರೋ. ಸಂಗೀತ ಬೈದಲ ಐತಿಜ್ಜಿ ಸಂಗೀತ ಬೈಜ್ಜಲ ಎಕಡೆ ಪೋತಿನಲ್ಲ ಪತ್ತನಿಜ್ಜಿ ಸಂಗೀತನ. Kumkum like done thank you thank you Kumkum G thank you. Kumkum ನಿಮಗೆ ಕನ್ನಡ ಬರ್ತದಲ್ಲ? ದೂರ ರೆಡಿ ಆತೀನಿ ದುರ್ಗಾ ಸಿಸ್ ಪೋಪಿನಿ ಅನ್ ಪೋಪಿನಿ ಒಡೆಯ ಒಡೆಯಲ ಪೋಯರೆಜ್ಜಿ ವಾ ಜುಟ್ಟು ಕಟ್ಟಿದ್ದೀನಿ ಉಂದೆ ಕೊಂಚ ಕ್ಲಿಪ್ ಮಾಡ್ತೀನಿ ಆತೆ ಒಡೇಲ ಪೋಯರೆಜ್ಜಿ ಖಾಲಿ ಒಂಜಿ ಒಂದು ಸಾಲ್ ಪದ್ಯೊಂದು ಬೈದೀನಿ ಒಡೇಲ ಪೋಪುಜ್ಜಿಯೇ ದಾದಗ ಬಾಲೆ ದಾದನ ಕೇಂಡೆ ಆಯ್ ಗಡೆ ಉಂಟು ಒಬ್ಬೆ ಆಡೆ ಪೋಯರುಂಡಿಗೆ ಐಕ್ ಐಕ್ ಪೋಚಿ ಮೂಲು ಕುಲ್ಲು ಬನ್ಪಿನೆ. ನೈಸ್ ನೈಸ್ ಅಂತ ಹೇಳಿ ತಾನ್ ಬಾಬಾ ತಾನ್ ತಾನ್ ಮನದಲ್ಲಿ ಸೂಪರ್ ಅಂತ ಹೇಳ್ತಾರೆ. ಕುಂಕುಮ ಅವರೇ ಚಾನಲ್ ಇದೆಯಾ? ಚಾನಲ್ ಉಂಟಾ? ಚಾನಲ್ ಶಾಂತ ಸಿಸ್ ಕುಂಕುಮನ ಚಾನಲ್ ಉಂಟಾ ತುಲಿ? ವಂಡರ್ಫುಲ್ ನೈಸ್ ಎಕ್ಸಲೆಂಟ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಕುಂಕುಮ್. Thank you Kumkum. ಯಾನ್ ಅಲ್ಪ ಕಂಬಾತಿ ದುರ್ಗ ಈರ್ ಕಂಬತ್ತಿ ಯಾನ್ ಹೊರ ಬೈದಿ ಅಂಚಿ ಮೂಡಬಿದ್ರಿದ ಅಂಚಿ ಯಾವ ಶಾಲೆಡ್ ಪಿಕ್ನಿಕ್ ಪೋನ ಬೈದಿನ ಐದಕ್ಕ ಬೈ ಬಿಲ್ಕುಲ್ ಬೈಜಿ. ಓ ಸಮೀಪದ ಮಂದಾರ ಅಕ್ಕನಾ? ಇರಿಗೆ ಸಮೀಪನಾ? ಕುಂಕುಮ್ ಸಪೋರ್ಟಿಂಗ್ ಅಲ್ಲಿ ಅಂದಂದು ದುರ್ಗಾ ಪ್ರಸಾದ್ ಪನೊಂದುಲ್ಲೇರು. ಬರ್ತ್ಡೇ ಗಮ್ಮತ್ ಸಿಸ್ ಅಂದಂದು ಬರ್ತ್ಡೇ ಗಮ್ಮತ್ ತುಯ್ಯರ ಶಾಂತ ಸಿಸ್ ಎಡ್ಡೆ ಆತನ ಎಡಿಟಿಂಗ್ ಎಡಿಟಿಂಗ್ ಎಡ್ಡೆ ಆತನ ಒಡೆ ಅಮ್ಮಡಿ ಹೋಗಿನ. ಚಾನಲ್ ಹೇ sister. Okay okay Kumkum thanks. ಶಾಂತ ಸಿಸ್ ಕಜಿಪ್ಲಾದೆ ಒಡೆ ಅಮ್ಮಡಿ ಪೂಪುನಕ್ಕೆ ಅಂತಿಗೆ ಒಡೆಲ ಪೂಪುಜಿ ಮಾರ್ನ ನಿಕಲ್ಲ ಕೇಂದ್ರ ಚಿಕ್ ಆ ಚಾನಲ್ ಏ ಸಿಸ್ಟರ್. Okay okay. ಅವಳೆ ಕುಲ್ಲು ಸೈಕಲ್ ಗೊಬ್ಬು ಸೈಕಲ್ದ ಕೋಡೆ ಪಾಡ್ದು ಕಂತೀನಿ ಬ್ರೇಕ್ ಈ ವಾ ಪೋಕ್ ಬಕ್ಕ ಬೊಪ್ಪಾರ್ ಪೇರು ಪೊಪ್ಪಡನ್ಕ ವೆಜ್ ಸಾಂಬಾರ್ ಸಿಸ್ ಇರೆಗ್ದ ಅದೇ ಮಂದಾರ ಸಿಸ್ಗೆ ಒಂದುಲ್ಲೇರು. ಹಾ ಚಾನಲ್ ಹೇ ದುರ್ಗಾ ಪ್ರಸಾದ್ ಹೇಳ್ತಂದೆ ನಾನ ಬನ್ನಗ ತಿಂಡಿ ಕಲ್ನೆ ದುರ್ಗಾ ಪನೊಂದಿನ. ಹಾ ನೆನ್ನೆ ಕನ್ಪೆ ಬನ್ನಗ ಇದೇ ದಾದ ನೆನ್ನೆ ಬೋಡು ಮಂದಾರ ಸಿಸ್ ಪಲ್ನೆ ಇದು ಕನ್ಕ ಶಾ ಬೇಕರಿನ ಬತ್ತ ವರ್ಕ ಓಡ್ತುಂಡ. ಶಾಂತಕ್ಕ ವನಸ್ ಮಲ್ಪೆರೆ ಕುಲ್ಲುದೆ ಬೆಂಗಳೂರು ಬರ್ಸ ಬರೊಂದುಂಡು ಅಂತ. ಪ್ರೀತಿ ಸಿಸ್ನ ಲೈವ್ ಇಜ್ಜಾಂಡ ಸಿಸ್ ಇಜ್ಜತೆ ಪ್ರೀತಿ ಸಿಸ್ ಕೋಡೆ ಪಂತಿರು ಒಡೆನ ಪೋಯರುಂಡು ಯಾನ್ ಎಲ್ಲ ನೈಟ್ ಲೈವ್ ಮಲ್ಪೆ ಪಂತಿರು ಅದಕ್ಕೆ ಯಾನ್ ಪೋ ಚೆಕ್ ಮಲ್ತೆ ಇತ್ತುಜಿ ಬಕ್ಕದಾದನೆ ಗೊತ್ತುಜಿ ಒಲ ಬೈ ಬೈದುಪ್ಪೇರ ಎಂಕ್ ಮೊಟ್ಟೆ ಶಾಂತ ಸಿಸ್ಮಾ ಅಂದ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಕುಂಕುಮ ಅವರು. Thank you sister ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕ ಒಂಜಿ ಕೇನ್ವೆ ಆನ್ಸರ್ ಮಲ್ಪೊಡವೆ. ಆ ಕೇನ್ಲೆ ಕೇನ್ಲೆ ದುರ್ಗಾ ಸಿಸ್ ದಾದೆ ಸ್ಪೆಷಲ್ ನೀ Chicken chilli, ghee rice, chicken curry. 9 ಜನ ಎಂತ ಮಾಡೋದು ಮೇಲೆ ನಾಟಕ ನೋಡುವುದಾ ಅಂತ ಕೇಳ್ತಾ ಇದ್ದಾರೆ. ಭುಜಂಗ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ರಾಹುಲ್ ಕಣ್ಣು ಮುಚ್ತಾ ಇದ್ದಾರೆ. ಆಯಡ ಒಂಜಿ ದೀಲೆ ಕೆಪ್ಪೆಡು ಆಯಡ ಒಂಜಿ ದೀಲೆ ಕೆಪ್ಪೆಡು ದಾಯೆ ದಾಯೆ ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಕೆಳಗೆ ಬನ್ನಿ ಸನ್ನಿಯ ನಿಮಗೆ ಅಂತ ಹೇಳ್ತಾ ಇದ್ದಾರೆ. ಮಾತಾಡಿಸಿ ಅಕ್ಕ ನೇರೊಂದುಲ್ಲೇರು ಅಂದ ಅವು ಮಿತ್ತಿತ್ತಿನಕ್ಲೆ ಹೈಡ್ ಹಿಡಿತಿನಕ್ಲೆಗೆ. ರಾಹುಲ್ ಬೋರ್ ಆಪುಂಡು ಲಡೈ ಮಲ್ಪುಗ ಪನ್ ಪಂದಾಪುಂಡು ಏನ್ ಅಂದ್ ಬೋರಿಂಗ್ ಮಾತ್ರ ಎಂಚಿನ ಲಡೈ ಮಲ್ಪುನಿ ಮಂದರ ಸಿಸ್ ಮಾ ಲಡೈ ಮಲ್ಪುಂಡು ಜನನು ಇಜ್ಜಿಗೆ ಲಡೈ ಮಲ್ತನ ಮಾತ್ರ ಜನ ಒಪ್ಪೇರು ಮಿತ್ತರು ತೂಪೇರು ನಿಲ್ಕ ನಿಲ್ಕ ತೂಪೇರು. ಯಾನ್ ಪ್ರೀತಿ ಸಿಸಿಜ್ಜೆರ್ ದೈ ಕೊಂಚೂರು ಬತ್ತಿ ನಾನು ಬೊಕ್ಕ ಒಂತೆ ಪೊರ್ತು ಲೈವ್ ಎಂಡ್ ಮಲ್ಪುಂಡು ಪೋಚೂರು ಜೆಪ್ಪುಂಡು. ರಾಹುಲ್ ಬ್ರೋ ಜೋರುಲ್ಲೇರು ಜಗಳಕ್ಕೆ ಇದ್ದೀರಾ ಬನ್ನಿ. ಹೌದೌದು, ಯಾರೆಲ್ಲ ಜಗಳ ಮಾಡ್ಲಿಕ್ಕೆ ಇದ್ದೀರಾ ಬನ್ನಿ. ಮಂದರ ಸಿಸ್ ಎಲ್ ಒಳ್ಳೆ ಮೂಡಲ್ಲಿದ್ದಾಳೆ. ಜಗಳ ಮಾಡುವ ಎಲ್ಲ ಲಕ್ಷಣಗಳು ಮಂದರ ಸಿಸ್ನಲ್ಲಿದೆ. ಬನ್ನಿ ಜಗಳವನ್ನು ನೋಡಿ ಐಡಿಗೆ ಬಂದು ಅಕ್ಕ ಲಡೈ ಮಲ್ಪೊಡು ಅಂದಂದು ಬೊಡ್ಚಿ ಮಾರ ಲಡೈ ಬೊಡ್ಚಿ ಸತ್ಯ ಲಡೈ ಸಾಕಾತಂದು ತೂದು ತೂದು ಲಡೈ ಬೊಡ್ಚಿ ನಮ್ಮ ಇಂಚೆನೆ ನಿಜ ಅಲ್ಲಿ ಲಡೈ ಬಣ್ಣ ಜನ ತುಳಿ ಬತ್ತೀನಿ ನಿಂತದೆ. ಈಗ ಲಡೈ ಆರಂಭ ಆಗ್ತದೆ ಅಲ್ಲಿ ನಿಲ್ಲ ಎಲ್ಲರೂ. ಶಾಂತ ಸಿಸ್ಟರ್ ಅವಳು ಜೋರುಲ್ಲೇರು ಅಪ್ಪಣ ಯಾನ್ ಲಡೈ ಮಲ್ಪೆ ಪನದುಲ್ಲೇರು. ಮುಗ್ರ ನಗ್ತಾ ಇದ್ದಾರೆ ರಾಹುಲ್ ನಗ್ತಾ ಇದ್ದಾರೆ. ಎನ್ನ ಸಿಸ್ಟರ್ ಏನಡ ಕಾಸ್ಗೆ ಏನವರ ಹೊರ ಹೊರ ಯಾನ್ ಇಜ್ಜಿ ಪಂಡ ನಿನ್ನ ಅಜ್ಜಿ ಸೂಂಟಿ ಅಜ್ಜಿ ಕುಡು ಅಕ್ಕ ಅಜ್ಜಿ ಕುಡು ಅಜ್ಜಿ ಸೂಂಟಿ ಪಂದ್ ಪನ್ಪರ್ ದಾಯೆ ಸುಮಾರು ಜನ ಪನ್ಪೆರತಿನ್ ಅಜ್ಜಿ ಒಂಜಿ ಅರ್ಥ ಪಲ್ನೆ ಅವು ಎಂಕಲ ಗೊತ್ತುಜ್ಜಿ ಯಾನ್ ಪನ್ಪುಜಿ ಎರೆಗ್ಲ ಅಜ್ಜಿ ಸೂಂಟಿ ಅಜ್ಜಿ ಕುಡು ಪೂರ ಯಾನ್ ಎರೆಗ್ಲ ಪನ್ಪುಜಿ. ಕೆಲವು ಜನ ಪನ್ಪೆರ್ ಆಂಡ ಎಂಕಲ ಐತ ಅರ್ಥ ಎಂಕ್ ಗೊತ್ತುಜ್ಜಿ ದಾದನ್ಸ್ ಯಾನ್ ಪನ್ಪುಜಿ ಎರೆಗ್ಲ. ಚೀಪುಂಟು ಆಮೆ ಅಲ್ಲ, ಜುಟ್ಟುಂಟು ಪೂಜಾರಿ ಅಲ್ಲ, ಮೂರು ಕಣ್ಣುಂಟು ಶಿವ ಅಲ್ಲ. ಹಾಗಾದ್ರೆ ನಾನು ಯಾರು? ತೆಂಗಿನಕಾಯಿಯಾ? ತೆಂಗಿನಕಾಯಿಯಾ ಎಮ್ ಎನ್ ಸಿ ಅವರೇ? Mandara ji return please gift done. Mandara sis को आप गिफ्ट दिया है, वीडियो का कमेंट कीजिए कुमकुम जी, वो बाद में आपको रिटर्न कर देगी. ಅಕ್ಕ ಮೆಗ್ಗೆಡ ಲಡೈ ಮಲ್ಪುನು ಅಂದಂದು ರಕ್ಷಾಬಂಧನ ದಿನ ಅಕ್ಕ ಮೆಗ್ಗೆಡ ಲಡೈ ಮಲ್ಪುನು ಮಂಗ ರಾಹುಲ್ಗೆ ನನ್ನ ಲೈವ್ಗೆ ಬರಲು ಏನು ಸಂಕಟವ ಬಡಿತೇನೆ ನೋಡು ಅಂತ ಹೇಳ್ತಾ ಇದ್ದಾರೆ. ಇದು ಅವು ಅವು ಲಡೈ ಮಲ್ಪುಣ ಹರಿತ್ತೆ ಸ್ಟಾರ್ಟ್ ಅಣ್ಣ ಲಡೈ ಸ್ಟಾರ್ಟ್ ಅಣ್ಣ. ಅಜ್ಜಿ ಮಾಡಿದ ಕುಡುತ ಚಟ್ನಿ ಆ ಅವ್ವಿ ಆ ತೆಂಗಿನಕಾಯಿ ನಾನು ಹೇಳಿದ ಆನ್ಸರ್ ಸರಿಯಲ್ಲ. ಅಜ್ಜಿ ಮಾಡಿದ ಕುಡುತ ಚಟ್ನಿ ಹಾ ಅದು ಅದು ದುರ್ಗಾಪ್ರಸಾದ್ ಅವರೇ ಅದಕ್ಕೆ ಆನ್ಸರ್ ಅದು ನಮ್ಮ ನವೀನ್ ಬ್ರೋ ಹೇಳಿದ್ದಾರೆ ಆನ್ಸರ್ ನೋಡಿ ಅಂತೆ. ಅಜ್ಜಿ ಮಾಡಿದ ಕುಡುತ ಚಟ್ನಿ. ಪವಿ ಪಲ್ಲವಿ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಇದು ಯಾರು ಸನಾತನಿ ಕಿರಣ್ ಅವರು. ಎಮ್ ಎನ್ ಸಿ ಅವ್ರು ತೆಂಗಿನಕಾಯಿ ಅಂತ ಹೇಳಿದ್ರೆ ನನಗೆ ಸರಿಯಾದ ಉತ್ತರ ಕಮೆಂಟ್ ಕರ್ದಿಯಾ ಸಿಸ್ಟರ್. ಓಕೆ ಓಕೆ ದುರ್ಗಾಪ್ರಸಾದ್ ಯಾನ್ ಇತ್ತೆ ಬರ್ಪೆ ಹಾವ ಪೋದ್ವಲೆ ಪೋದ್ವಲೆ ಯಾನ್ ಕೊರ್ಪುಜಿ ಯಾನ್ ಕೊರ್ಪುಜಿ ಆಯ ಗಿಫ್ಟ್ ಆಯಡ ಪನೊಚ್ಚಿ ಆಯಗ್ ತುಳು ಬರ್ಪುಜತ್ತ ಆ ಎತ್ತಿಯ ವಾಲಿಯೇ ಕುಂಕುಮವು ಕುಂಕುಮ್ ವನಸ್ ವನಸ್ ಓಕೆ ಓಕೆ ವನಸ್ ಮನ್ಪಲೆ ಓಕೆ. ಕಿರಣ್ ಫ್ರೆಂಡ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಪ್ಪ ಅವ್ರು ಬಂದ್ರು. ಹಾಯ್ ದೊಡ್ಡಪ್ಪ, welcome. Like done ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. ಆರ್ನ ಅಜ್ಜಿ ಕುಡು ಅಂದು ಯಾರು ಪಂಡಿರತ್ತೆ ಅಜ್ಜಿಗೆ ಮಲ್ಪುಣ ಕುಡುತ ಚಟ್ನಿಗೆ ಐಕ ಅಜ್ಜಿ ಕುಡು ಪನ್ಪಿನ್ಗೆ. ಮಂದರಕ್ಕ ವನಸಾಣೆ ಅಂತ ಕೇಳ್ತಾ ಇದ್ದಾರೆ. ನವೀನ್ ಬ್ರೋ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ದೊಡ್ಡಪ್ಪ ಅವರೇ welcome. ಊಟ ಆಯ್ತಾ ದೊಡ್ಡಪ್ಪ ಅವರೇ? ಕುಂಕುಮ್ ಜಿ, आपका खाना पीना हो गया? ನೈಸ್ ಅಂತ ಹೇಳ್ತಾರೆ. Thank you Kumkum G. Sunil Polali ಅವರು ಬಂದ್ರು. ಹಾಯ್ ಸುನಿಲ್, welcome. ಎಂಚೋಲ್ಲರ್ ಸುನಿಲ್? ವನಸಾಂಡೆ ದಾದ ಕಜಿಪು. ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಂಕ್ ಇಂದಿಡು ಬಗ್ಲೇರೆ ಅಪ್ಪುಜಿ ಇರಿ. ಎಂಕ್ ಇಂದಿಡು ಬಗಲರೆ ಆಪುಜಿ ವನದುಲ್ಲೆ. ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you ದೊಡ್ಡಪ್ಪ. ನೈಸ್ ಅಂತ ಹೇಳಿ. ದೊಡ್ಡಪ್ಪ ಹಾಯ್, ಚಿಕ್ಕಮ್ಮ ಎಲ್ಲಿ ಅಂತ ಕೇಳ್ತಾ ಇದ್ದಾರೆ. ಓಕೆ ಕುಂಕುಮ್, thank done ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ಅಂಚ ಗೊತ್ತಾ ಪೂಜಿ ಗೊತ್ತಾಪುನು ಪನೊಂದುಲ್ಲೇರು. ಎಂಚ ಊಟ ಆಯ್ತಾ ನಿಮ್ದು? ಆಗಿದೆ ಆಗಿದೆ. ಆ ಹೋಗಯ್ಯ ಸಿಸ್ಟರ್. ಬೆಸ್ಟ್ ಫ್ರೆಂಡ್ ಪವಿ ಪಲ್ಲವಿ ನಮಸ್ತೆ, ಹೇಗಿದ್ದೀರಾ ನೀವು? ಯೋಗ ಮಾಡಿ ಹೋಗಿ ಅಂತ ಹೇಳ್ತಾ ಇದ್ದಾರೆ. ಯೋಗ ಮಲ್ತಿನಾರ್ ತೋಜಾಯಿರ್ ನನ್ನ ನನ್ನ ಯೋಗ ಮಲ್ತಿನ ಆರ್ ಬಿಲ್ಕುಲ್ ತೋಜಾಯಿರ್ ಮಂದರ ಸಿಸ್ಟರ್. ಉಗ್ರಮ್, I am unmarried. Naveen ಆಂಡಿಯೇ ಪನೊಂದುಲ್ಲೇರು. ದೊಡ್ಡಪ್ಪ ಸಪೋರ್ಟಿಂಗ್ ನಲ್ಲಿದ್ದಾರೆ. ದೊಡ್ಡಪ್ಪ ಅಂತ ನಗ್ತಾ ಇದ್ದಾರೆ. Thank you Mandara sister ಅಂತ ಹೇಳ್ತಾ ಇದ್ದಾರೆ. ಹಾರ್ಟ್ ಕೊಡ್ತಾ ಇದ್ದಾರೆ ಕುಂಕುಮ್ಜಿ. ಕಿರಣ್, ನಾನು ಯೋಗ ಮಾಡಿದರೆ ಮಾಯ ಆಗುವೆ. ಹೌದೌದು. ಉಗ್ರಂ, ರಿಯಲಿ I am unmarried ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಮ್ಮ ನಾವಿಬ್ಬರು, ದೊಡ್ಡಪ್ಪ ನಾವಿಬ್ಬರು ಮಠಕ್ಕೆ ಹೋಗೋಣವಾ ಅಂತ ಕೇಳ್ತಾ ಇದ್ದಾರೆ. ಅವ್ರು ಬರ್ಲಿಕ್ಕಿಲ್ಲ ಮಾರ್ರೆ. ಉಗ್ರಂ ನಗ್ತಾ ಇದ್ದ, ದೊಡ್ಡಪ್ಪ ನಗ್ತಾ ಇದ್ದಾರೆ ಉಗ್ರಂ ಅಂತ ಹೇಳ್ಕೊಂಡು. ಎಲ್ಲಿಗೆ ಮಾಯ ಪವಿ ಪಲ್ಲವಿ ಅಂತ ಹೇಳ್ತಾ ಇದ್ದಾರೆ. ಆರ್ ಇತ್ತೇನೆ ಬಚ್ಚಿದ್ದೀರಿ ಪವಿ ಪಲ್ಲವಿ. ಕುಂಕುಮ ಅವರು thank you ಕುಂಕುಮ್ಜಿ, thank you. ಉಪ್ಪಿಟ್ಟು ತಿಂದರೆ ಯೋಗ ಬರುತ್ತೆ. ಉಪ್ಪಿಟ್ಟು ಯಾರು ಕೂಡ ಸೇರುದಿಲ್ವಾ ರಾಹುಲ್? ನಿನ್ನೆ ಕಿರಣ್ ನೇತಾಡುತ್ತಾ ಇದ್ದರು ರಾತ್ರಿ ಬಾವಲಿ ತರ ಬೋಲಿಯೇ. ಒಂದೇಟ ಕನೋಟ. ದೊಡ್ಡಪ್ಪ ಅವ್ರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಫುಲ್ ಸಪೋರ್ಟ್. ಕುಂಕುಮ, ಕುಂಕುಮ thank you Kumkum, thank you, thank you ಕುಂಕುಮ್ಜಿ, thank you. Anish ಹೋದ್ರಾ? ಇಂಬೆ ಏರು ಮರ್ಲೆ ಮಾರ್ರೆ ಏರಿಯೇ. ನಿಶಾಂತ್ ಏರಿಯೇ, ಎರೇನ್ ಪನ್ಪಿನಿ ನಿಶಾಂತ್? ಯಾರನ್ನು ಹೇಳುದಾ? ಕುಂಕುಮ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ದೊಡ್ಡಪ್ಪ ಅವರು ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾ ಉಪ್ಪಡ ಎರೆಗೆ ನಿಶಾಂತ್. ದೊಡ್ಡಪ್ಪ ಆರ್ ಪಾಪ ಏ ದೊಡ್ಡಪ್ಪ ಸಪೋರ್ಟರ್ ನಮ್ಮಾರು. ದೊಡ್ಡಪ್ಪ ಸಪೋರ್ಟರ್ ಮಾರ್ರೆ. ಅರೆಗೆ ದಾಲಪನೊಚ್ಚಿ ಅವು ಬಂಗಾರ ಬಂಗಾರ ದೊಡ್ಡಪ್ಪ ಎಂಗಲ್ ನಾವು. ನಿಶಾಂತ್ ನಗ್ತಾ ಇದ್ದಾರೆ. ನಿಶಾಂತ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬೇರಿ ಗಟ್ಟಿ ಇತ್ತುಂಡ ನೆರ್ಲೆ ಪನೊಂದುಲ್ಲೇರು. ಹೌದೌದು, ನೆರ್ಲಿಜ್ಜಪ್ಪ ಅವರಿಗೆ ನೆರ್ಲಿಕ್ಕಿಲ್ಲ. ಓ ಅಂದೆ ಜೈ. ಹೌದೌದು, ದೊಡ್ಡಪ್ಪ ಅಂದ್ರೆ ಅವ್ರು ದೊಡ್ಡಪ್ಪವೇ ನಮ್ದು. ಅವ್ರ ಸಪೋರ್ಟರ್, ಒಳ್ಳೆಯ ಸಪೋರ್ಟರ್ ಅವರು. ಅವರಿಗೆ ಯಾರು ಕೂಡ ಬೈಬೇಡಿ. ದುಡ್ಡೇ ದೊಡ್ಡಪ್ಪ ಅಂದ. ದೊಡ್ಡಪ್ಪ ಅವ್ರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much ದೊಡ್ಡಪ್ಪ, thank you, thank you. ಏತು ಶೋಕದ ಬುದರ್ತುಲೆ ದೊಡ್ಡಪ್ಪ ಅತೆ. ಎನ್ಮ ಜನ ಉಳ್ಳೇರು ಖಾಲಿ ದೊಡ್ಡಪ್ಪ ಮಾತ್ರ ಮೆಸೇಜ್ ಮಲ್ಪುನು ಬಕ ಬಾಕಿ ತಕೊಲ್ ದಾದ ಮಲ್ತೊಂದು ಉಳ್ಳೇರು ಪಲ್ನೆ ಓಡೆ ಪೋಯಿರ್ ಬಾಕಿ ತಕೊಲ್ ಪೂರ. ಅಕ್ಕ ಕನೊಟು ಕುಲೆಕುಲು ತೂದು ಬೈದನು ಪನೊಂದು ಉಪ್ತೇರು. ಅಕ್ಕ ಕನೆ ಕನೊಟು ಕುಲೆಕುಲು ತೂದು ಬೈದು ಅಂದಂದು ಅವು ನೇಲುನ ಪೂರ ತೂಪಿನಿ ಕನೋಟು ಅವು ಕುಲೆ ಕುಲೆ ಅದುಪ್ಪವು. ಸಪೋರ್ಟಲ್ಲಿದ್ದಾರೆ ಅಪ್ಪನ ಪೆರಡು ಎನ್ನ ಮೆಸೇಜ್ ಅಪ್ಪಚ್ಚೆ ಆಣ್ ಮಾರ್ರೆ ಅಂದ ದೊಡ್ಡಪ್ಪನ ಬೇರೆ ಅಪ್ಪಚ್ಚೆ ಅಣ್ಣ ಓಲು ನೀವು ಬಂದರೆ ಸಿಸ್. ಕುಂಕುಮ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ Kumkum ji thank you thank you. Nishant ಬೆರಿ ಗಟ್ಟಿ ಇತ್ತಂಡ ನೇರ್ಲೆ ಅಂದನ್ ಬೆರಿ ಗಟ್ಟಿ ಇತ್ತನ ಮಾತ್ರ ನೇರ್ಲೆ ಇಜಿ ನೇರ್ಲ ನೇರು ಚೀರೆಗಿಲ್ಲ ಅಂದಂದ್ ಅವತ್ತೆ ಬೆರಿ ಗಟ್ಟಿ ಇತ್ತಂಡ. ದೊಡ್ಡಪ್ಪ ಅವ್ರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ thank you ದೊಡ್ಡಪ್ಪ. ಸಪೋರ್ಟ್ ಸಪೋರ್ಟ್ ಪನ್ನೆಟ್ ದಾದ ಯೂಸ್ ಉಂಡು ಗೊತ್ತುಜ್ಜಿಯೇ ಐಟ್ ಚಾಟ್ ರೇಟ್ ತಿಕ್ಕೊಂಡು ತೋಜೋಡು. ಹಾ ದೊಡ್ಡಪ್ಪ ನೀವು ಸಪೋರ್ಟ್ ಸಪೋರ್ಟ್ ಮೆಸೇಜ್ ಹಾಕ್ತಿರಲ್ಲ, ಬೇರೆ ಬೇರೆ ಮೆಸೇಜ್ ಹಾಕಿ ಅಂತ ಹೇಳುದು ಅವರು ನಿಶಾಂತ್ ಅವರು. ಹಾಗೆ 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 ದಾಲ ಯೂಸ್ ಇಜ್ಜಿ ಯಾರು ಪಣಾರಿ ಏಡಲ್ ಪಾತ್ರೆ ಸಪೋರ್ಟ್ ಮಲ್ಪುನಾರ ಅಂಚೆನೆ. 11 ಜನ ಬನ್ನಿ ಕೊಕ್ಕ ಆಡುವ ಅಂದಿ ಕೊಕ್ಕತ ಕೊಕ್ಕಿತ್ತನೇ ಬಾಬಳತೆ ಅವು ಪೂರ ಗೊಬ್ಬುನೇ ಪಾಪುಡು. ದೊಡ್ಡಪ್ಪ thank you ದಾಲ ಯೂಸ್ ಇಜ್ಜಿ ಅಂದಂದು ಒಂಜಿ ಲಕ್ಕದ ಮೆಸೇಜ್ ದಾಲ ಯೂಸ್ ಇಜ್ಜಿಗೆ. ಸೂಪರ್ ಸೂಪರ್ ಅಂತೇಳಿ ದೊಡ್ಡಪ್ಪ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸಿಸ್ ಅಂತ ಗೀತಾ ಸಿಸ್ welcome. Live ಇಲ್ವಾ ಗೀತಾ ಸಿಸ್? ಇವತ್ತು ಲೈವ್ ಮಾಡ್ಲಿಲ್ವಾ? ಹೇಗಿದ್ದೀರಾ ಸಿಸ್? ನಾನು ಚೆನ್ನಾಗಿದ್ದೀನಿ ಸಿಸ್, ನೀವು ಹೇಗಿದ್ದೀರಾ? ನೀವೀಗ ಮೋನೋ ರಾಣಿ ಅಲ್ಲ ಗೀತಾ ಸಿಸ್, ನಮಗೆ ಕೂಡ ಸಪೋರ್ಟ್ ಮಾಡಿ. ದೊಡ್ಡಪ್ಪ ದೊಡ್ಡಪ್ಪ ಈ ತರ ಮೆಸೇಜ್ ಹಾಕ್ಬಾರ್ದಂತೆ. K K J J F F ಅದು ಮೀನಿಂಗ್ಫುಲ್ ಹಾಕಿ, ಮೀನಿಂಗ್ಫುಲ್ ಮೆಸೇಜ್ ಹಾಕಿ. ಹಾಯ್ ಗೀತಾ ಸಿಸನ್, ನೀವು ಹೋಗ್ಬೇಡಿ ಆಯ್ತಾ, ಬೇಜಾರು ಮಾಡಬೇಡಿ ದೊಡ್ಡಪ್ಪ ಅವರೇ. ಹ್ಯಾಪಿ ಸಂಡೇ ಅಂತ ಹೇಳ್ತಾ ಇದ್ದಾರೆ. ಬೇತೆ ಬೇತೆ ಚೇಂಜ್ ಮಲ್ಪೆರೆ ಪಲ್ಲೆ. ಹೌದೌದು, ಬೇರೆ ಬೇರೆ ಚೇಂಜ್ ಮಾಡಿ ಹಾಕಿ. ಹಾಗೆ ನೀವು ಮಾತಾಡಿ, ಮಂದಾರ ಸಿಸ್ ಹತ್ರ ಮಾತಾಡಿ, ಗೀತಾ ಸಿಸ್ ಹತ್ರ ಮಾತಾಡಿ ಆಯ್ತಾ ದೊಡ್ಡಪ್ಪ. ಶಾಂತ ಸಿಸ್ ಸಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಆ ಕೊಕ್ಕೋ ಆಡೋದು ಒಂದು ಬಾಕಿ ಉಂಟು. ಹೌದೌದು, ಕೊಕ್ಕೋ ಆಡೋದು ಒಂದು ಬಾಕಿ ಉಂಟು ಮಾರ್ರೆ. सिस्टर ब्लू ले लो प्लीज। ओके ओके कुमकुम जी, आप इधर गीता सिस है ना, आप उसको भी दीजिए, वो भी आपको कल वापस कर देगी। आप उसको कमेंट कीजिए। Thank you कुमकुम जी, आप आए वो हमारे लाइव लाइव को और सपोर्ट किया है, thank you so much. ಚಂದಿರನೀತಕ್ಕೆ ಓಡುವನಮ್ಮ ಮೋಡಕ್ಕೆ ಹೆದರಿಯ. ಸಂಜೆ ಸಿಸ್ ಮಧ್ಯಾಹ್ನ ಮಾಡುದಿಲ್ವಾ? ಬ್ಯುಸಿ ಇದ್ದೀರಾ? ರಾಹುಲ್ ಅಂತ ಗೀತಾ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ದೊಡ್ಡಪ್ಪ. Sister okay okay thank you thank you Kumkum ji, thank you support करने के लिए. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ದೊಡ್ಡಪ್ಪ ಅವರು. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ದೊಡ್ಡಪ್ಪ ಅಂತ ಕರಿತಾ ಇದ್ದಾರೆ. ಓಕೆ ಅಂತ ಹೇಳ್ತಾ ಗೀತಾ ಊಟ ಆಯ್ತಾ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ನಂದಾಗಿದೆ, ನನಗೆ ಚಿಕನ್. ನಾನು ಅಮ್ಮನ ಮನೆಯಲ್ಲಿ ಊಟ ಮಾಡಿದ್ದು ಇವತ್ತು, ನಾನೆಂತ ಮಾಡಲಿಲ್ಲ. ಗೀತಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಪ್ಪ ಕಾರ್ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಬ್ರದರ್ ಹಾಯ್ ಅಂತ ಹೇಳ್ತಾರೆ. ಸಿಸ್ಟರ್ ಓಕೆ ಲೇಲಿಯಾ ಲೇಲಿಯಾ ಕುಂಕುಮ್ ಜಿ ಲೇಲಿಯಾ ಲೇಲಿಯಾ. ದೊಡ್ಡಪ್ಪ ಜೀಪ್ ಅಂತ ಹೇಳ್ತಾರೆ. ಸಪೋರ್ಟಿಂಗ್ ಅಲ್ಲಿದೆ, thank you ದೊಡ್ಡಪ್ಪ. ಗೀತಾ ಅವರು like done, thank you thank you. Aeroplane ಎಂಡ ಪಾತಿರ್ನ ಬೊಡ್ಚಿ ಪನದುಲ್ಲೇರು ದಾಯೆ ಪೂರ ಉಲ್ಲೇರ ಪೋಯೆರ್ ಉಲ್ಲೇರು ಉಲ್ಲೇರು ಪೂರ ಉಲ್ಲೇರು ಇತ್ತಿನಕುಲು ಪೂರ ಉಲ್ಲೇರು. ಗೀತಾ ಸಿಸ್ಟರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಪ್ಪ ಕೂಡ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you ದೊಡ್ಡಪ್ಪ, thank you thank you sister. Okay okay Kumkum ji, thank you thank you ಆಪ್ಕೋ B. ಎನ್ನ ಲೈವ್ ಬರ್ಪಿನ ಜನಟ ಮಾತ್ರ ಯಾನ್ ಪಾತಿರ್ಕೆ. Kumkum ji okay okay Kumkum ji. Naveen Tulu logs ಅಂತ ಹೇಳ್ತಾ ಇದ್ದಾರೆ. ಆಂಡೆ ಬಿರಿಯಾನಿ ಆಂಡೆ ನವೀನ್ ಬ್ರೋ ಬಿರಿಯಾನಿ. ಅಕ್ಕನ ಕೋಪ ನನಲ ಪೋತು ಚಂದಂದು. ಅಕ್ಕನ ಕೋಪ ಪೋಂಡಾಂಡ ಮೆಗ್ಗೆ ಪೋದು ಲೈವ್ ಡೌಲು ಎಂಟ್ರಿ ಆವಡು ಅವಳು ಅಟೆಂಡೆನ್ಸ್ ಬೂರುಡಿರ್ನ ರಾಹುಲ್ ಇಜಿನ ಅಕ್ಕನ ಕೋಪ ಕಮ್ಮಿ ಆಪುಜಿ. ಶಾಂತ ಸಂಡೇ ಸ್ಪೆಷಲ್ ಏನು ಅಂತ ಕೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಇದ್ದೀರಾ? ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿ. ದೊಡ್ಡಪ್ಪ 90 ಪಾಡುದೇರ ಇಜ್ಜಪ್ಪ ದೊಡ್ಡಪ್ಪ ಪಾಡುಜೀರ್ 90 ಬಂದರು ಬಂದರು ಭಾವದ ಸಾಂಗ್ ಪಲ್ಯ ಅವು ಬರ್ಪುಜಿ. ಬಂದರೋ ಬಂದರೋ ಬಾವ ಬಂದರು, ಬಂದರೋ ಬಂದರೋ ಬಾವ ಬಂದರು. ಮ್ಯೂಸಿಕ್ ಪೂರ ನಿಕ್ಕುಲ್ ಪಾಡ್ಲೆ, ಐದು ಪಕ್ಕ ಮ್ಯೂಸಿಕ್ ಬರ್ಪುಂಡು, ಅವು ನಿಕ್ಕುಲ್ ಪಾಡ್ಲೆ. ಆ ತ್ಯಾನ್ ಪಂಡೆ. ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಸಿಸ್ ಏನು ಸ್ಪೆಷಲ್ ಇವತ್ತು? ಚಿಕನ್ ಚಿಲ್ಲಿಯಾ ಗೀತಾ ಸಿಸ್? ಇವತ್ತು ಚಿಕನ್ ಚಿಲ್ಲಿ, ಗೀ ರೈಸ್ ಮತ್ತೆ ಚಿಕನ್ ಗ್ರೀ. ಹಾ ಹಾ ಹಾ. ಸವಿತಾ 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 ಸವಿತಾ, ಒಂದು ಪಿರ ಕೊರ್ರೇನಾ? ಪಿರ ಕೊಂತಾರ? ಹಾಂ, ಇದೀತಲ್ಲ ಅಲ್ಲ ಸ್ಕೂಲಿಗೆ 5 ಗಂಟೆ ಮಲ್ಲ ಉಂಟು ಅದೇ. ಐದು ನಂಬರ್ ನೆಟ್ ಇತ್ತು, ನಂಬರ್ ಒಲ್ಪ 22 24. ಹಾಂ ಹಾಂ, ಅವು ಸೊ ನೆತ್ತ ಒಂಚೂರು ಈಗ ಸೊಂಟ ಮಲ್ಲ ಹಾಪುಂಡು, ಸೊಂಟ ಟೈಟ್ ಆಪುಂಡು, ಟೈಟ್ ಆಪುಂಡು. ಅಂದ ಬಾಲೆ ಅಂದ. ಹಾಂ, ಬಕ್ಕ ಇನಿ ಇಜ್ಜಲ್ ಬಕ್ಕ ಬತ್ತ ತುವೆರೆ ಬನ್ಪೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ದೊಡ್ಡಪ್ಪ. ಚಂದ್ರಿಕಾ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಕೋಪ ಇಜ್ಜಿ ಮೆಗ್ಯ ಈರಿಯನ್ನ ಮೋಕೆದ ಮೆಗ್ಗಿಯತ್ತೆ ಪೊನಂದುಂಡೆ. ದೊಡ್ಡಪ್ಪ ಅವರು ಗೀತಾ ಅಂತ ಹೇಳ್ತಾ ಇದ್ದಾರೆ. ದೊಡ್ಡಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ದೊಡ್ಡಪ್ಪ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಉಳ್ಳಾರೆ, ಶಾಂತ ಸಿಸ್ ಪೋಯಿರಾ ಅಂದ್. ರಾಹುಲ್ ಬ್ರದರ್ ಅಂತ ಕರಿತಾ ಇದ್ದಾರೆ. ಗೀತಾ ಸಿಸ್ ಅಕ್ಕನ ಲೈವ್ ಏತು ಪೊರ್ತುಗ ಅಕ್ಕ ಅನ್ನ ವರ್ಮಾಂಟಿ ರಾತ್ರಿ. ಗೀತಕ್ಕ ಊಟ ಆಯ್ತಂತ ಕೇಳ್ತಾ ಇದ್ದಾರೆ. ಮಾತ ಜನಟ ಪಾತೆರೆ ಎಂಕ್ ಸಾಕಾಪುಣಿ ಯಾನ್ ವೀಕ್ ಉಲ್ಲಜ್ಜಿ ಈರ್ಚೂರು ರೆಸ್ಟ್ ಮಲ್ಪಲೆ ಬಂದರು. ಓ ಅಪ್ಪಂಡ ಎಂಡಲ ಕೋಪನ ಅಂದಕೆಲದಲ್ಲಿರೋ ಅಂದಿಗೆ ಇಡಲ ಕೋಪ ತೋಜೋಡು. ಬಿರಿಯಾನಿ ಆಂಡ್ ತೆತ್ತಿ ಬೇಯೊಂದುಂಡು, ಬಿರಿಯಾನಿ ದೊಟ್ಟು ತೆತ್ತಿ. ನವೀನ್ ಪೊಕ್ಕಡೆ ತಮಾಷೆ, ಯಾರು ತಮಾಷೆ ಮಲ್ಪುನಿ, ಯಾರು ಏಡಲ ಪಾತೆರದಿ ಕುಲ್ಲುಜೀರು ಮಂದರ ಸಿಸ್. ಒಡೆ ರಾಪಡ್ ದುರ್ಗನ್ ಉಲ್ಲೆ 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 ಒಡೆ ರಾಪವನೆ ನಾನು ಕ್ರೆಕ್ಕೆ ವೈಜ್ಜಿಂಕ್. ಅಕ್ಕ ದಾನೆ ಎಂಚುಲ್ಲರು ಯಾರು ಹುಷಾರಲ್ಲ ಯೋಗೀಶ್ ಎಂಚುಲ್ಲರು. ಅಕ್ಕ ಊರು ಓಲು? ನಮ್ಮ ಊರು ಮಂಗಳೂರು. ನೀರು ಒಲ್ಪದಾರು. ದುರ್ಗಾ ದುಬೈಡ್ ಬರ್ಸ ಉಂಡಾ? ಯಾನು ಓಲು ದುಬೈಡ್ ಉಲ್ಲೆ, ಯಾನು ಮೂಲೆ ಮಂಗಳೂರು. ದುಬೈಡ್ ಬರ್ಸ ನವೀನ್ ಬ್ರೋ ನವೀನ್ ಬ್ರೋ ದುಬೈಡ್ ಬರ್ಸ ಉಂಡೆ. ಅವಳು ಮಸ್ತ್ ಸೆಕೆ ಪನ್ಪಿರಾರು ಪುನನಿ ಕೊಡೆ ಪತ್ತೊಂದು ಪೋಂದಿತ್ತೀರು ನವೀನ್ ಬ್ರೋ ಸೆಕೆ ಬಂದು. ಬಕ ಕನ್ನಡಕ್ಕಲ್ಲ ಒಂಜಿ ದೀವ ಒಂದು ಪೋಪೇರು ಪೋನಾಗ ಸೆಕೆ ಒಂದು ದೊಂಬ ಹಾಕೆರೆ ಬಲ್ಲಿ. ದುರ್ಗ ಈರು ದುಬೈ ಆತ ಯಾನಂದ್ ಯಾನ್ ದುಬೈ ಎಂಕೊಂದು ದುಬೈ ಲಕನೆ ಆತನ್ ತುಲಿ ಮಿತ್ತು ಸಿಂಟೆಕ್ಸ್ ಉಂಡು ಪೂರ ದುಬೈ ಲಕ ನಿಜ್ಜ. ಉಜಿರದಾರ ಅಂದೆ ಯೋಗೀಶ್ ಉಜಿರದಾರ. ಓಕೆ ಓಕೆ, ಒಂಜಿ ಲೈಕ್ ಕೊರ್ಲೆ, ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪಲೆ. ಮೊಡೆ ಪೋಣ್ ಪೂರ ಮೆಸೇಜ್. ಒಕ್ಕಡೆ ಅಮೆರಿಕಡ್ ಬರ್ಸ ಉಂಡು ನಮ್ಮ ಮೀನ್ ಪತ್ತೆರ ಪೋತ ಅಂದಂದು ಮೇರು ಉಗ್ರಮ ಅಮೆರಿಕಡ್ ಉಲ್ಲೇರಿತ್ತೆ ಅವಳು ಬರ್ಸ ಉಂಡಿಗೆ ಮೀನ್ ಪತ್ತೆರ ಪೋತೇರಿಗೆ. ಆ ಓಕೆ, ಊರ್ದ ಪಂದು ಗೊತ್ತು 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 ಜಿ ಗೊತ್ತಿತ್ತು ಜಿ ಅಂದೆ. ಈರೆ ಅಣ್ಣದಾದ ಫಾರಿನ್ ಉಪ್ಪುನಂದರ ಯಾನೇ ಅಪ್ಪ ಫಾರಿನ್ ಫಾರಿನ್ ಹೆಂಗ್ ಗೊತ್ತು ಜಿ ಮಾರ್ರೆ. ಎಂಕ್ ಇಷ್ಟಲಿಜ್ಜಿ ಪೋಯರೆ, ನಮ್ಮ ಊರೇ ಎಂಕ್ ಇಷ್ಟ. ಅತಿ ಪೋಪಿನ ಇಜ್ಜಿ, ಪೋಪಿನ ಭಾಗ್ಯಲ ಇಜ್ಜಿ ಅಣ ಪನ್ನಿ ಅಂತ. ಎಂಕ್ ಊರುದಕ್ಲೆಡ ಪಾತೆರ್ಗ್ ಎಡ್ಡೆ ಆಪುಜಿ. ಓ ದೇವಾ, ಮೆರೆಗ್ ಫಾರಿನ್ ದಕುಲೆ ಅವಡು ಪಾತೆರ್ರೆ ಮಾರ್ರೆ. ಈ ನನ್ನ ಬೇತೆ ಲೈವ್ಗೆ ಪೋಡಿಯೆ ಬಂದರ ಸಿಸ್ ಫಾರಿನ್ ದಕಲ್ಲ ಇಂಗ್ಲಿಷ್ ದಕಲ್ಲ ಲೈವ್ಗೆ ಪೋಡು. ಅಮ್ಮೇರ ಅಮೇರಿಕಡೆ ಉಪ್ಪುಂಡು ರಾಹುಲ್ ಅಂದೆ ರಾಹುಲ್ ರಾಹುಲ್ ಪೊಪ್ಪ ಅಮೇರಿಕಡ್ ಉಪ್ಪುನ ಆರ್ ಮೀನ್ ಬತ್ತೆರ್ ಪೋತೇರ್ ಪನ್ಪೇರು. ಅಮೇರಿಕದಲ್ಲಿ ಮೀನು ಹಿಡಿಲಿಕ್ಕೆ ಹೋದ ನಮ್ಮ ರಾಹುಲ್ ಅವರು. ಕಡೆ ಒಂಜಿ ಖಾಲಿ ವಿಡಿಯೋ ಬಂದ್ ಮಲ್ತೀನಿ ಜನಕ್ಕುಲು ಇಜ್ಜಿ ಇರು ಉಜಿರೆಗ್ ಬತ್ತದಾರ ಇಜ್ಜಪ್ಪ ಯಾನ್ ಉಜಿರೆಗ್ ಬೈಜ್ಜಿ ತೂತಾರೆ ನಾನು ತೂತರ್ಡ ಬೈದುಪ್ಪೆ ತೋಜೋಡೆ ಯಾನ್ ಅಂಚಿ ಬೈದೆ ಒಲ್ಪ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಅಂಚಿಪುರ ಬೈದೆ ಬಕ್ಕ ಉಜಿರೆ ಅಂಚಿ ಬರ್ಪುಣ ಎಂಕ್ ಪೂರ ಊರ್ದ ಪೂರ ಗೊತ್ತು ಜಿಂಕ್. ಅಮ್ಮ ಕಾರ್ಕಳ ಬೆಂಗಳೂರು ಪೊಪ್ಪ ಅಮೇರಿಕ ರಾಹುಲ್ ಅಂದಂದು. ಅಮ್ಮ ನಾ ಸೇಲಾದೆ ಅಮೇರಿಕಾ ಪಾಲಾದೆ ಹೋಗುವ ಹೋಗುವ ಅಮೇರಿಕಾ ಏರುವ ಏರುವ ಟೈಟಾನಿಕಾ ಅದೇ ಅವು ಪದ್ಯ ಎಡ್ಡೆಂಡು ರಾಹುಲ್ ಗಾಡ ಅವು ಪದ್ಯ. ರಾಹುಲ್ ಪೋಯಿರ್ ತೋಜುಡಿ ಬಟ್ಟಲ್ ದೆಕ್ಕಿರ ಪೋಯಿರ ಅಂದ್ ಮನಸ್ಸಾದ್ ಅಂದು ಏನಿ ಬೊಲ್ಪುಗು ಸೈಕಲ್ಡ್ ಪೋಯಿನಿ ನಾನ ಮೀನು ಬತ್ತದು ಬಯ್ಯಗ ಬಿದಡು ಅವ ಅಮೇರಿಕ ಅತ್ತಿಯೇ ಸೈಕಲ್ಡ್ ಪೋತಿನಿಗೆ ಸೈಕಲ್ಡ್ ಓಡೆ ಪೋಪಿನಿ. ಅವು ಶಿವ ಶಿವ ಒಂಜಿ ಬರ್ಪಣದೆ ಕಾರ್ಟೂನ್ಡು ಆಯ್ ಸೈಕಲ್ಡ್ ಒಡೇಲ ಪೋಪೆ ಗ್ಯಾಜೆಟ್ ಯೂಸ್ ಮಲ್ತದ ಗೊತ್ತಾಂಡೆ. ಹಾ ಅಂಚ ತೋಜೋಡು ರಾಹುಲ್ ಎಂಕ್ ಇತ್ತೆ ಒಂಜಿ ವಿಡಿಯೋ ಪಾಡ್ಯಾರ ಉಂಡು ಪವಿ ಪಲ್ಲವಿಡ್ ಪಾಡ್ಲೆ ಪಾಡ್ಲೆ ಸಿಸ್ ಓ ವಿಡಿಯೋ ಈರ್ ಪಣಿ ಪವಿ ಪಲ್ಲವಿಡ್ ಸೌಜನ್ಯನ ವಿಡಿಯೋ ಪಾಡ್ದಿತ್ತರ ಏತ್ ಪೋಂಡು. ರಾತ್ರಿ ಲೈವ್ ಉಂಡು ರಾಹುಲ್ ಪನೊಂದುಲ್ಲೇರು ಪವಿ ಪಲ್ಲವಿಡ್ ಅತ್ತದೆ ಮಂದಾರಡತೆ ಲೈವ್ ಎನ್ನ ಒಂಜಿ ಲೈವ್ ಜನ ಕಮ್ಮಿ ಆಪಿ ತೂಲೆಗೆ ಉಗ್ರಂ ಪವಿ ಪಲ್ಲವಿಗೆ ಸಬ್ಬು ಕೊರ್ಲೆ ಪನೊಂದುಲ್ಲೇರು. ಉಗ್ರಂ ಪವಿ ಪಲ್ಲವಿಗೆ ಎಮ್ ಎನ್ ಸಿ ಆಯ್ ಅಂತ ಹೇಳ್ತಾ ಇದ್ದಾರೆ. ಎಮ್ ಎನ್ ಸಿ ಊಟ ಮಾಡಿ ಬಂದದ್ದ? ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಆಯ್ತಾ. ಊಟ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. Thank you thank you, ಊಟ ಆಗಿ ಬಂದದಕ್ಕೆ thank you. Pavi ಪಲ್ಲವಿಡ್ ಟೈಮ್ ಇತ್ತಂಡ ಲೈವ್ ಬರ್ಪೆ 5 ಗಂಟೆಗೆ. ಓಕೆ ಓಕೆ, ಪವಿ ಪಲ್ಲವಿಡ್ ಟೈಮ್ ಇತ್ತಂಡ 5 ಗಂಟೆಗೆ. ಓಕೆ ಓಕೆ. ನಿಕುಲು ಶೆಟ್ರಾ? ಹಾ ಅತ್ತಿ ಅಂಕಲ್ ಪೂಜಾರಿ. ದಾಯಿ ಶೆಟ್ರನ ಮಾತ್ರ ಉಜಿರೆ ಬರೋಡೆ ಅಂಕುಲು ಪೂಜಾರ್ಲು ಬರ್ರೆಜ್ಜಿ. ಯಾನ್ ಸಂಗೀತ ರಾಜೇಶ್ ಪೂಜಾರಿ ಅನ್ನ ಬುದರ್. ಈರ್ ಶೆಟ್ರಾ? ತರ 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 ಒಂಥರ ನಮಗೆ ಯಾಕೆ ಯಾಲ ಪೂಜಾರಿ. ಹೋ ಅಂಚಕ್ಕೆ ಏನೇ ಇದು. ಹಸಿರು ಮರದಲ್ಲಿ ಮೊಸರು ಚೆಲ್ಲಿತು ಒಗಟು. ಹಸಿರು ಮರದಲ್ಲಿ ಮೊಸರು ಚೆಲ್ಲಿತು ದಾದೆ ಬಂದರ್ ಸಿಸ್. ಹಸಿರು ಮರದಲ್ಲಿ ಮೊಸರು ಚೆಲ್ಲಿತು ಇದು ಯಾವುದು ಗಿಡವಾ? ಹಸಿರು ಮರದಲ್ಲಿ ಮೊಸರು ಚೆಲ್ಲಿತು ಗೊತ್ತಿಲ್ಲವ ನನಗೆ. ಮಂದಾರದಲ್ಲಿ ಲೈವ್ ಇದೆ 9 ಗಂಟೆಗೆ, ನಂತರ ಬಂದ್ರೆ ಜಗಳ ಮಾಡುವೆ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಗೆ ಅಂತ ಹೇಳ್ತದೆ, ಮಲ್ಲಿಗೆ ಅಂತೆ ಸರಿಯಾ? ಹಾ ಮಲ್ಲಿಗೆ ಮಲ್ಲಿಗೆ ಮಂದರ ಸಿಸು ಗೊತ್ತು ಮಾರೆ ಆನ್ಸರ್ ಮಲ್ಲಿಗೆ ಅಂತೆ ಸರಿಯಾ? ಓ ಮಲ್ಲಿಗೆಯೇ ವರವ ಬೇಡುವೆ ನಿನಗೆ ನಾನು, ಓ ಸಂಪಿಗೆಯೇ ಅರಸಿ ಹಾಡುವೆ ನಿನಗೆ ನಾನು. ಕುಂದಾಪುರ ಮಲ್ಲಿ ಅಂತ ಹೇಳ್ತಾರೆ, ಅದರಲ್ಲಿ ಕೂಡ ಒಂದು ಕುಂದಾಪುರ ಮಲ್ಲಿಯಾ? ಸಂಪತ್ ಬಂದ್ರು, ಹಾಯ್ ಸಂಪತ್, welcome. 8:30 tuition ಉಂಡು, ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೆಗ್ ಸ್ಪೆಷಲ್ ಕ್ಲಾಸ್ ಪೂಜೆ ಬನ್ನಿ ಭಾಗವಹಿಸಿ ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ 8:30ಕ್ಕೆ ಸ್ಪೆಷಲ್ ಕ್ಲಾಸ್ ಇದೆ ರಾಹುಲ್ ಅವರದು. ಯಾರೆಲ್ಲ ಜಾಯ್ನ್ ಆಗ್ಲಿಕ್ಕಿದ್ರೆ ಎಲ್ಲರೂ ಹೋಗಿ ಜಾಯ್ನ್ ಆಗಿ ಸ್ಪೆಷಲ್ ಕ್ಲಾಸಿಗೆ. ಸಂಪತ್ ಊಟ ಆಯ್ತಾ ಸಂಪತ್? ಸಂಪತ್ತನ್ನ ಒನ ಸಂಡೆ ದಾದ ಸ್ಪೆಷಲ್ ಇನಿ ಸಂಡೇ ಸ್ಪೆಷಲ್? ಮಲ್ಲಿಗೆ ಅಷ್ಟೇ, ಅದರಲ್ಲಿ ಕುಂದಾಪುರ ಪೂರ ಇಲ್ಲ. ಹೌದೌದು, ಕುಂದಾಪುರ ಎಲ್ಲ ಇಲ್ಲ, ಮಲ್ಲಿಗೆ ಮಾತ್ರ. ಕುಂದಾಪುರ ಮಲ್ಲಿಗೆ ಅಲ್ಲ ಅದು, ಮಲ್ಲಿಗೆ ಅಂದರೆ ಮಲ್ಲಿಗೆ. ಸಂಪತ್ತಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕೆಂಪು ಗುಲಾಬಿ, ಕೆಂಪು ಗುಲಾಬಿ, ಹಾಂ ಕೆಂಪು ಗುಲಾಬಿ, ಕೆಂಪು ಗುಲಾಬಿ ಅಂದಂದು ಕೆಂಪು ಗುಲಾಬಿ. ಈ ಗುಲಾಬಿ ಹೂವು ನಿನಗಾಗಿ, ಅದು ಚೆಲ್ಲಿದ ಪರಿಮಳ ನನಗಾಗಿ, ಈ ಹೂವಿನಂತ ಪ್ರೇಯಸಿ ನಿನಗಾಗಿ ಕೇಳೆ ಓರತಿ. ಅದು ಯಾವ ಪೊಟ್ಟು ಒಗಟು ಅಂತ ಹೇಳ್ತಾ ಇದ್ದೀರಿ ಸಂಬದವರು ಬಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಅಜ್ಜಿ ಯಾರು ಎಕ್ಕಡೆ ಒಗಟು ಕೇಳೋದಿಲ್ಲ ಒಗಟೆಡ್ಡುಂಡು ಅವಾರ ನಮ್ಮ ಮಲ್ಲಿಗೆ ಬನ್ನಿ ಕಾರ್ ಕುಂದಾಪುರ ಮಲ್ಲಿಗೆ ಅಂತ ಸೇರ್ಪಾಯರ್ ಅಂಚ. ದಾಯಿ ಸಂಪತ್ ಬಾಯಿ ಪನ್ಪಿನಿ, ಸಂಪತ್ ಬರ್ಪಿನಿ ಬಾಯಿ ಪನ್ಪಿನಿ. ಅಲ್ಲಿ ನವೀನ್ ಬ್ರೋ ಉಳ್ಳೇರು ಮೂಲ ಲೈವುಡು ಆರು ಬಿರಿಯಾನಿ ಮಲ್ಪತ್ತೊಂದು ಉಳ್ಳೇರು ಉಂತಲೆ ಒಂಜಿ ಕೇತಲೆ ಕೊಡು ಬಿರಿಯಾನಿ ಉಂಡು, egg boiled boiled egg ಉಂಡು, ಪೂರ ಉಂಡಿತ್ತೆ. ಇರು ಉಂತುಂಡ ಮಾತ್ರ ತಿಕ್ಕುನು, ಈಜಿನ ಬಿಲ್ಕುಲ್ ತಿಕ್ಕುಜಿ. ಶಂಕರ್ ನಾಗ್ನ ಯಾವುದಾದ್ರೂ ಹಾಡು ಹೇಳಿ. ಶಂಕರ್ ನಾಗ್ನದ ನಲಿವಾ ಗುಲಾಬಿ ಹೂವೇ ಮುಗಿನ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಛಲವು ಅರಿಯೇ ನನ್ನಲ್ಲಿ ಒಲವು. 9 ಗಂಟೆಗೆ ಅಕ್ಕನ ಲೈವ್ ಇದೆ ಬನ್ನಿ ಎಲ್ಲರ ಅಂತ ಹೇಳ್ತಾ ಇದ್ದಾರೆ. ಕುಂದಾಪುರ ಒಳಗೆ ಅದು ಒಪ್ಪ ಈ ಜನ ಚಾನಲ್ ಇಜ್ಜಿ ಇಜ್ಜಿಜ್ಜಿ ಒಂದಂಜು ಮಸ್ತಿನಂಚು ಬರೋದುಂಡು ಕುಂದಾಪುರ ಒಳಗೆ ಹತ್ತುಂಡು ಒಂದಂಜು ಬ್ಯಾಡ್ಕ ಮಿಸ್ಪುರ ಪಾಡುಜಿ ಒಂದಂಜು ಮಸ್ತಿನ ನಿಂಚು ಉಂಡಿಯೇ ಬರ್ಪುಂಡು ಸಪೋರ್ಟ್ ಮಲ್ತು ಪೋಪುಣ ಆತೆ ಕುಂದಾಪುರ ಹುಡುಗತ್ತು. ಕುಂದಾಪುರ ಹುಡುಗ ಎಕಡೆ ಅವು ಸಂಗೀತ ಬೈದಿನ ಕುಂದಾಪುರ ಹುಡುಗನ ಅತ್ತು ಗೋಪಾಲೇನಾ ಏನಾದ್ರು ಗೋಪಾಲಿ ತೋಜುಡವು. ರಾಹುಲ್ ನನಗೆ 4 ಮಂಡೆ ಇದ್ದರೆ ಸಾಕು ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲ ಸಪೋರ್ಟ್ ಐಡಿ 4 ಮಂಡೆ ಬೇಕು ಅವರಿಗೆ ಅಷ್ಟೇ. ಅದೇ MNC ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಇನ್ನು ಹೇಳ್ಬೇಕಾ? ಇನ್ನು ಶಂಕರ್ನಾಗಿದ್ದು ನನಗೆ ನೆನಪು ಬರುದಿಲ್ಲವಾ. ಕುಂದಾಪುರ ಇತ್ತೆ ಚೇಂಜ್ ಆತೆ ಸರಿ ಆತೆ ಅಂದೆ ಈರ್ ಪಂಡೆ ಆತೆ ಎಂಕಿರಿಗೆ ಅವ್ವಕ್ಕೆ ಏನು ನಿನ್ನಿ ಕೋಡೆ ಕುಂದಾಪುರ ಬೈದಿತ್ತೇನೆ ಯಾನು ಪೋಪಿನಿ ಬಾಯಿ ದಾಯ ಪೋಪಿನಿ ಸಂಪತ್ತಿ ಎನ್ನಲ ಇವ್ಡು ಉಂತು ಚರತೀರಿ ದಾಯವು ಅವು ಗೋಪಾಲಿ ದುರ್ಗ ಅಂದಂದು ಅವು ಗೋಪಾಲಿ ತೋಜರು. ಒಂಜಿ ಲೈಕ್ ಕೊರ್ಲೆ ಸಂಪತ್ತು ಸಂಪತ್ತು ಲೈಕ್ ಕೊರ್ಲೆ ಮಂಡೆಲ ಎನ್ನ ಮಂಡೆಲ ಕೊರ್ಪೆ ಅಕ್ಕ ಪನೊಂದುಲ್ಲೆರ್ ದಾಯ ಪೋಪುನು ಅಂದಿಯೇ ಬಾಯಿ ಪನ್ಪುನು ಇಡೆ ಬರ್ಪಿನಿ ಸಂಪತ್ತು ಎಂಡ ಪನ್ಪಿನಿ ಬಾಯಿಂದ ಅದೇ ಕೋಪನ ಸಂಪತ್ತು ಯಾಕೆ ಸಂಪತ್ತು ಊಟ ಮಾಡ್ಲಿಕ್ಕೆ ಉಂಟಾ? ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದೇನೆ ನಾನು. ಅಲ್ಲಿ ಇತ್ತ ಲೈಕ್ ಕೊರಿ ಸಂಪತ್ ದಾಯ ಪೋಪಿನಿ ದಾದಾಂಡ್ ಬೈದ ದಿನ ಬುಳಿಪು ಇತ್ತಿ ತಪ್ಪಾಂಡ್ ಬಂದು ಅಂದಿ ಮುರಳಿಯವರ ಈರಿಗೆ ತಪ್ಪಾಂಡ್ ಬನಿಯತೆ ಬಕ್ಕ ಕೂಡ ಒಂತೆ ದಿನ ಪೋಯ್ ಬಕ್ಕ ಕೂಡ ಅಂಚಿನ ಸ್ಟಾರ್ಟ್ ಬಂತೈತಿ. ಸಮುದ್ರ ದಡದಲ್ಲಿರೋ ಮರಳಿಂದ ಕಟ್ಟಿರೋ ಮನೆಯಂತೆ. ಶಾತಂಕ ಕೋಪಯನ್ ಕಾಂಚನ ಕೋಪವೇ ನಿನ್ನ ಪ್ರತಿಬಿಂಬದ ಬಿಂಬನಾದರೆ ನಿನ್ನ ಪ್ರತಿಬಿಂಬವೇ ಟು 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 ನಿನ್ನ ಜೊತೆ ನಾ to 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 ಸಂಪತ್ರ to to. ಅಪ್ಪಗ ಐನು ಮಂಡ್ಯ ಆಪುಂಡು ರಾವುಲು ಕುಂದಾಪುರ ಹುಡುಗಿಯರು ಚಂದ ಉಂಟು. ಹೌದಾ? ನಾನು ಕುಂದಾಪುರ ಹುಡುಗಿಯರು ನೋಡ್ಲಿಲ್ಲ ಮಾರೆ. ಕುಂದಾಪುರ ಹುಡುಗಾದ್ರೆ ಬಂದಿದ್ರು ಮಂದರ ಸಿಸ್ಟರ್ ಲೈವ್ಗೂ. ಹಾಯ್ ಸಂಪ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಮ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ugram Rahul, thank you thank you. Two two ಬೊರ್ಚಿ ಕೂಪಲ್ನೆ ಅವ ಅನ್ನನ್ನ ಪಾತೆಯೇ ಅಪಾತಿ ತೇಯ್ತೇನ ಅಪಾತೆಯೇ ಅಪಾತಿ ಕು ಕು ಅಪಾತೆಯೇ. ಏನು ಡ್ರೈವ್ ಮಲ್ಪೆ ಅಕ್ಕ ಒಂತೆ ಬಿಸಿ. Okay okay drive ಮಲ್ಪನಾಗ ಇದು ಪಾತೆರಚ್ಚಿ ಬಕ್ಕ ಡ್ರೈವ್ ಮಲ್ತದಾಯ್ ಬಕ್ಕ ಬಲ್ಲೆ ಈರು ಬೊಡ್ತನ ಖಾಲಿ ಆಂದಿಲೆ ಬೊಡ್ತನ ಅಂಚಲ ಇತ್ತನ ಒಂದಿಲೆ ನಿಚಿನ ಮಲ್ಲಿಜಿ ಡ್ರೈವ್ ಮಲ್ಪಲೆ ಅವೇ. Rahul bye bye Rahul bye. Okay ಅಣ್ಣಕ್ಕ ಬಾಯ್ ಬಾಯ್ ರಾಹುಲ್ ಬಾಯ್. ಡ್ರೈವ್ ಮಲ್ಪನ ಪಾತಿರೊಚ್ಚಿ ಅವೇ. ಓಕೆ ದಾಲ ಮೆಸೇಜ್ ಟೈಪ್ ಮಲ್ಪೊಚ್ಚಿ ಈ ಡ್ರೈವಿಂಗ್ ದಂಚಿ ನೀರ್ನ ಧ್ಯಾನ ಉಪ್ಪಡ್ ಅವೇ. ಇರೆಡ ಮಾತ್ರ ಸಾಂಗ್ ಪನರೆ ಆಪಿನಿ. ಓ ಉಂದಾ ಮಾತೆಲ್ಲ ಪನ್ಪುಜಿರೆ ಪನ್ಪುಜಿರೆ ಎಂಡ ಮಾತ್ರ ಶೇ ಕೋಲರ್ ಇಜ್ಜಿ ಮಾರ್ರೆ. ಹುಡುಗರು, ಕುಂದಾಪುರ ಹುಡುಗರಿಗೆ ಡಿಮ್ಯಾಂಡ್ ಉಂಟು. ಹೌದಾ? ನೀವು ಕುಂದಾಪುರದವರೇ ಎಮ್ ಎನ್ ಸಿ ಅವರೇ? ಕುಂದಾಪುರದ ಮಸ್ತ್ ಡಿಮ್ಯಾಂಡ್ ಉಂಟು ಮೂಲು ನಮ್ಮ ವೈಟಿಡು. ಯಾನ್ ಬಿರಿಯಾನಿ ತಿನ್ಪೆ ಆಸೆ ಪಾಡೊಚ್ಚಿ. ತಿನ್ಲೆ ತಿನ್ಲೆ ಯಾನ್ ಮಕ್ಕಳೇ, ಎಂಕ್ ಆಸೆ ಆಪುಜಿ ಬಿರಿಯಾನಿ. ರಾಕ್ಷಸಿಸ್ ಬರ್ತೀರು, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ನೋಡಿ. ರಕ್ಷಾ ಚಾನಲ್ ಅಂತ ಟೈಪ್ ಮಾಡಿ, ಶ್ರೀದುರ್ಗ ಚಾನಲ್ಗೆ ಗಿಫ್ಟ್ ಕೊಡಿ. ರಾಕ್ಷಸಿ ತೆಂಗಿನೇ ಇರ್ತೀರಿ ನೋಡಿ. ರಕ್ಷಾ ಚಾನಲ್ ಅಂತ ಟೈಪ್ ಮಾಡಿ, ರಕ್ಷಾ ಚಾನಲ್ನ ವಿಸಿಟ್ ಮಾಡಿ, ಅವರ ವಿಡಿಯೋಗೆ ಕಮೆಂಟ್ ಹಾಕಿ, ಒಂದು ಗಿಫ್ಟ್ ಕೊಡಿ, ಆಯ್ತಾ? ಮಂದಾರ ಅಕ್ಕ, ಮಂದಾರ ಕಕ್ಕೆ ಸ್ವರ. ಏ ಸಂಪತ್ತೆ ಮೊರಣಿ ಎಂಕಲ ಪಂತಾರೆ ಕಕ್ಕೆ ಸ್ವರ ಎನ್ನಲ ಅಂದ್ ಗೊತ್ತುಂಡೆ. ಎನ್ನಲ ಕಕ್ಕೆ ಸ್ವರ ಪಂತೀನಿ. ಮಂದಾರ ಸಿಸ್, ರಾಕ್ಷಸಿಸ್ ತೆಲ್ತೊಂದುಲ್ಲೇರು. ರಾಕ್ಷಸಿಸ್ ತೆಲ್ಪುನ ಬುಲ್ಪುನದು ಗೊತ್ತು ಚಿಕ್. ರಾಕ್ಷಸಿ ಸರ್, thank you ರಾಕ್ಷಸಿಸ್, thank you so much. Message ತಿಂದಿರು ಓಳುಂಡು ಓಳುಂಡು. ಅವು ಸಾಂಗ್ ಯಾನ್ ಸೂಪರ್ ಆದ್ ಪನ್ಪಿನತೆ ಅನ್ನಂದು ಇರ್ಸೋಕ್ ಮನ್ಪರ ಅವು ಸಾಂಗ್. ಬಕೀನ ಬೆಂಡೆಕಾಯಿ ತೊಂಡೆಕಾಯಿ ಅವು I class song ಅವು. ಬೆಂಡೆಕಾಯಿ ತೊಂಡೆಕಾಯಿ ಅವು ಭಾರಿ ಶೋಕ್ ಆಪುಂಡು. ಮೆಸೇಜ್ ತಿಂದೆ ರಿಜಿ ಚಿಂಡು. ಹಾಯ್ ದುರ್ಗಾದೇವಿ ಮನ್ ಜಗ್ಗಣೆ ಬರಂದಿಲ್ಲ. ಹಾಯ್ ಜಗ್ಗಣೆ, welcome. ಬೆಲೆ ಕಟ್ಟಲಾಗದ ಎಷ್ಟೇ ಐಶ್ವರ್ಯ ಇದ್ದರೂ ಮನುಷ್ಯನಿಗೆ ನೆಮ್ಮದಿ ಇಲ್ಲ ಅಂದ್ರೆ ಮನುಷ್ಯ ಇದ್ದು ಸತ್ತಾಗೆ. ಅದು ಕರೆಕ್ಟಾಗಿ ಹೇಳಿದ್ರಿ ಹಿಂದಿ ಮೂವಿಯವರೇ. ಹಾಯ್ ಜಗಳ, welcome. ನಮ್ಮ ಮೋನೋ ಸ್ಟಾರ್ ಬಂದ್ರು. ಹಾಯ್ ಮಂದಾರ ಅಂತ ಹೇಳ್ತಾ ಇದ್ದಾರೆ. ಎಂಕ್ ಸಾಕಾಂಡ್ ಕಜಿಪು ಮಲ್ತದು. ದಾದಿ ಕಜಿಪು ಎಂಚಿಂದಲ್ಲ ಸಾಕಾಯಿ ನಂಚಿಂದ ಎಂಚಿನ ಕಜಿಪು ಅವು? ಎಂಕಲ್ನ ಹುಡುಗಗ ಪೊಣ್ಣು ಆವೊಡು ಬಿಲ್ಲವೇರು ನಾ ಉಲ್ಲೆರ್. ಅವ್ವೆ ಪೊಣ್ಣುಲ ಇಜ್ಜೆರಿತ್ತ ಬಿಲ್ಲವೇರ್ನ. ದಾದ ಬೇಲೆ ಹುಡುಗಗ್ ದಾದ ದಾದ ಬೇಲೆ ಪನ್ಲೆಗೆ. ಕಕ್ಕೆ ಸಂಪೂರ್ಣ ಕುಟುಂಬ ಸೊಂಪಿತ್ತ ಬಲಿ ಬೇರ ಗಾಳಿ ಮಾಡರ್ಚಿ ತೇರು ಪುಡ ಎಂಜಿನ ಗಾಳಿ ಕರ್ಮ. ರಕ್ಷರಾಣಿ ಪನೊಂದುಲ್ಲೆರ್. ಜಗ್ಗು ಹಾಯ್ ಪನೊಂದುಲ್ಲೆರ್. ಎಂಕ್ ಕೈಟ್ ಪತೋ ಪತೊಂದು ಬಚಿದ್ ಪೋಂಡು ಮೊಬೈಲ್. ರಕ್ಷಾ ಹಾಯ್ ಪನೊಂದುಲ್ಲೆರ್. ಮಂದರ ಸಿಸ್, ಮಂದರ ಸಿಸ್ ಪನೊಂದುಲ್ಲೆರ್. ಕೊಕ್ಕ ಫಿಶ್ ಫ್ರೈ ಓ ಮಸ್ತ್ ಬಗೆ ಮಲ್ದೇರ್ ಮೇರ್ ಅಂಚ. ಕೆಲವರ ಪರಿಚಯದಿಂದ ನಮ್ಮ ಬದುಕೇ ಬದಲಾಗುತ್ತದೆ. ಪ್ರತಿದಿನ ಅವರೊಂದಿಗೆ ಮಾತಾಡುತ್ತಿದ್ದರೆ ಹೇಳಲಾರದಷ್ಟು ಸಂತೋಷವಾಗುತ್ತದೆ. ಒಂದು ದಿನ ಮಾತಾಡದಿದ್ದರೆ ಏನೋ ಕಳೆದುಕೊಂಡಷ್ಟು ನೋವಾಗುತ್ತದೆ. ಅದೇ ನಿಜವಾದ ಸ್ನೇಹ, ಪ್ರೀತಿ. ಹೌದೌದು, ಕರೆಕ್ಟಾಗಿ ಹೇಳಿದ್ರಿ. ಚಿಕನ್ ಕರಿ ಪನೊಂದುಲ್ಲೆರ್. ಲೆಕ್ಚರರಾ, ಲೆಕ್ಚರರಾ? ಎಂಕಲೆ ಟೀ ಇಜ್ಜೆರಿ ಮದಿಮೆ ಆಪಿನಕುಲು. ಪೂರ ಮದಿಮೆ ಆತಿನಕುಲು ಇಪ್ಪುನು ಎಂಕಲ್ನೆಟ್. ಮದಿಮೆ ಆವಂದಿನಕುಲು ಏರ್ಲ ಇಜ್ಜೆರ್. ಪೂರ ಬಕ ಪೂರ ಕಲ್ಪುನಕುಲು, ಕಲ್ಪುನ ಅಪ್ಪುನು ಅಕ್ಲು ಪೂರ ಇತ್ತೆ ಮದ್ಮೆ ಆಪುಜೆರ್, ಒಂಜಿ ಮೂಜಿ ವರ್ಷ ಆಂಡಲ ಪೋವೊಡು. ರಕ್ಷಾ ತೋರ ಉಲ್ಲಲ್ ಮಾರ್ರೆ. ಇರಿಯಪ್ಪ ತೂಯಿನಿ ರಕ್ಷಣೆ ಆನನ ತೋರ ಉಲ್ಲೆ. ಜಗ್ಗು ಬ್ರೋ, ಟೈಸನ್ ಕೋರಿಯೋ, ಟೈಸನ್ ಕೋರಿಯೋ ಬೇಯ್ನಾಗ ಲೇಟ್ ಉಂಡಿಯೇ ರಕ್ಷಸಿಸ್. ಅವು ಮಸ್ತ್ ಪೊರ್ತು ಕಾಪೊಡಾಪುಂಡು ಇರು ಬೇಯರೆ, ಮಸ್ತ್ ಪೊರ್ತು ಕಾಪೊಡಾಪುಂಡು. ಪೋಪ್ ಬಗೆ ಟೈಸನ್ ಕೋರಿ ಗುಂಡತೆ. ಈರ್ ಉಂದು ಒಗ್ಗರ್ಣೆಗ್ ಒಗ್ಗರ್ಣೆ ದೀವೊಡಂದು ಇಜ್ಜಿ. ಐತ ಎಣ್ಣೆದ ಪಸೆ ಮಸ್ತ್ ಬುಡ್ಪುಂಡು ಗೊತ್ತಾಂಡೆ. ಅವು ಇಂಚೆನೆ ಬೇಯರ್ ದೀವೊಲಿ. ಪೋಪೆ ಎಂಕ್ ಮಸ್ಕಿರಿ ಮಲ್ಪುವರ್ ಬಾ. ಇಜ್ಜಪ್ಪ, ಇರೆಗ್ ಮಸ್ಕಿರಿ ಅತ್ತ್ ಮಲ್ಪುನು. ಇರೆಗ್ ಪೊಣ್ಣಾಡ್ರೆ ಅತ್ತಾಕು ಅವು ಆರ್ ಪನ್ನೆ ಒಂಜಿ ಯೋಗೀಶ್. ಇರೆಗ್ ಎಂಕುಲು ಮಸ್ಕಿರಿ ಮಲ್ಪುಜ ಮಾರ್ರೆ. ಸಂಪತ್ ದಾದೆ ಸಂಪತ್ ಅಂಚೆನೆ ಪಂದ್ ಪೋಪಿನ್ ಮಾರ್ರೆ. ಜಗ್ಗು ತೋರ ಆತಿನಿ ಯಾನ್ ಪನೊಂದುಲ್ಲೆರ್. ಏಪ ತೂಯಿನಿಯೇ ಈರ್ ಅರೆನ್? ಯಾನ್ ತೂತಿನಿ ಇಜ್ಜಿ ಮಾರ್ರೆ ರಕ್ಷಸಿಸ್ ನಲ್ನ. ಪೋಂಬೆ ಸಂಪು ಪನೊಂದುಲ್ಲೆ. ರಕ್ಷಾ ವಾಯ್ಸ್ ಕೇಂದ್ ಸಪ್ರೆ ಇಪ್ಪೊಡು ನೆನೆತೆ. ಬಕೀರ್ ಇತ್ತೆ ಓಲ್ ತೂಯರ್ ಅರೆನ್? ಇತ್ತೆ ಇತ್ತೆ ತೋರ ಬಂದ್ ಎನ್ನಲಕ್ಕ ಉಲ್ಲೆರಾ ಜಗಣ್ಣ? ಎನ್ನಲಕ್ಕ ತೋರ ಉಲ್ಲೆರ ಅರ್? ಎನ್ನಲಕ್ಕ ಉಪ್ಪೈರ್ ಮಾರ್ರೆ, ಯಾನ್ ಮಸ್ತ್ ತೋರ. ನಮ್ಮ ಜೀವನದಲ್ಲಿ ಕಷ್ಟ ಇರಲಿ, ಸುಖ ಇರಲಿ, ನಾವೇ ನಿಭಾಯಿಸ್ತೇವೆ ಅಂದ ಮೇಲೆ ಬೇರೆಯವರ ಮಾತಿಗೆ ಯಾಕೆ ತಲೆ ಕೆಡಿಸಿಕೊಳ್ಳಬೇಕು? ಅದು ಕಷ್ಟ ಸುಖ ನಮ್ಮದೆಲ್ಲ ನಾವೇ ನೋಡಿಕೊಳ್ಬೇಕಲ್ವಾ? ಆದರೆ ಬೇರೆಯವರ ಹತ್ರ ಮಾತಾಡಿದರೆ ಒಂದು ರೀತಿ ಸಮಾಧಾನ ಆಗ್ತದೆ ಅಂತ ಅಷ್ಟೇ. ಕಿರಣ್ ಬತ್ತೀರ್ ಬಲೆ ಕಿರಣ್. ಯಾನ್ ಸಪೂರ ಉಲ್ಲೆ. ಅವು ಮಂದರ ಸಿಸು ಗೊತ್ತಾಪುಣ ಆರು ಸಪೂರ ಉಲ್ಲೇರು. ಆದರೆ ಬಟ್ಟೆಯನ್ನು ನೋಡಿ ಮನುಷ್ಯನನ್ನು ಅಳತೆ ಮಾಡಬೇಡ. ಮನುಷ್ಯನಿಗೆ ಹಣವಿಲ್ಲದಿದ್ದರೂ ಅವನದೇ ಆದ ಸ್ವಾಭಿಮಾನಗಳು. ಹೌದೌದು. ಇವತ್ತಿನ ಸಂಪತ್ತಿನ ಬೆಲೆ ಬೇರೆ, ಸಂಸ್ಕಾರ. ಹೌದೌದು. ಕೆಲವು ಎಂಕ್ ಡುಮ್ಮಿ ಪಂದು ಕಣ್ಣು ಪಾಡುನು. ಈರು ಓಲ್ ಡುಮ್ಮಿಲ್ಲಾರ್ ಮಾರ್ರೆ. ಮಂದರ ಯಾವು ತೋರ ಈರ ನನ್ನ ಮಂದರ ಸಿಸ್ನ ಸರಿ ಉಂಡಿ ತೋರ ಮಂದತ್ ಸರಿ ಯಾರ್. ಸರಿ ಉಲ್ಲೇರು ಅಂಚೊಪ್ಪುಡಿ ಆನ್ಲ ಅಂಚೆ ಎತ್ತೆ ಬಂದರ್ ಸಿಸ್ ಮದಿಮೆ ಆನಗ ಇತ್ತೆ ತೋರ ಗುಡ್ ನೈಟ್ ಪನೊಂದುಲ್ಲೇರು. ಯಾಪಾಗ ಗುಡ್ ನೈಟ್ ಪೈಯಾಗಿತ್ತ ಗುಡ್ ಈವ್ನಿಂಗ್ ನನ ನನ ಬರ್ಪಿನ್ ಗುಡ್ ಈವ್ನಿಂಗ್ ಇತ್ತ ಗುಡ್ ಆಫ್ಟರ್ನೂನ್ ಕೋಡೆ ಫೇಸ್ ಲೈವ್ ಅಂದೇ ಯಪ್ಪ ಎಂಕ್ಲೆ ಗೊತ್ತಿಜ್ಜಿ ಫೇಸ್ ಲೈವ್ ಇತ್ತಿನ ಏತ್ ಗಂಟೆ ಮಲ್ದಿನಿ ಫೇಸ್ ಲೈವ್ ಪನ್ಲೆ ಯಾನ್ ಇತ್ತತಿ ಮಂದರ ಸಿಸಿನೆಕ್ ಪೋತೆ ಬಕ್ಕೇರ್ನೆಕ್ ನೀರ್ನ ಲೈವ್ ತೋಜಿತು ಜಿಂಕ್ ಕೋಡೆ ಮೀಟ್ ಆಯನ ಅಂದೆ ಜಗ್ಗು ಎಂಕ್ ತೋರ ಪಂದ್ ಕೆಲವು ಜನ ಮುರಿಯ ದೀಪಿನಿ ಜಗ್ಗು ಬ್ರೋ ಅನ್ನ ಉಮೇಶ್ ಅವ್ರು ಬಂದರು. ರಕ್ಷಾ ಅವರು ಜಗ್ಗು ಬ್ರೋ ಅಂತ ನಗ್ತಾ ಇದ್ರು. ಉಮೇಶ್ ಅವ್ರು ಬಂದರು. ಹಾಯ್ ಉಮೇಶ್ ಅವರು, welcome. ಒಂದು ಲೈಕ್ ಕೊಡಿಯಾ, ಡಬಲ್ ಟ್ಯಾಪ್ ಮಾಡಿ. ಏನ ಮಲ್ಲ ಮಗಕ್ಕೆ ಎಲ್ಲಿ ಬಗ್ಗೆ ಚಿಲ್ಕ ಪಾಡ್ದು ಪೋತೀನಿ ಆಯವಳು ಬೊಬ್ಬೆದಿ ಒಂದುಲ್ಲಿ ಯಾನ್ ಮಸ್ತ್ ತೋರಲ್ಲೆ ತೋರ ಇತ್ತೆ ಪನೊಂದುಲ್ಲೇರು ಯಾನ್ ವರ ಎನ್ನ ಒಂದಿಟ್ಟು ಎನ್ನ ಮದಿಮೆದ ಫೋಟೋ ಪಾಡ್ವೆ ಅಪ್ಪಗ ತುಲೆ ಯಾನ್ ಏತ್ ಸಪ್ರ ಇತ್ತೇನೆ. ನಾಯಿದ ಕುಕ್ಕುರ್ ಲೆಕ್ಕ ಉಪ್ಪೆರೆ ಇಷ್ಟ ಪನೊಂದುಲ್ಲೇರು ಎಂಕ್ ಡುಮ್ ಡುಮ್ ಉಪ್ಪೆರೆ ಇಷ್ಟ ಪನೊಂದುಲ್ಲೇರು ಈನಿಕ್ ರಕ್ಷ ತಿನ್ಪುನ ಕಮ್ಮಿ ಮಲ್ಪು ಏತ್ ಕೆಜಿ ಉಲ್ಲರ್ ಸಿಸ್ ಯಾನ ಯಾನ್ ಏಪ ಗೊತ್ತಿನ ಅಪ್ಪಗ 80 ಇತ್ತೆ ನಾಂದಿಯೇ ಇತ್ತೆ ಪೋತುಜಿ ಮಸ್ತ್ ಸಮಯ 80 ಉಲ್ಲೆ ನಾನು ಅವು ಆಪುಜಿ ಕೂಲಿ ಉಪ್ಪುನಗ ತಿನೋಡು. ಮಂದರ ಸಿಸ್ 50 ಹಾಯ್ ಪನೊಂದುಲ್ಲೇರು 80 ಉಲ್ಲೆ ಹಾಂ ಯಾನ್ ಹೈಟ್ ವೆಯ್ಟ್ ಉಲ್ಲೆತೆ ಯಾನ್ ಹೈಟ್ ಉಲ್ಲೆ ಮಸ್ತ್ ಹೈಟ್ ಉಲ್ಲೆ ಯಾನ್ ಮಸ್ತ್ ಉದ್ದಯೆ. ರಕ್ಷಾ ಈರಿ ಏತ್ ಎನ್ನ ಹಸ್ಬೆಂಡ್ಗೆ ತಕ್ಕ ಯಾನ್ ಉಲ್ಲೆ ಅಂಚ ಎಂಕಲ್ನ ಜೋಡಿ ಗೊತ್ತಾಪುಜಿ ಒಟ್ಟಿಗೆ ಪೋಂಡೆ ಎಂಕುಲು ಯಾನೆ ಆತಿಜ್ಜಿ ಆತಿಂಚಿನ ಇನ್ನು ಮಂಡೆನಾಥ್ 80 ಉಲ್ಲೆ 80 ಯಾನ್ ಐತಕ್ಕ ಪೋ ಯಾನ್ 80 ಉಲ್ಲೆ ಬೊಕ್ಕ ರಕ್ಷಾ 55 55 50 ಕೆಜಿ ಉಲ್ಲೆರ್ಗೆ ರಕ್ಷಾ ಆತೇತೆ ರಕ್ಷಾ ಸಿಸ್ ಅವು ಸರಿ ಇಲ್ಲ ರೀ ತುರ್ಕು ಚೂಟಿ ಈನು ಮಂಟೆ ಜಕ್ಕಣ್ಣ ಯಾನ್ ಏತ್ ಉಲ್ಲೆ ಗೊತ್ತಾ ಈರ್ ಒಂಜಿ 60 ಉಲ್ಲರಾ ಲಕ್ಕಿ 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 ಪೈಪ್ ನೀರು ಬತ್ತಂಡು ಆ ಪೋ ಬಂದ್ ಮಲ್ಪ ಪೋ ಚಾಲ್ ದೀತದ ಪೋ ಬಂದ್ ಮಲ್ಪ ನಿಕ್ಲಿಗ್ ಲೈವ್ ತೋಜಾವೆ ವೈಟ್ ಮಿಷಿನ್ ಉಂತುದು ನೆಕ್ಸ್ಟ್ ಟೈಮ್. ಪೋ ಲಕ್ಷಿ ತೀರ್ತು ಪೋ ಈ ತೀರ್ತು ಪೋ ಅಮ್ಮ ಜಾಗ ತಿಂಡ್ರಂಡು ಬಿಸ್ಕಿಟ್ ಉಂಡು ಆತಿ ಈ ತಾಯಿ ಉಂಟು ಉಂಟು ಒಂದು ನಿಮಿಷ ಉಂಟು ಉಂಟು. ರಕ್ಷಾ ಕುದ್ಯ ತೋರ 5 ಕೆಜಿ ಚೂರು ಕಮ್ಮಿ ಹೈಟ್ ಕುಳ್ಳಿ ಪನೊಂದುಲ್ಲೆರ್ ಯಾನ್ ಏತ್ ಉಲ್ಲೆ ಪನ್ಲೆ ಜಗ್ಗು ರಕ್ಷಾ ದುರ್ಗಾ ಈರಾ ಈರು 45 ಉಪ್ಪರಿ ಮಂದರ ಸಿಸ್. ನಲ್ಪ 45 ಉಪ್ಪರಿ ಇರು. ನಿಖಿಲ್ 55 ಕೆಜಿ. ನಿಖಿಲ್ 55 ಕೆ. ಎನ್ನ ಒಂತೆ ಕೆಜಿ ಎರಳದೆ ತೊಲ್ಲೆ. ಎನ್ ಕೊರ್ಪೆ, ಎನ್ ಪೊಡೊತ್ತು ಲೆಸ್ ಆವಡು. 5.1 ಉಲ್ಲೆ, ಆಂಡ ತೂನಾಗ ಗೊತ್ತಾಪುಜಿ. ಪುಷ್ಪನಾಡು ಎಂದು ಯಾವ ಜಿಲ್ಲೆಯನ್ನು ಕರೆಯುತ್ತಾರೆ? ಪುಷ್ಪನಾಡು ಅಂತ ಯಾವ ಜಿಲ್ಲೆಯನ್ನು ಕರೀತಾರೆ? ಹೈ ಹೀಲ್ ಚಪ್ಪಲ್ ಪಾಡುಂಡ ಉದ್ದ ತೋಜುವೆ. ಪವಿ 63 ಕೆಜಿ ಇಜ್ಜಿ. ಪವಿಸಿ ಸಾತ್ ಉಜ್ಜಿರು. ಪವಿಸಿಸ್ ಇರೇತ್ ಪಲ್ಲೆ, ಎಂಕ್ ಡೌಟ್ ಆತ್. 45 ಉಪ್ಪರ್ ಪವಿಸಿಸ್. ಯಾನ್ ಇಲ್ಲಡ ಅಂಚನೆ ಪನೊಂದುಲ್ಲೇರು. ನೀರ್. ಅಟಟೆ ಅಟಡೋದಿ. ಪನ್ನೆ ಒಂಜಿ ಕೇನುವನೆ ಚೂರು ಪೋನ್ ಪನ್. ಯಾನ್ ಪನ್ನೆ ಚೂರು ಪೋದವಳು ಪನ್. ಅಮ್ಮ ಮಾಡ ನೀರು ಬಂದ್ ಮಲ್ಪರೆ. ಈ ಪಂಡನ ನಿಕುಲು ಎಂಕ್ ಒಂಚೂರು ಒಂಚೂರು ನೀರು ಬುಡ್ತೀನಿ. ಉಪದ್ರ ಮಲ್ಪುಜಿ. ಅವು ಬಾಜಿನ ಬೋಡಿ ಅಲ್ಲೇ ದಕ್ಕು ನೋಡಿ ಇನ್ನಂಚಡಿ. ನೀರು ಬುಡ್ತೀನಿ ಬೊಕ್ಕ ಎಂಚ? ರಕ್ಷಾ ತಪ್ಪು, ಅವು ಬೊಟ್ಟ ಪಾಡೋಡು. ಅಜ್ಜಿ ಕುಡು ಜಗ್ಗು ಒಂಜಿ ಕುಂಟಲ್, ಒಂಜಿ ಕುಂಟಲ. 55 ಉಲ್ಲೆ, 59 ಇತ್ತೆ. 53 ಉಲ್ಲೆ ಪನೊಂದುಲ್ಲೆ. 59 ಇತ್ತೆ ಅಂದು ಈರೋತೆ ಕಮ್ಮಿ ಆಯರ್. ನಿಖಿಲ್ ಮೆಸೇಜ್ ಡಿಲೀಟ್. ಜಗ್ಗು ಎಂಕ್ ಇಷ್ಟ ಆಪುಜಿ ಬೊಟ್ಟ. ಈರ್ ಬೊಟ್ಟ ಪಾಡುಜರಾ? ದಾಯೆ ಪಾಡುಜರ್ ಬೊಟ್ಟ? ದಾಯೆ ಬೊಟ್ಟ ಪಾಡುಜರ್ ಜಗ್ಗು ಬ್ರೋ? ಎಂಕ್ ಇಷ್ಟ ಆಪುಜಿ ಬೊಟ್ಟ. ಬಾಯ್ ಸಿಸ್ ಮಾ ಪನೊಂದುಲ್ಲೆರ್. ಬಾಯ್ ಬಾಯ್ ಮಂದರ ಸಿಸ್, ಬಾಯ್. ಇಲ್ಲಡ್ ನೋ ಮೇಕಪ್. ನಿಖಿಲ್ ಜಿ ಪನೊಂದುಲ್ಲೆರ್. ಇಲ್ಲಡೆ ಅಲ್ಲ ಮೇಕಪ್ ಮಲ್ಪುಜಿ, ಆಂಡ ಬೊಟ್ಟ ದೀಪೆ. ನಾನು ಸರಳ ಜೀವಿ ಅಂತ ಹೇಳ್ತಾ ಇದ್ದಾರೆ. ಬೊಟ್ಟ ಇಷ್ಟ ಪ ಇಜ್ಜಿ ಪನ್ಪುನ ಪೊಣ್ಣು ಈರೆ ರಕ್ಷಾ. ಬೊಟ್ಟ ಪಾಡೋಡು ನಮ. ಇತ್ತೆ ಏರ್ಲ ದೀಪುಜೀರ್ ಬೊಟ್ಟ. ಪನ್ಪುನ ಪೊಣ್ಣು ಎಂಕ್ ಬೊರ್ಚಿಯಾ? ಇಲ್ಲಡ್ ಪಾಡುಜಿ ಪನೊಂದುಲ್ಲೆರ್. 55 ಕೆಜಿ ಉಲ್ಲೆರ್ಗೆ ನಿಖಿಲ್. 55 ಕೆಜಿ ಉಲ್ಲೆರ್ಗೆ. ಜಗ್ಗಣ್ಣ ಏತ್ ಕೆಜಿ ಉಲ್ಲರ್ ಪನ್ಲೆ ಜಗ್ಗಣ್ಣ? ಈರ್ ಏತ್ ಕೆಜಿ ಉಲ್ಲರ್? ಇಲ್ಲಡ್ ಪಾಡುಜಿ ಪನೊಂದುಲ್ಲೆರ್. ಜಗ್ಗಣ್ಣ, ಈರ್ ಏತ್ ಕೆಜಿ ಉಲ್ಲರ್? ಜಗ್ಗಣ್ಣ, ಯಾನ್ ವಿಡಿಯೋ ಪಾಡ್ದೆ, ಈ ತೂಪುಜರ್ ಎನ್ನ ವಿಡಿಯೋ. ಎಂಕೆಂಚ ಪನ್ಪರ್ ಜಗ್ಗಣ್ಣ? ಅಂಚನೆ ಯಾನ್ ಪನ್ಪಿ ಜಗ್ಗಣ್ಣಡ. ಜಗ್ಗಣ್ಣ, ನಾನು ವಿಡಿಯೋ ಹಾಕಿದ್ದೀನಿ ಬರ್ತ್ಡೇದು, ನೋಡಿಯೇ ಜಗ್ಗಣ್ಣ. ಇಲ್ಲಡ್ ಪಾಡುಜಿ ಪನೊಂದುಲ್ಲೆ. ಪೂರ ಓಡೆ ಪೋಯೆರ್ ಮಾರ್ರೆ? ಮೆಸೇಜ್ ಇಜ್ಜಿ. ರಕ್ಷಸಿಸ್ ಪೋಯರಾ? ಈರ್ನ ಕುಡ್ಲಡ್ ಓಲು? ಎನ್ನ ಕುಡ್ಲಡ್ ಸುರತ್ಕಲ್. ಸುರತ್ಕಲ್ ಏ ಸುರತ್ಕಲ್. ಈರ್ನ ಕುಡ್ಲಡ್ ಓಲು? ಸುರತ್ಕಲ್. ಕುಡ್ಲಡಲ್ಲಿ ಸುರತ್ಕಲ್. ವಿಡಿಯೋ ತೂದ್ರ ಸಪೋರ್ಟ್ ಮಲ್ಪೆ ಮಾತೆರ್ಲವೆ. ಸಬ್ಬಾದಿಜಿಡ ಸಬ್ಬಾಲೆ ಯೋಗೀಶ್ ಅವರೇ, ಸಬ್ಬಾಗಿ. ಈರ್ನ ಕುಡ್ಲಡ್ ಓಲು? ಮಂಡೆ ತಲೆಬೇನೆ. ಜಗ್ಗು ಬ್ರೋ 30 ಕೆಜಿ ಅಂದ. ಜಗ್ಗು ಬ್ರೋ 30 ಕೆಜಿ ಉಪ್ಪುನ? ಒಂಜಿ ಮುಪ್ಪದೇ ತೊಲ್ಲೆಂಡ ಅಜ್ಜಿ ಬಾಮುಡ. ಮುಪ್ಪದೇ ತೊಲ್ಲೆ ಜಗ್ಗಂಡ. ಆರ್ ಪೋಯೆರ್ ಕೆಜಿ ಕೆನ್ನಗ ಜಗ್ಗು ಬ್ರೋ ಪೋಯೆರ್. ಹ್ಮ್. ಮ್ಯೂಟ್ ಉಲ್ಲೇನ್. ಜಗ್ಬ್ರೋ 30 ಕೆಜಿ. ಮುಲ್ಪ ಫೇಕ್ ಐಡಿ ಸಪೋರ್ಟ್ ಉಲ್ಲೇರು, ಬೊಕ್ಕ ಉಪದ್ರಲ ಉಲ್ಲೇರು. ಜಾಗ್ರತೆ ಅವೇ ಲೈವ್ ಮಲ್ಪನಕುಲು. ಏರು ಪಲ್ನೆ ರಕ್ಷಸಿಸ್? ಏರವು ಪಲ್ನೆ? ಎಂಕ್ ಪುದರ್ ಪಂಡಾಂಡಲ ಗೊತ್ತಾಪುಂಡು. ಈ ರಕ್ಷಸಿಸ್ ಇಜ್ಜಿನ ಗೊತ್ತಾಪುಜಿ ಎಂಕ್. ಯೋಗೀಶ್, ಈರ್ ಪೂಜಾರಿ ಪಂಡದ ಎಂಕ್ ಖುಷಿ ಆಂಡ್ ಅಂದೆ. ಮ್ಯೂಟ್ ಮ್ಯೂಟ್ ಅಂದಿಯೇ. ದಾಯೆ ಬುಲಿಪುನು ಸಿಸ್? ಯಾನ ಯಾನ್ ಬುಲಿಪುನು? ಎನ್ನ ಮಗಟ ಪನ್ಪಿನಿ ಯಾನ್. ದಾದೆ ಗೊತ್ತುಂಡೆ ಶಾಂತಿ ಸಿಸ್, ಒಂಚೂರು ಕೆಜಿ ಜಾಸ್ತಿ ಇಲ್ಲ ಇತ್ತೆ. ಇತ್ತೆ ಎರೆಗ್ಲಕ್ ಬೋಡಿತ್ತಿನ ಕೊರ್ಪಿನಿ ಅಂದೆನ್ನುನಿ ಯಾನ್. ಐಕ್ ಬುಲಿಪುನಿ ಏರ್ಲ ದೆತ್ತೊಡು ಜರುತುಂಡು. ಅರೆಗ್ ಕೋರಿ ಬೋಡಿಗೆ, ಐಕ್ ಬುಲಿಪುನು. ಮ್ಯೂಟ್ ಉಂಡಿಯೇ ಪನೊಂದುಲ್ಲೆರ್. ಆಣ ದೆತ್ತೆ, ಮ್ಯೂಟ್ ದೆತ್ತೆ. ಊಟ ಆಯ್ತ ರಕ್ಷಸಿಸ್? ಏನ್ ಸ್ಪೆಷಲ್? ಅರಗಿನಿ ಟೈಸನ್ ಕೋರಿ, ಟೈಸನ್ ಕೋರಿ ಇವತ್ತು. ಎಂಚಾತನ್ ಕಜಿಪು ರಕ್ಷಸಿಸ್? ವನಸ್ ಮಲ್ತಾರ ಅಂಚನಾ? ಅಂದಂದು ಅಂಚ ಇರೆಗ್ ಈ ಸ್ಲಿಮ್ ಉಲ್ಲರಿ ಶಾಂತಿಸ್. ದಾದಾಂಡ್ ಯಾನ್ ದಾದಂದಿ ಎನ್ನಿಯೆ ದಾಲೆಜಿ. ಯಾನ್ ಬುಲ್ತುಜಿ, ಯಾನ್ ಬುಲ್ಪುಜಿ. ಫೇಕ್ ಐಡಿ ಮಂಗನಕುಲು ಎಂಕ್ ಪಂಡೆಡ ಗೊತ್ತಾಪುಂಡು ಏರು ಪಂದ್. ಮೇರೆಗೆ ಗೊತ್ತಿಜ್ಜಿಗೆ ಕುಡಿ. ಯಾನ್ ಕೇನಾರ್ಡ ಹೇಮಸಿಸ್ ಬತ್ತೀರ ವನಸ್ ಅಡಗಿನದು ನಾಂಡಿ. ಹೇಮಸಿಸ್ ವನಸ್ ಈರ್ನಾಡೆ ವನಸ್ ಈರ್ನ ವನಸ್ ಆಂಡ ಹೇಮಸಿಸ್. ಸಾಂತ್ರಿಸ್ ಕೋರಿ ಸುಕ್ಕ, ಫಿಶ್ ಫ್ರೈ ಮಾಡಿ ಬಂದೆ. ಊಟ ಆಗಿಲ್ಲ. ಏಪ ಮಲ್ಪುನು ರಕ್ಷಸಿಸ್ ವನಸ್ಸು? ಕಜಿಪು ಎಡ್ಡೆ ಆತುಂಡು. ವಾವ್, ಸೂಪರ್. ಎನ್ನ ಮಗಲು ಕುಡ್ಲಡ್ ಶ್ರೀದೇವಿ ಕಾಲೇಜ್ ಕಲ್ಪುನ ಅಂದೆ. ಈರ್ ಚಾನಲ್ ಮಂತೊಂದುಲ್ಲರೆ ಯೋಗೀಶ್? ಗಮ್ಮತ್ ರಕ್ಷಸಿಸ್ ಅಂದಿ ನೀ ಬೈತೆ. ಬೈಯಡ್ಡ ರಕ್ಷಸಿಸ್ ನಂಡೆಲಿ ಪೋಪಿನಿ. ಬೈಯಡಿತ ಕೂಡ ಅಟಿಲ ಅವಳ ತಂಚ. ಯಾನ್ ಫಂಕ್ಷನ್ ಓದಿತ ಅಂದಂದು ಎಕಡೆ ಪಂಡಿತ್ತರತಿ ಓದ್ ಬತ್ತಾರಾ? ನಾನೈತೆ ಬಯ್ಯ ಕಟಿಲ ಅವಚ್ಚೆ ಅಯ್ಯಮ್ಮ ಸಿಸ್. ಈರ್ನ ಅಕ್ಕನಕುಲು ಬತ್ತಿತ್ತಿರತೆ, ಪೋಯೆರೆ ಅಕುಲು. ವನಸಾಂಡ್ ಪನೊಂದುಲ್ಲೆರ್. ಚಿಂಕಿ ಚಿಂಕಿಯೋ ಚೀಲಾ ಹೈ. ಪ್ರೀತಿ ಸಿಸ್ಲ ಒಡೆನ ಪೋಯರನ್ನು ಪನೊಂದಿತ್ತೇರು. ಉಮೇಶ್ ಅವ್ರು ಬಂದರು. ಹಾಯ್. ಯಾನ್ ಏರು ಗೊತ್ತಾಂಡ ಉಮೇಶ್? ಉಮೇಶ್ ಗೊತ್ತಾಯ್ಜಿ ಏರಂದು ಪಲ್ಲೆಗೆ. ಉಮೇಶ್ ಬೈದಿತ್ತಾರೆ ದುಂಬು. ಪೋದು ವನಸ ಆಂಡ್ ಪನೊಂದುಲ್ಲೆರ್. ಹಾ ಮಂದಾರ ಸಿಸ್ಲ ಅಂಚನೆ ಏರ್ ಏರ್ ಕೇನುನು ಫೇಕ್ ಐಡಿ ಎಂಕ್ ದಾನೆ ಗೊತ್ತು ಅವು ಏರ್ ಪಂಡ್ದ್ ಇತ್ತೆ ಗೊತ್ತಾತಿಜಾ ಎಂಕ್ ಎಂಕ್ನ ಮನಸ್ಸುಡು ದಾದ ಗೊತ್ತಿಲ್ಲ ರಕ್ಷಸಿಸ್ ಇರೆಗಿತ್ತೆ ಗೊತ್ತುಂಡು ಅಂದೇ ಎನ್ನ ಮನಸ್ಸುಡು ಇತ್ತೆ ಇರೆ ಗೊತ್ತಾತಿಜ ಜನ ಏರಿಂದು. ಬಯ್ಯಗ್ ಮೀನ್ ಕಜಿಪು ಪನೊಂದುಲ್ಲೆರ್. ಹಾ ಮೀನ್ಗೆ ಬಯ್ಯಗ್ ಲೈಕ್ ಕೊರ್ಲೆವೆ. ಉಮೇಶ್ ಉಮೇಶ್ ಏರ್ ಉಮೇಶ್ ಪಲ್ಲೆಗೆ ಉಮೇಶ್. ನಾಗರ ಪಂಚಮಿ ದಾನಿ ಮಗಲ್ ಮೆಸೇಜ್ ಮಂತೀನಿ. ಹಾ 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 ನಾಗರ ಪಂಚಮಿ ಮಗಲ್ ಹಾ ಗೊತ್ತಾಂಡ್ ಗೊತ್ತಾಂಡ್. ಇನಿ ಎನ್ನ ಬರ್ತ್ಡೇ ಬನ್ನಿ ಅವೇ ಯಾನಾಯ್ಕ್ ಪನ್ನಿ ಹ್ಯಾಪಿ ಬರ್ತ್ಡೇ ಉಮೇಶ್ ಪಂಡೆ. ಹಾ ಹಾ ಗೊತ್ತಾಂಡ್ ಗೊತ್ತಾಂಡ್. ಹಾ ಹಾ ಅಕ್ಕನಗುಲು ಉಲ್ಲೇರು ಪೋತುಜೆರ್ ಅಂದೆ. ನಿನ್ನ ನೆನಪನೇ ನಾ ಕಳೆದೋಗುವೆ ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿನಿ. ಲೈಕ್ ಕೊರಿಯ thank you thank you. ಎಂಕ್ ಉಪದ್ರ ಮಲ್ದಿನ ಏರು ಪಂಡ್ದು ಗೊತ್ತು ಬೇತೆ ಗೊತ್ತುಜ್ಜಿ ಅವು ಯಾರು ಅವೇಕೆನ್ನು ಉಪದ್ರ ಮಂದಿನ ಕುಲಿ ಏರು ಅಂದಕೇನು ಆರು ಮಂದರ ಸಿಸ್. ಸಂಗೀತ ಬಂದ್ರು ಹಾಯ್ ಅಂತ ಹೇಳಿದೆ. ಹಾಯ್ ಸಂಗೀತ ಅವರೇ welcome. ಬೊಕ್ಕ ವನಸಾಂಡೆ ಎಂಕೀರ್ನ ಚಾನಲ್ ಇಷ್ಟ ಪನೊಂದುಲ್ಲೆರ್ ಅಂದೆ. ಉಮೇಶ ಈರ್ ಎಂಕ್ ಸಬ್ಬಾತಾರೆ ಎನ್ನ ವಿಡಿಯೋ ಪೂರ ಒಂಚೂರು ತೂಲೆ ಯಾನ್ ತುಳುಡು ಪೂರ ವಿಡಿಯೋ ಮಲ್ದೆ ಅವೇ. Thank you thank you Umesh thank you thank you. ಪುದರ್ದಾದೆ ಪನ್ನಿ ಒಂದೀರ್ನ ಪೊಪ್ಪನ ಪುದರ್ ಪನ್ನಿ ಈರ್ನ ಪುದರ್ದಾದೆ ಪನ್ನಿ. ಸಂಗೀತ ಅವರೇ ಊಟ ಆಯ್ತಾ ನಿಮ್ದು? ಎಂತ ಸ್ಪೆಷಲ್? ಒಂದು ಲೈಕ್ ಕೊಡಿ. ಲೈಕ್ ಕೊಡೋದವರು ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ. ತನುವು ಮನವು ಎಂದು ನಿಂದಾಗಿದೆ ಆಸೆಯು. ಊಟ ಆಯ್ತ್ರಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಊಟ ಆಯ್ತಾ? Okay okay. ಎಂತ ಸ್ಪೆಷಲ್ ಇವತ್ತು ಸಂಡೇ ಸ್ಪೆಷಲ್ ಊಟಕ್ಕೆ? ನಮಗೆಲ್ಲ ಚಿಕನ್, ನಿಮಗೆ ಎಂತ? ಬಸ್ಸಾರು. ಬಸ್ಸಾರಿಗೆ ಎಂತ ಇದುವಾ ಯಾವುದಪ್ಪ, ರಾಗಿ ಮುದ್ದೆಯಾ? ರಾಗಿ ಮುದ್ದೆ ಬಸ್ಸಾರಾ? ಲಕ್ಷ ಪೋ ಬುಜ್ಜಿಪ್ಪು. ಸಂಗೀತ ಹಾ ಬರ ಫೇಕ್ ಐಡಿ ಮಾಡಿ ಉಪದ್ರ ಮಾಡಿ ಸಾಯ್ದು ಡೈರೆಕ್ಟ್ ಸಾಯೋಕೆ ಆಗಲ್ಲ ಅವರಿಗೆ ಅಂದ ಅಂದು ಒಕ್ಕಡೆ ಉಪದ್ರ ಮಲ್ಪೆರೆ ಬರ್ಪಿನಿ ಮಾರ್ರೆ ಫೇಕ್ ಐಡಿ ಐದು ಅಕಲ್ನ ಒಂದು ಪಣ್ ಐದು ಬರ್ಪುಂಡ ಅಕುಲು ಬತ್ತದ ಒಂಜಿ ಸರೀಟ್ ನಾಲ್ ಮೆಸೇಜ್ ಪಾಡ್ದು ಪೋಯಿಡ ನಮಕ್ಲ ಖುಷಿ ಅಕ್ಲೆಲ ಖುಷಿ ಆತೆ. ಸಂಗೀತ ಹಾ ಅಂತ ಹೇಳ್ತಾ ಇದ್ದಾರೆ. ಪುಲೆ ಉಲೈ ಪೋ ಚಿಪ್ಲೆ ಪೋ ಉಲೈ ಜೆಪ್ಪು ಇಂಜಿನ ಪೋ ಅಮ್ಮಮ್ಮನ ಪೋ ಚಿಪ್ಪು. ಯಾವ ಭಾಷೆ ಇದು ಅಂತ ಹೇಳ್ತಾ ಇದ್ದಾರೆ. ಇದು ನಮ್ದು ತುಳು ಭಾಷೆಯಾ? ನಿಮ್ದು ಯಾವ ಭಾಷೆ? ಕನ್ನಡ ಅಲ್ಲ, ನಾವು ತುಳು ಭಾಷೆ ಮಾತಾಡೋದು. ಹಾಡು ಹಳೆಯದ ಯಾರು 9-10 ಜನ ಇದ್ದಾರೆ. ಇದು ಏನು ಗೊತ್ತಾ, ಒಂದು ಇದು ಮಾಡಿ ಕಮೆಂಟ್ ಮಾಡಿ ಎಲ್ಲರೂ ಕೂಡ ಹೌದಾ ಅಂತ ಹೇಳ್ತಾರೆ. ಅಂದು ಪನೊಂದುಲ್ಲೆ ರಕ್ಷಸಿಸ್ ದಾನೆ ಲೇಟ್ ವನಸ್ ಅಂದಿ ರಕ್ಷಸಿಸ್ ವನಸ್ ಮಲ್ಪ್ಲೆ ವನಸ್ ಲೇಟ್ ಮಲ್ಪೊಚ್ಚಿ ವನಸ್ ಟೈಮ್ ಟು ಟೈಮ್ ಮಲ್ಪ್ಲೆ ಲೇಟ್ ಆಂಡ ಬೊಕ್ಕ ಬಯ್ಯನಾಗ ಕೂಡ ಮಸ್ತ್ ಉಂದು ಬಡವೆ ಆಪುಜಿ ಅಂಚ ಆಪುಂಡು. ರಕ್ಷಸಿಸ್ ದಾನೆ ಲೇಟ್ ವನಸ್ ಪೂಜೆ ಆಯ್ತಾ ರಕ್ಷಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಪೂಜೆ ಇಜ್ಜಿಗೆ ಕ್ಯಾನ್ಸಲ್ ಆಣಿಗೆ ನನ ಈ ದಿನಗೆ ನಾನು ಈ ದಿನ ಪೂಜೆಗೆ ಮತ್ತು ಕೋಡೆ ಪಂಡೇರಂಚ ಶಾಂತಿ ಸ್ಯಾನ್ ಲಕ್ಕಿನಿ 10:30 ಅಂಚ ಲೇಟ್ ಆಯ್ನಾ? ಅಂಚ ಲೇಟ್ ಆಯ್ನ ಇನಿ ಐತಾರತೆ ಅಂಚ ಲೇಟ್ ಅಟಿಲಾನ ಲೇಟ್ ಆಂಡತೆ ಚಾಪರ್ನ ಲೇಟ್ ಆತು ಅಂದ ದಾನೆ ರಕ್ಷಸಿಸ್ ಪನೊಂದುಲ್ಲೆ. ಎಂಕುಂಡತೆ ಯಾನ್ ಏತ್ ಲೇಟ್ ಜೆಪ್ಪುನಗೆನ್ನುನು ಯಾನ್ ಲೇಟ್ ಲಕ್ಕು ಎಂದೆನ್ನುನು ಜೆಪ್ಪುನಗ ಲೇಟ್ ಲಕ್ಕುನಂದು ಎನ್ನುನಗ ಅದಾದ ಗೊತ್ತುಂಡೆ. ಯಾನ್ 4 ಗಂಟೆನಾಗ ಎಂಕ್ ಎಚ್ಚರಿಗೆ ಆಪುಂಡು. ಅವು ಒಂಜಿ ಎಚ್ಚರ ಅದು ಗೊತ್ತಾವಜಿ ಎಂಕ್. ಆ ಬೊಕ ಒರ ಎಚ್ಚರಿಗೆ ಆಂಡ ಎಂಕ್ ಬೊಕ ಜೆಪ್ಪೆರೆ ಆಪುಜಿ ಅಂಚ ಬೊಕ ನಿದ್ರೆನೆ ಆರ್ಪುಜಿ ಎಂಕ್. ನಿಮ್ಮೂರು ಕೇರಳನಾ? ಇಲ್ಲ, ನಮ್ಮೂರು ಮಂಗಳೂರು. ಸಂಗೀತ ಅವರೇ, ನಮ್ಮೂರು ಮಂಗಳೂರು. 10:30 ಆದಿತ್ತುಂಡು ಪನೊಂದುಲ್ಲೆರ್ ಕಣ್ಣು ಬುಳನಗ. ಮಲ್ಲೆಜಿ ನಿದ್ರೆ ಬೋಡಿಯೇ, ನಿದ್ರೆ ಇಜ್ಜಿಡಲ ಬಂಗನೆ. ನಿದ್ರೆ ನಿದ್ರೆ ಬರೋಡು ನಮಕ್. ನಮ್ಮ ಎನ್ನ ನಿದ್ರೆ ಬರ್ಪು ಜೊತೆ ಇತ್ತದ ಕಾಲಡು. ಕೆಲವರು ಜೆತ್ತಿ ಪಿಟಿಗೆ ನಿದ್ರೆ ಬರ್ಪು, ನಮಕ್ ನಿದ್ರೆ ಬರ್ಪು, ಎಂಕ್ ನಿದ್ರೆ ಬರ್ಪು ಅಂಚ. ದುರ್ಗಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಜಗದೀಶ್ ಅವರು. ಜಗದೀಶ್ ಅವರೇ ನಮಸ್ತೆ. ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡದವರು. ರಕ್ಷಸಿಸ್ ಅಂತ ನಗಡ್ತಾ ಇದ್ದಾರೆ ಶಾಂತ ಸಿಸ್. ಈರ್ನ ಯಜಮಾನ್ರು ದೈತ ಮಲ್ಪುವೆರು? ಎನ್ನ ಯಜಮಾನ್ ಡ್ರೈವರ್, ಡ್ರೈವರ್, ಡ್ರೈವರ್ ಆರ್. ಯಾನ್ ಲೈವ್ ಪೋಪೆ, ಎನ್ನ ಕಮೆಂಟ್ ತೋಜಿಂಡ? ಈರ್ನ ಕಮೆಂಟ್ ತೋಜುನು, ಇತ್ತೆ ತೋಜುನು, ಬೇತೆ ತೋಜಿ ಬೇತೆ. ಈರ್ನ ಕಮೆಂಟ್ ತಿಕ್ಕಜಿ ಉಮೇಶ್. ಯಾನ್ ಎಕ್ಕದಿಂಚ ಈರ್ ಉಲ್ಲರ ಇಜ್ಜರ ಎಂಕ್ ಅವನಿತ್ತುಂಡು. ಒನಸಾಂಡೆ ಎಂಕ್ ಈರ್ನ ಚಾನಲ್ ಇಷ್ಟ. ಅವೇ ಅವು ಒಂಜಿ ಮಲ್ದರತೆ, ಅವು ಮಾತ್ರ ಅವು ಯಾನ್ ಓದ್ಯೆ. ಬಕ್ಕ ಉಂದು ಇತ್ತೆ ತೋಜುನು ಈರ್ನ ಕಮೆಂಟ್. ಯಾನ್ ಲೈವ್ ಪೋಪೆ, ಎನ್ನ ಕಮೆಂಟ್ ತೋಜಿರ? ಹೌದಾಯ್ ತೋಜಿ ಅಂಚ ಕೆಲವು ಅಂಚ ಆಪುಂಡಿಯೇ ಕಮೆಂಟ್. ಒಂದು ತೋಜಿಂಡು. ಅವು ಡೈಲಿ ಲಕ್ಕದ ಅಭ್ಯಾಸ ಅತೆ ಸಿಸ್. ಎಂಕಲ್ ಅಂಚೆನೆ ಬೇಗ ಲಕ್ಕುನ ಅಂದಂದು. ಯಾನ್ 4:30ಕ್ಕೆ ಲಕ್ಕುವೆ, 4:30ಕ್ಕೆ ಲಕ್ಕುವೆ. ಶಾಲೆ ಇತ್ತಿನ ಪೂರ ಇನಿ ಶಾಲೆ ಇಜ್ಜತೆ. ಅಂಚ ದಾದ ಅಲ್ತೆ ಗೊತ್ತನೆ, ಎಲ್ರಾಮ್ ಪೂರ ಬಂದ್ ಮಲ್ತದ. ನನ್ನ ಬಕ್ಕ ಒಂಚಿ ಏನ್ ಏನ್ ಮಾಡ್ತದೆ ಅಂಚಿ ಲಕ್ಕ ಎನ್ನಿನಿ. ಆಂಡ ದಾದ ಒಂದು 5 ಗಂಟೆಗೆ ಎಂಕ್ ಎಚ್ಚರಿಕೆ ಆಯ್ತದೆ. ಬಕ್ಕ ಎಂಕ್ ನಿದ್ರೆ ಬೈಚಿ. ಮಂಗಳೂರು ಭಾಷೆ ಕೇರಳ ತರ ಅಂತ ಹೇಳ್ತಾ ಇದ್ದಾರೆ. ಕೇರಳ ಭಾಷೆದು ಸ್ವಲ್ಪ ಆಗಿ ಇರ್ಬೋದು. ಸಂಗೀತ ಹಾಯ್ ಅಂತ ಹೇಳ್ತೇವೆ ಗೋಪಾಲ್. ಸಂಗೀತ, ನಿನ್ನ ಗೋಪಾಲ ಐಡಿ ಏನಾಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಸಂಗೀತ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಬಸ್ ಡ್ರೈವರ್ ಅಲ್ಲ ಅಲ್ಲ ಅಲ್ಲ, ಬಸ್ ಡ್ರೈವರ್ ಕಂಪಿನಲ್ಲಿ, ಅವರು ಕಂಪಿನಲ್ಲಿ ಡ್ರೈವರ್ ಆಗಿದ್ದಾರೆ. ಕೇರಳ, ನಾನು ಸಂಗೀತ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ? ನಾನು ಕೇರಳ ಅಲ್ಲವ ಮಾರಾಯ, ನಾನು ಇನ್ನು ಮಂಗಳೂರು ಮಾರ್ರೆ. ನಾನು ಕೇರಳ ಅಲ್ಲ, ನಾನು ಮಂಗಳೂರು. ನಾನು ಮಂಗಳೂರಿನ ಹುಡುಗಿ ಮಾರ್ರೆ, ನಾನು ಕೇರಳದವಳಲ್ಲ. ಗೋಪಾಲ್ ಅವರೇ, ಊಟ ಆಯ್ತಾ ನಿಮ್ಮದು? ಯೋಗೀಶ್ ಅವರೇ, ಊಟ ಆಯ್ತಾ? ಉಮೇಶ್ ಅವರೇ, ಊಟ ಆಯ್ತಾ? ರಕ್ಷಸಿಸ್ತಾಗಲಿಲ್ಲ, ಶಾಂತ ಶಿಸ್ತ ಆಣತೆ ವನಸ್. ಸಂಗೀತ ಅವರೇ, ಊಟ ಆಯ್ತಾ? ಹೌದಾ ಅಂತ ಹೇಳ್ತಾ ಇದ್ದಾರೆ. ಗೋಪಾಲ್ ಅವರು ಮಸ್ತ್ ದಿನೋರ್ದು ಬಕ್ಕ ಬೈದಿಲ್ಲ ಅಂತ. ಗೋಪಾಲ ಒಡೆಪೋದಿತ್ತಾರಿ? ಓ ಕಂಪನಿ ಹೌದಾದ ಗೊತ್ತನೆ ಯೋಗೀಶ್. ಓ ಕಂಪನಿ ಅವು ಪೂರ ಮೂಲು ನಮ್ಮ ಪರ್ಸನಲ್ ಪೂರ ಪಂಡ್ರೆ ಇಜ್ಜಿಗೆ ಅಂಚ ಐಕೆ ನಾವು ಪನ್ಪೊಜಿ. ಜಸ್ಟ್ ಯಾತೆ ಪನ್ನೆ ಅವೇ, ಬೇಜಾರ್ ಮಲ್ಪೊಚ್ಚಿ. ನಮ್ಮ ಪರ್ಸನಲ್ ಪೂರ ಒಂದಿಟ್ಟು ವೈಟ್ ಇಟ್ಟು ಪಂಡ್ರೆ ಇಜ್ಜಿಗೆ ಆನದ ಕೆಲವೊಂಜಿ ಅನ್ ಪನ್ನಿ ಅವೇ. ದುರ್ಗಕ್ಕ, ಸಂಗೀತ ಐಡಿ ಫೇಕ್ ಆಯ್ತಾ? ಓಕೆ ಓಕೆ ಗೋಪಾಲ, ಪರವಾಗಿಲ್ಲ. ಅವರು ಸಪೋರ್ಟ್ ಮಾಡ್ತಾ ಇದ್ದಾರಲ್ಲ, ಓಕೆ. ಅವರು ಹಾಗೇನು ಬ್ಯಾಡ್ ಕಮೆಂಟ್ಸ್ ಮಾಡಲಿಲ್ಲ. Okay, no problem. Personal detail ಹೇಳ್ಬೇಡಿ ಸಿಸ್, ಪ್ರಾಬ್ಲಮ್ ಆಗುತ್ತೆ. ಹೌದೌದು, ಮತ್ತೆ ನಮ್ಮದು ಚ ಇದು ಲೈವ್ ಅನ್ನು ಡಿಲೀಟ್ ಮಾಡ್ತಾರಂತೆ ಹಾಗೆ. ಅದಕ್ಕೆ ಪರ್ಸನಲ್ ಹೇಳ್ಬಾರ್ದಂತೆ. ನಾನು ಅದಕ್ಕೆ ಅಷ್ಟೇ ಹೇಳಿದ್ದು ಮಾತ್ರ. ಎಲ್ಲಿ ಅಂತ ಹೇಳ್ಬಾರ್ದಂತೆ ಹಾಗೆ. ನಾವು ಕೂಡ ನಾವು ಅಲ್ಲಿರುವುದಂತ ಮಾತ್ರ ಹೇಳುದು, ಊರು ಮಾತ್ರ ಹೇಳುದು, ಮತ್ತೆ ಅಲ್ಲಿ ಎಲ್ಲಿರುವುದಂತ ಹೇಳ್ಬಾರ್ದಂತೆ. ಸಂಗೀತ ನನ್ನ ಐಡಿ ಮಾಡಿ ಹೋಗಿದ್ದ? ಹೌದಾ ಗೋಪಾಲ? ಓಕೆ ಓಕೆ, ನೋ ಪ್ರಾಬ್ಲಮ್. ನೀವಿಬ್ಬರು ಕೂಡ ಫ್ರೆಂಡ್ಸ್ ಆಗಿ. ನೀವು ಇದು ಮಾಡಬೇಡಿ, ನೀವು ಗೊತ್ತು ಗಲಾಟೆ ಮಾಡಬೇಡಿ, ಫ್ರೆಂಡ್ಸ್ ಆಗಿ ಆಯ್ತಾ? ನೀವು ಹೀಗೆ ಮೆಸೇಜ್ ಮಾಡ್ತಾ ಇದ್ರೆ ನಮಗೆ ಕೂಡ ಖುಷಿ. ಆದರೆ ಒಬ್ಬರಿಗೊಬ್ಬರು ಬೈಕೊಳ್ಬೇಡಿ ಅಷ್ಟೇ. ಓಕೆ ಅಂತ ಹೇಳ್ತಾರೆ ಅಂದ್ ಯೋಗೀಶ್. ಅಂಚ ಅವು ಪಂಡ್ರೆ ಬಲಿಗೆ ಪರ್ಸನಲ್ ಇನ್ಫಾರ್ಮೇಶನ್ ಪೂರ ಅಂಚ ಏನಿದೆ ಪಂಜಿ ಕೆಲವು ಮಾತ್ರ ಪನ್ನಿ. ಓಕೆ, ಬೇಜಾರು ಮಲ್ಪೊಚ್ಚಿ. ಸಂಗೀತ ಅಂತ ಹೌದು, ನಾನು ಕೂಡ ಸಂಗೀತವೇ, ಅದು ಕೂಡ ಸಂಗೀತವೇ. ಅದಕ್ಕೆ ನೀವು ಪದ್ಯ ಎಲ್ಲ ಹೇಳಿ ಪೆಟ್ಟು ಗಿಟ್ಟೆಲ್ಲ ಮಾಡೋದು ಬೇಡ ಆಯಿತಾ? ನಿಮ್ಮಷ್ಟಕ್ಕೆ ನೀವು ಸಪೋರ್ಟ್ ಮೆಸೇಜಿಂಗ್ ಹಾಕಿ. ಇಲ್ಲದಿದ್ದರೆ ಮಾತಾಡಿ, ಎಲ್ಲರ ಹತ್ರ ಕೂಡ ಮಾತಾಡಿ, ಚಂದ ಮಾತಾಡಿ, ಪೊರ್ಲು ಮಾತಾಡಿ, ಬ್ಯಾಡ್ ಕಮೆಂಟ್ಸ್ ಬೇಡ. ಓಕೆ, ಆಗ ನೋಡಲಿಕ್ಕೆ ಕೂಡ ಚಂದ ನಮಗೆ, ನಿಮ್ಮ ಹತ್ರ ಮಾತಾಡಲಿಕ್ಕೆ ಕೂಡ ಚಂದವೇ. ಚಂದ ಚಂದ ಸಂಗಾತಿ ನೋಟವೇ ಚಂದ. ಅವು ರಡ್ಡುಲ ಫೇಕ್ ಐಡಿ ದುರ್ಗಾ ಸಿಸ್ ಅಂದಿಯೇ ಶಾಂತ ಸಿಸ್. ಅಕ್ಕಲು ರಡ್ಡು ಜನ ಬರ್ಪ ಬೈದಿರತ್ತ ಪಾತಿರಡಂದು. ದಿನೇಶ್ ಅವ್ರು ಬಂದ್ರು, ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಊಟ ಆಗಿದೆ ದಿನೇಶ್ ಅವರೇ, ಒಂದು ಲೈಕ್ ಕೊಡಿ ಆಯ್ತಾ. ಮತ್ತೆ ಸಬ್ಬಾಗದಿ ಸಬ್ಬಾಗಿ ಬಾಯಕ್ಕ, ನಿಮ್ ಲೈವ್ ಅಲ್ಲಿ ಬರೀ ಇಂಥವರೇ ಇರೋದು, ಬೆಳಿಗ್ಗೆನು ಹಾಗೆ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಹಾಗೆಲ್ಲ ಇದು ಮಾಡಬಾರ್ದ ಸಂಗೀತ ಅವರೇ. ಓಕೆ ಓಕೆ, ಬಾಯ್ ಸಂಗೀತ ಅವರೇ. Thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ನಂಬೋಡ್ ಚಾಕ್ಲೇನು ದುರ್ಗಾ ಸಿಸ್ ಅಂದಿ ಯಾಕೆ ಪೋಪಿರ್ಗಿತ್ತೆ ಹಾಗೆ ಅವ್ಗೆ ಪೋಪಿನ್ಗೆ ಸಂಗೀತ. ಬಾಯ್, ಓಕೆ ಬಾಯ್ ಬಾಯ್ ಸಂಗೀತ ಅವರೇ. Thank you so much ಲೈವ್ಗೆ ಬಂದಿದ್ರಿ, ಸಪೋರ್ಟ್ ಕೊಟ್ರಿ, thank you. Shanta sis ಅಂತ ನಗ್ತಾ ಇದ್ದಾರೆ. ನಿಖಿಲ್ ಅವ್ರು ಬಂದರು, ಊಟ ಆಗಿದೆಯಾ? ಊಟ ಆಗಿದೆ ನಿಖಿಲ್ ಅವರು, ನಿಮ್ದಾಯ್ತಾ? ನನಗೆ ಇವತ್ತು ಚಿಕನ್ ಚಿಲ್ಲಿ. ಯಾನು ನಂದಿನಿ ಹಾಲಿನ ಡೀಲರ್ ಅಂದೆ. ಓಕೆ ಓಕೆ ಓಕೆ. ನಾನು ಮೀನು ಮಾರುವ ಗೋಪಾಲ ಸಂಗೀತ, ನೀನು ಮೊದಲು ಮೀನು ಮಾರುವ ಗೋಪಾಲ ಹೇಳಿ ಎಲ್ಲರೂ ನಂಬಿಸಿ ಮೋಸ ಮಾಡ್ತೀ. ನಾನು ಮೀನು ಮಾರುವ ಗೋಪಾಲ ಸಂಗೀತ, ನೀನು ಮೀನು ಮಾರುವ ಗೋಪಾಲ ಅಂತ ಹೇಳಿ ಎಲ್ಲರನ್ನು ನಂಬಿಸಿ ಮೋಸ ಮಾಡ್ತಿ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ಅಂದ್ಯ ರಾಕ್ಷಸಿ ಪನೊಂದುಲ್ಲೇರು ಮಾತಲ ಫೇಕ್ ಐಡಿ ಸಿಸ್ ಅನ್ನಂದು ಪೂರ ಫೇಕಿ. ನಮಕ್ ಗೊತ್ತಾಪುಜಿ ಶಾಂತ ಸಿಸ್, ಓ ಫೇಕ್ ಓ ಫೇಕ್ ಅದು ಗೋಪಾಲನ ಅಣ್ಣನ. ನಾನು ಕೂಡ ಫೇಕ್ ಆದ್ರೆ ಈ ಸಂಗೀತನಿಗೆ ಬುದ್ಧಿ ಕಲಿಸ್ಬೇಕಂತಾನೆ ನಾನು ಬಂದಿದ್ದು. ಓಕೆ ಓಕೆ, ಹೇಗೆ ಬುದ್ಧಿ ಕಲಿಸ್ತೀಯ ಅದು ನಿಮಗೆ ಗೊತ್ತು, ನನಗೆ ಗೊತ್ತಿಲ್ಲ. ನನ್ನ ಮಾತ್ರ ಲೈವಲ್ಲಿ ಯಾರು ಕೂಡ ಬ್ಯಾಡ್ ಕಾಮೆಂಟ್ಸ್ ಹಾಕಬಾರ್ದು ಆಯಿತಾ. ಶಾಂತ ಯಾನ್ ಎಕ್ಕಡೆ ಪಂತೇರ್ ಅತ್ತೆ ಪೂರ ತಪ್ಪದು ಬೈದೇರು ಒಲ್ಪದ ಒಲ್ಪರ್ದು ಅಂದಂದು ಮಾತ ತಪ್ಪದು ಬೈದಿ ಅಂದು ರಾಕ್ಷಸಿ ಅಂದಂದು ಮಾತ ತಪ್ಪದು ಬೈದಿನಕ್ಲೇ ಉಪ್ಪು ಮೊಲು ನಮಗ್ ಗುರ್ತಿಜ್ಜತೆ ನಮ್ಮ ಪಾತೇರುನು ಅಲ್ಲ. ಬ್ಯಾಡ್ ಕಮೆಂಟ್ಸ್ ಪಾಡ್ಜುಂಡ ಒಂದು ಎನ್ನ ಮಗೆ ಅರ್ಧ ಬಿಸ್ಕೆಟ್ ತಿನ್ನಿ, ಅಲ್ಪ ಅಲ್ಪ ದೀದ್ ಪೋಪಿನ ಮಾರೆ ಅರ್ಧ ಅರ್ಧ ತಿಂದು. ಏನು ಸ್ಪೆಷಲ್ ಇವತ್ತು? ಇವತ್ತು ಚಿಕನ್ ಚಿಲ್ಲಿ, ಗೀ ರೈಸ್ ಮತ್ತು ಚಿಕನ್ ಗ್ರೇವಿ. ನಿಮಗೆ ಎಂತ ಸ್ಪೆಷಲ್? 50-50 ಬಿಸ್ಕಿಟ್ ಅಂದಿ. ಕ್ರ್ಯಾಕ್ ಜಾಕ್ ಇಷ್ಟನಾ ರಾಕ್ಷಸಿ ಸೀರೆಗೆ? ಕ್ರ್ಯಾಕ್ ಜಾಕ್ ತುಂಬ 50-50 ಬರ್ತೈತೆ. ಕ್ರ್ಯಾಕ್ ಜಾಕ್ ಅತ್ತೆ ಇಂಚೆನೆ ಅವಳ ಪುದೀನದ ಬರ್ಪುಂಡು ಶೋಕ್ ಆಪುಂಡು. ಅಂಜಿನಪ್ಪ ಅವ್ರು ಬಂದರು. ಹಾಯ್ ಅಂಜಿನಪ್ಪ, welcome. ಹಾಂ ಇಷ್ಟ ಅಂತ ಹೇಳ್ತಾ ಇದ್ದಾರೆ. 50-50. ಯಾವ ಊರು ಮೇಡಮ್? ಮಂಗಳೂರು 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 ಅಂಜನಪ್ಪ ಅವರೇ. ಪ್ರೀತಿ ಸಿಸ್ ದೂರ ಪೋತೀರಿ ಸಿಸ್. ಪ್ರೀತಿ ಸಿಸ್ ಕೋಡೆ ಒಡೆನ ಪೋಯರುಂಡು ಪಂಡೇರಿ ಆನ್ ಬೈಯಡ್ ಬರ್ಪೆ ಬಂತೀರಿ ಲೈವ್ಗು. ಅಂಚೆ ಆನ್ ಬಕ ಇತ್ತೆ ಮಲ್ತೀನಿ ಆರ್ನ ಟೈಮ್ ತುಯ್ಯೆ ಆರ್ ಇತ್ತುಜೀರು ಬಕ ಇತ್ತೆ ಓಲ ಸ್ಟಾರ್ಟ್ ಆತನ ಗೊತ್ತುಜ್ಜಿಯೇ. ಊಟ ಆಯ್ತು ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ನೀವು ಲೈಕ್ ಕೊಡಲಿ, ಲೈಕ್ ಕೊಡಿ ಆಯ್ತಾ. ಸುಭಾಷ್ ಪೂಜಾರಿ ಅವರು ಮಂಗಳೂರು ಓಲಿಯೇ? ಮಂಗಳೂರು ನಮ್ಮ ಒಂದು ಸುರತ್ಕಲಿಯೇ. ನಾನೇ ಗೋಪಾಲ್ ನಾನೇ ಬರಲ್ಲ ಹೇಳಿ ಸುಳ್ಳು ಹೇಳಿ ಯಮರ್ಸ್ತಿದ್ದ ಪವಿ ಅವರನ್ನು ಅಳಿಸಿದೆ, ಇದು ನೀನು ಅಂತ ಹೇಳ್ತಾ ಇದ್ದೆ. ಅಷ್ಟಮಿಗೆ ಗಮ್ಮತ್ತುಂಟಾ? ಎಂಗ್ಲಿಗೆ ದಾದ ಗೊತ್ತುಂಟು ಎಂಗ್ಲಿ ಅಷ್ಟಮಿಗೆ ಅಷ್ಟಮಿ ಕುಲವೇ ಇತ್ತನೆ ಮನ್ ರಡ್ಡ್ ಅಷ್ಟಮಿಗೆ ಅತ್ತೆ ಈ ಸಲ. ಅಂಚ ಎಂಕಲ್ ಅಲ್ಪ ಮೊಸಡಿಗೆ ಪೂರ ಸೆಪ್ಟೆಂಬರ್ಗೆ ಅವು ಅಷ್ಟಮಿಗೆ ಕುಡೊಂಜಿ ಅಷ್ಟಮಿಗೆ ಅಂಚ ಈ ಅಷ್ಟಮಿಗೆ ಎಂಕುಲು ಈ ಅಷ್ಟಮಿ ಮಲ್ಪುವ ಇಲ್ಲಡೊಂಜಿ ದಾಲ ಒಂಜಿ ಐನಾಜಿ ಬಗ್ಗೆ ಕಜಿಪ್ ಮಲ್ಪುನು ಬೊಕ ಆತೆ ಪೂ ಪಾಡ್ನು ದೇವೆರೆಗ್ ಪೂಜೆ ಮಲ್ಪುನ ಆತೆ. ಲೈಕ್ ಕೊಡಿ ಮೇಡಮ್. ಹೌದು, ಲೈಕ್ ನೀವು ಕೊಡಬೇಕು, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಬೇಕು. ಲೈಕ್ ಕೊಡಿ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ಏನಾಯ್ತು ಗೋಪಾಲ, ಯಾಕೆ ಐಡ್ ಮಾಡಿದ್ದು? ಏನಾದರೂ ಬ್ಯಾಡ್ ಕಮೆಂಟ್ ಹಾಕಿದ್ರಾ? ಯಾರದು? ಯಾನ್ ಅಲೆಂಗಡಿಗೆ ಕೈತಲುನ ನಮ್ಮ ಅಂದೆ Subhash Poojary. Thank you so much. Like ಒಂಜಿ ಲೈಕ್ ಕೊರ್ಲೆ ಅವೇ, ಲೈಕ್ ಕೊರ್ಲೆ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಲ್ಪಲೆ, ಲೈಕ್ ಬರ್ಪುಂಡು, ಒಂಜಿ ಲೈಕ್ ಕೊರ್ಲೆ. ಯಾಕೆ ನೀವು ಫೇಕ್ I ಡಿಯಲ್ಲಿ ಬರ್ತೀರಾ? ಶಾಂತ ತೂಯರೆ ಇದು ಮೆಸೇಜ್ ಅವು. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಏನವು ಕೋರಿ ಕಟ್ಟಡ ಕೋರಿ ಕಟ್ಟದನ ಕೋರಿ ಕಟ್ಟದತ್ತಿ. ಸುಭಾಷ್ ಅವರೇ ಊಟ ಆಯ್ತಾ ನಿಮ್ಮದು? ನಾವು ಲೈಕ್ ಕೊಡಿ ಮೇಡಮ್ ಅಂದರೆ ಅರ್ಥ ಆಗಿಲ್ಲ ಅಂಜಲಪ್ಪ ಅವರೇ. ಇಜ್ಜಿ ಎಸ್ ಎಸ್ ಪನೊಂದುಲ್ಲೇರು. ತೂತುಜಾರ ಬೊಕ್ಕ ಗೋಪಾಲ ದಾದ ಡಿಲೀಟ್ ಮಲ್ತಿದ ಅದು ಗೊತ್ತಿಜ್ಜಿ. ನಿನ್ನ ನೆನಪನೆ ಕಳೆ ಹೋಗುವೆ. ಎಂಕಲ ದಾಲ ಅರ್ಥ ಆಪುಜಿ ಗೋಪಾಲನ ಅಂದು ಎಂಕಲ ದಾಲ ಅರ್ಥ ಏರ್ನ ಒಂದು ಡಿಲೀಟ್ ಮಲ್ತೀನಿ ಎಂಚಿನ ಅಂದು ಹಿಂಗೆ ಗೊತ್ತು. ಗೋಪಾಲನ ಎಂಕ ಇತ್ತಲ್ಲ ಒಂಜಿ ಯಕ್ಷ ಪ್ರಶ್ನೆ ಅದು ಓರಿದನು ಅದು ಏರು ಗೋಪಾಲೆ ನಿಜ ಗೋಪಾಲೆ ಏರು ಅತ್ತು ಸುಳ್ಳು ಗೋಪಾಲೆ ಏರು ಹೆಂಗ್ ಗೊತ್ತಾಪುಜಿ ಮಾರ್ರೆ. ಎಂಕ ಒಂದು ಯಕ್ಷ ಯಕ್ಷ ಪ್ರಶ್ನೆ ಅದು ಓರಿದನು ಯಾಕೆ ರಡ್ಡು ಜಂಟಲ ಪಾತಿರುದಿಲ್ಲ ಎಂಕ ಏರಿಂದೆ ಗೊತ್ತಾಪುಜಿ. ಅವ ಬಾರಿ ಬಂಗುಂಡು ಗೋಪಾಲನ ವಿಷಯ ಕಂಡಿಡಿಯರೆ ಎಂಚಿನ ಪೂರ ಉಲ್ಲ ಪ್ರಾತೆ ಫುಲ್ಲು ಪ್ರಾರಬ್ಧಲ. ಮೇಲೆ ಸ್ವಲ್ಪ ಮಳೆ ಸ್ವಲ್ಪ ಕಮ್ಮಿ ಆಗಿದೆ ಕೇರಳದಲ್ಲಿ, ಹೌದಾ? ನಾವೆಲ್ಲ ಲೈವ್ ಮೇಡಮ್ ಲೈಕ್ ಕೊಟ್ಟ, okay okay, thank you thank you. Like ಕೊಟ್ಟವರಿಗೆ thank you so much ಆಯಿತಾ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿದವರಿಗೆ thank you so much. Thank you thank you. ರಕ್ಷಸಿಸ್ ಈರ್ ಒಂಜಿಕೆ ಆಯ್ಬಕ ಲೈವ್ ಮಲ್ದಿನೇ ಇಜ್ಜತ್ತಿಲ್ಲ ರಕ್ಷಸಿಸ್ ಈ ಲೈವ್ ಮಲ್ದೋಡಿ ಒಂಜಿಕೆ. ದಿನೇಶ್ ನಿಮ್ಮ ಊರು? ಮಂಗಳೂರು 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 ಮಂಗಳೂರು. ಶಾಂತ ಸಿಸ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಏತ್ ಸಲ ಹಾಯ್ ರಕ್ತಸಿಸ್ ಅದಕ್ಕೆ ಈರು ಮಾತಿರ ನಿಜ ನೋ ಪ್ರಾಬ್ಲಮ್ಸ್ ಇದು ಅರ್ಜೆಂಟ್ ಮಲ್ಪೆರೆ ಬಲ್ಲಿ ನಿಧಾನನೇ ಪ್ರಧಾನ ಅಂದು. ದಾದಂಬೆ ಇಂದ ಬೋಡ ಬಿಸ್ಕಿಟ್. ಯಾಕೋ ಇಂದು ನೀನೇನೆ ಅನ್ನವಳಿಂದು ಮಾ ಪೂರ ಪೋಯರ ಮಾರೆ. ಒಂಜೊಂಜಿ ಊಟ ಆಯ್ತಾ? ಊಟ ಆಗಿದೆ ನಿಖಿಲ್ ಅವರೇ, ನಿಮ್ದು ಆಯ್ತಾ? ನೀವು ಎಂತ ಸ್ಪೆಷಲ್ ಅಂತ ಹೇಳಲೇ ಇಲ್ಲ ನಿಖಿಲ್ ಅವರೇ. ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿದ ಎಲ್ಲ ನನ್ನ ಜನತೆಗೆ ನನ್ನ ಸಾಷ್ಟಾಂಗ ಪ್ರಣಾಮಗಳು. ಹೌದೌದು, ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡಿದ ಎಲ್ಲ ನನ್ನ ಜನತೆಗೂ ಸಾಷ್ಟಾಂಗ ನಮಸ್ಕಾರಗಳು. ಯಾವ ಮೋಹನ ಮುರಳಿ ಕರೆಯಿತು ಗೀತೆ ಹೇಳಿ? ಅದು ಸ್ವಲ್ಪವೇ ಬರುದು, ಅಷ್ಟೇ ಬರುದು. ಯಾವ ಮೋಹನ ಮುರಳಿ ಕರೆಯಿತು ದೂರ ತೀರಕ್ಕೆ ನಿನ್ನನು, ಯಾವ ಬೃಂದಾವನವು ಸೆಳೆಯಿತು ನಿನ್ನ ಮಣ್ಣಿನ ಕಣ್ಣನು, ಯಾವ ಮೋಹನ ಮುರಳಿ ಕರೆಯಿತು ದೂರ ತೀರಕ್ಕೆ ನಿನ್ನನು. ಓಕೆ ರಾಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದೆ. ಈತ್ ಗಂಟೆಗೆ ಇತ್ತನ ಲೈವ್ ದುರ್ಗಾ ಸಿಸ್ ಯಾನಿತ್ತೆ ಏತ್ ಒಂಜಿ ಇರುವಾಗ ಸ್ಟಾರ್ಟ್ ಮಾಡ್ತೀನಿ ಅಂದಿ. ಏತ್ ಗಂಟೆಗೆ ಇತ್ತನ ಸಿಸ್ ಶಾಂತ ಸಿಸ್ ಅವು ಸಪೋರ್ಟ್ ಯಾರಿಗೆ ಪಾಯಿಂಟ್ ತಿಕ್ಕೊಂಡು ಪನಂದುಲ್ಲೇರು. ಹಾ ಬಿರಿಯಾನಿ ಪನಂದುಲ್ಲೇರು. Voice super, thank you thank you. ಈರ್ನ ಒಂಜಿ ಗಾನ ಕೋಗಿಲೆ ಬಲ್ತುಂಡು ಕುಡ್ಲಾರ್ದು ಕುಡ್ಲಾರ್ದು. ಈರ್ನ ಒಂಜಿ ಗಾನ ಕೋಗಿಲೆ ಬಲ್ತುಂಡು ಕುಡ್ಲಾರ್ದು. ಓ ಏ ಓ ಗಾನ ಕೋಗಿಲೆ ಬರ್ತುಂಡು. ಕಾಂಡೆ ಏತ್ ಗಂಟೆಗೆ ಸಿಸ್ ಕಾಂಡೆ ಎನ್ಮಾಂಟೆ ಬೈದೆ ಎನ್ಮಾಂಟೆ ಬೈದಿತ್ತೆ ಒರ್ಮಾಂಟೆಗೆ ಒರ್ಮರೆ ತೊಲೈ ಎಂಡು ಮಲ್ದೆ ನಾನು ಒರ್ಮರಿಗೆ ಎಂಡು ಮಲ್ದೆ ತೋಜು ಪಾಪ ನವೀನ್ ನವೀನ್ ಬ್ರೋ ಸಪೋರ್ಟ್ ಇತ್ತೀರು ಫುಲ್ಲು ಯಾನ್ ಬಗ್ಗೆ ಇಂಕ್ ಪೋಯರಾಜಾರ್ ಲೈವ್ಗೆ ಬಕ್ಕ ಯಾನ್ ಪೂರ ಬೇಲೆ ತುನಗ ಎಂಡಾದಿತ್ತನ್ ಲೈವ್ ಅಂಚ ಇತ್ತೆ ಮೇರ್ ರಕ್ಷಸಿಸ್ ಲೈವ್ ಸ್ಟಾರ್ಟ್ ಮಲ್ಪುನಾ ರಕ್ಷಸಿಸ್ ಲೈವ್ ಸ್ಟಾರ್ಟ್ ಮಲ್ಪುವಾರಾ ಇತ್ತೆ ಕಾಂಡೆ ಏನ್ ಮಂಟೆಗಿತ್ತೀನಿ ಶಾಂತ ಸಿಸ್. ಪಟ್ಟದಾಯಗುಲ ನೆಟ್ಟುನ ಸ್ಥಿತಿ ಬರಿಯಾ ಓ ನರಮಾನಿ ರಡ್ಡು ಓಚನ ಮೆಸೇಜ್ ಮಲ್ಪು. ಸಂತೋಷ್ ಅವ್ರು ಬಂದರು. ಹಾಯ್ ಸಂತೋಷ್, welcome. ಕುಂತು ಕುಂತು ಹಿಂಗೆ ಬೇಗ ಸಂತೋಷ್ welcome. ಒಂದು ಲೈಕ್ ಕೊಡಿ ಆಯ್ತಾ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಆಯ್ತಾ. ಗಾಲಿಜ್ಜಿ ಶಾಂತ ಸಿದ್ಧ ಯಾಕಂದ್ರೆ ಜನನೇ ಇತ್ತು ಜೇರು ಈಗ ಗೊತ್ತಾಣೆ ಎನ್ನೆ ನೋಟಿಫಿಕೇಶನ್ ಪೋಪು ಜತೆ ಏರೆಗ್ಲ ಅಂಚ ನೋ ವೈಟ್ ಇದೆ ನೋಟಿಫಿಕೇಶನ್ ಬಂದ್ ಮಲ್ದೆ ತೋಜು ಗರ್ವೋಡ್ ದಾಯಗ ಗೊತ್ತು ಜಿಂಕ್. ನೋಟಿಫಿಕೇಶನ್ ಏರೇಲ ಪೋಪುಜಿ ಮಾತೆಲ್ಲ ಪನ್ಪೇರು ನೋಟಿಫಿಕೇಶನ್ ಬರ್ಪುಜಿ ಇನ್ನ ಚಾನಲ್ ನಾಡ್ದು ಬರ್ಪಿನಿ ಇಂಗುಲ್ ನಾಡ್ದು ಸರ್ಚ್ ಮಲ್ತದ್ ಬರ್ಪಿನಿ ಪನ್ಪೇರು ಮಾರ್ರೆ ಅವೇ ಬಂಗಾಪಿನಿ ಗೊತ್ತೇ ಆಯ್ಜಿ ಎಂಕ್ ಪನೊಂದುಲ್ಲೆರ್ ಅಂದ್ ಸಿಸ್ ಯಾನ್ ಬೊಕ ಎನ್ನ ಟೈಮಿಂಗ್ ಸರಿ ಇಜ್ಜತಿ ಒರ ಒರ ಏನ್ ಮಾಂಟೆ ಬರ್ಪೆ ಒರ 7 ಗಂಟೆ ಬರ್ಪೆ ಮಲ್ಲ ಅಂದ್ ನೋಟಿಫಿಕೇಶನ್ ಕಡಪುರ್ನೆ ಇಜ್ಜಿ ಮಾರ್ರೆ. ಆಯ್ಕೆ ಫಸ್ಟ್ ಒಂಜಿ ಮದಿಮೆ ಮಲ್ಪೊಡು ಮದ್ಮೆದ ವನಸಲ್ಲ ಕೊರ್ಪೆನ ಕೇನುಡೈ ಅದೇ. ಯಾನ ಪ್ರೀತಿಸಿಲ್ಲ ಒಂಜೆ ಲೆಕ್ಕ ತೋರಲ್ಲ ನಾಂದತೆ ಯಾನೇ ಒಂಚೂರು ತೋರ ಜಾಸ್ತಿ ಅಂದ್ ಅದೇ ಶಾಂತ ಸಿಸ್ ಅಂದ್ ಆಯ್ ಒಂಜಿ ಫಸ್ಟ್ ಮದ್ಮೆ ಅಂದ್ ಒಂಜಿ ವನಸಲ್ಲ ಕೊರುವೆ ಆತ ಬಕ್ಕಳೆಲ್ಲ ಬಿಸಿ ಇಪ್ಪೆ ಅಪ್ಪಗ ನಾವು ನೋಟಿಫಿಕೇಶನ್ ಬರ್ಪು ಇಲ್ಲ ನಾಯಿಲು ಏತುಲ್ಲ ಅವು ಪೂರ ಎಂಗಲ್ಲ ನಾಯಿ ಇಜ್ಜಿ ಬರಿತೆಲ್ಲದ ಪೂರ ನಾಯಿಲು ಒಂಜಿ ಅಲ್ಪ ಬಟ್ಟನೆಲ್ಲಡುಂಡು ಬೊಕ್ಕ ಒಂಜಿ ಮುಲ್ಪ ಒಂಜಿ ಉಂಡು ಒಂಜಿ ಅಕ್ಕನೆಲ್ಲಡುಂಡು ಬೊಕ್ಕ ಬೊಕ್ಕ ಒಂಜಿ ಪೂರ ಬೀದಿ ನಾಯಿಲು ಉಲ್ಲ ಮಸ್ತ್ ಉಂಡು ಬೀದಿ ನಾಯಿಲು ಮಸ್ತ್ ಉಲ್ಲ ಈರು ಜಾಸ್ತಿ ತೋರಸ ಅಂದ್ ಯಾನ್ ಜಾಸ್ತಿ ತೋರ ಆರಿರ್ದಂತೆ ಅಂಚ ನಾಯಿಲು ಮಸ್ತ್ ಉಲ್ಲ ಮಾರ್ರೆ ಪೋಡಿಗೆ ಆಪುಂಡು ಒರರ ಮಾರ್ಗದಲ್ಪ ಪೋನ ಜೋಕುಲೆನ್ ಪೂರ ಬೆರಿ ಪತ್ತುಂಡು ನಾಯಿ ಈ ಜೋಕುಲ ಮನಿಪಂದೆ ಪೋಪುಜತೆ ಐಕ್ಲೆನ ಕೆಲವು ಬೇಲೆ ಉಂಡಲ್ಪ ನಾಯಿನ್ ತೂಂಡ. ಯು ಎಂ ಅಂದ್ರೆ my friend Mandara. ಓ ಮಂದಾರ ಈಗ ಓದದಷ್ಟೇ ಯು ಎಂ ಮಂದಾರ ಈಗ ಓದದ್ದು ಈಗ ಜಾಸ್ತಿ ತೋರಸಿಸ್ ಮಂದಾರ ಈಗ ಓದದ್ದು ಬಂದಿದ್ರು ಮಂದಾರ ನನಗೆ ನಿಮ್ಮದು. ಓ ಅಭಿ ಅಭಿ ಗೈಯೇ ಮಂದಾರ ಮಂದಾರ ಸಿಸ್ ಬೈದೆರಡು ಇಡ್ಡಿರ್ತಾರೆ ಮಾರೆ ಯು ಎಂ ಮಸ್ತ್ ದಿನ ಬಕ್ಕ ಬರ್ಪಿನಿ ಮಂದಾರ ಸಿಸ್ಸನ್ ಕೇನೊಂದು. You M G एक डबल टैप करके लाइक दीजिए U M. Thank you so much, आप नए में आए और सपोर्ट किया और लाइक दीजिए, एक लाइक दीजिए। Okay okay, thank you thank you thank you. अभी तक यही थी मंदार सिस, अभी अभी गई वो, खाना खा के नहीं आई थी ना, वो खाना खाने के लिए गई है। ಶಾಂತ ಸಿಸ್ ವಿಡಿಯೋ ತೂಯರತೆ ಬರ್ತಡೇದ ಎಡ್ಡೆ ಆತನ ಎಡಿಟಿಂಗ್ ಚೂರಿ ಹೆಚ್ಚು ಎಡಿಟಿಂಗ್ ಮಲ್ಪರಿತ್ತು ಜಾನ್ ಬಕ ಸಾಂಗೇ ಒಂದು म्यूजिक पाಡ್ತೀನಿ. ಕನ್ನಡ ಕನ್ನಡ, हाँ हाँ कन्नड़ कन्नड़। आपको कन्नड़ नहीं आता है ना you M G? मुझे हिंदी भी नहीं आता है आपको, मुझे इंग्लिश नहीं आता है। शांत सिस आपको इंग्लिश आता है? ಶಾಂತ ಸಿಸ್ ಇಂಗ್ಲಿಷ್ ಬರ್ಪುಣ ಕನ್ನಡ ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಎಸ್ ಕನ್ನಡ ಕನ್ನಡ ಕನ್ನಡವೇ ನಮ್ಮಮ್ಮ, ಅವಳಿಗೆ ಕೈ ಮುಗಿಯಮ್ಮ ಮಾತಾಡೋ. ಆರ್ ಸುಭಾಷ್ ಬಂದಿತ್ತೀರ್ ಮರ ಅಲಂಗಡ್ದಾರ್ ಪೋಯಿರಾರು ಪೋಯಿರ್ ತೋಜೋಳು ಪೂರ ಪೋಯಿರ್. ಸೂಪರ್ ಸೂಪರ್ ಅಂತ ಹೇಳಿ. Thank you, thank you M G, thank you. ಏಕ್ ಲೈಕ್ ದೀಜೆ ಯು ಎಮ್ ಜಿ. ಶಾನ್ಸಿಸ್ ಏತ್ ಲೈಕ್ ತೋಜುನು. ಊಟ ಊಟ ಆಗಿದೆ ಎಮ್, ಊಟ ಆಗಿದೆ ಆಗಿದೆ. Chicken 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 chilli. Wicket. ರಾಕ್ಷಸಿ ಸ್ಪೋಯರಾ? ಪಾರ್ಸೆಲ್ ಪಾರ್ಸೆಲ್, ಹಾಂ ಪಾರ್ಸೆಲ್ ಕೊಡುವ ಕೊಡುವ, ಪಾರ್ಸೆಲ್ ಕೊಡುವ. ಹೌದು, ಅವು ತಿತ್ಬಿಡು ತಿತ್ಬಿಡು, ಒಂದು ನಿಮಿಷ. ನಿಖಿಲ್ ಅವರು ಕಮೆಂಟ್ ಮಾಡಿ, ಇದ್ದರೆ ಕಮೆಂಟ್ ಮಾಡಿ ಆಯಿತಾ? ಓಕೆ, ನಾನು ಇನ್ನು ಲೈವ್ ಎಂಡ್ ಮಾಡ್ತೇನೆ. Thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತೆ ನಾಳೆ ಭೇಟಿಯಾಗುವ. Thank you so much. Bye all, bye ಎಲ್ಲರಿಗೂ ಕೂಡ bye. Thank you so much ಲೈವ್ಗೆ ಒಂದು ಸಪೋರ್ಟ್ ಮಾಡಿ ಲೈಕ್ ಕೊಟ್ಟದಕ್ಕೆ. Thank you, bye all, take care.